Take one, hold. Hold. Hello. Check. Hello. ಹಲೋ ಬತ್ತಿನ ಮಾತ ಬಿನ್ನರೆಗೆ ಸೋಲೆದು ಸೊಲ್ಮೆಲು ಬಂದುಲೆ ಕೇವಲ 2 ನಿಮಿಷಡು ಇತ್ತ ಕಾರ್ಯಕ್ರಮ ಪ್ರಾರಂಭ ಮಲ್ಪುವ ಅಂಚನೆ ನೃತ್ಯ ವೈಭವದ ತಂಡಲೆಗೆ ಒಂದು ಸೂಚನೆ ಸುರುಕು ಪವಿತ್ರ ಭಟ್ ಇನ್ಸ್ಟಿಟ್ಯೂಟ್ ದ ತಂಡ ಮಾತಾ ತಂಡದಾಗಲಿಗೆ ಒಂದು ವಿನಂತಿ ಐನಾತ್ ಬೇಗ ತನ್ನ ಸೀಕ್ವೆನ್ಸ್ ದ ಲೆಗ್ ಹೊಡೆದು ಸ್ಟೇಜ್ ದ ಪಿರವು ಬರ್ತದೆ ರೆಡಿ ಆದ ಕೊಡು ಬಂದೊಂದು ವಿನಂತಿ ಮಲ್ತೊಂದಿಲ್ಲ ಸುರುಕು ಪವಿತ್ರ ಭಟ್ ಇನ್ಸ್ಟಿಟ್ಯೂಟ್ ಸೆಕೆಂಡ್ ಸಂಘದ ಜೋಕುಲೆಡ್ದ ಅಭಿನಚಿತ್ತಿನ ನೃತ್ಯ 5 ಒಕ್ಕ ಶಾಲಿನಿ ಅಂಡ್ ಗ್ರೂಪ್ ದ ತಂಡ 3ನೇ ಡಾನ್ಸ್ 4ನೇ ಅನಿತಾ ಶೆಟ್ಟಿ ಅಂಡ್ ಗ್ರೂಪ್ ಜೋಕ್ಲೆನ ಡಾನ್ಸ್ 5ನೇ ಮಹಿಳಾ ವಿಭಾಗದ ಸಂಘದ ಮಹಿಳಾ ವಿಭಾಗದ ನೃತ್ಯ ಆಜಿನೇ ಧೀರಜ್ ಶೆಟ್ಟಿ ಅಂಡ್ ಗ್ರೂಪ್ ಈ ಆದಿ ತಂಡದಗಳಿಗ ವಿನಂತಿ ಐನಾತ್ ಬೇಗ ಸ್ಟೇಜ್ ದ ಪಿರತ್ತ ಮರ್ಗಿಡ್ ಬತ್ತದು ಮುಂದುದು ನನ್ನ ದುಂಬುಗು 2 ನಿಮಿಷಡು ಕಾರ್ಯಕ್ರಮ ಪ್ರಾರಂಭ ಆಪುಂಡು
ಬಂಧುಗಳೇ, ವಕ್ರತುಂಡ ಮಹಾಕಾಯ ಸೂರ್ಯಕೋಟಿ ಸಮಪ್ರಭಾಹ ನಿರ್ವಿಘ್ನಂ ಕುರುವೇ ದೇವೋ ಸರ್ವಕಾರ್ಯೇಷು ಸರ್ವದಾ ಪನೊಂದು ವಿಘ್ನ ನಿವಾರಕ್ಕೆ ಆನೆಮೋಡದ ಅಧಿಪತಿ ವಿಘ್ನ ನಿವಾರಕ್ಕೆ ಮಹಾಗಣಪತಿ ದೇವರಿಗೆ ನೀಟಪ್ಪ ಅಡ್ಡೋನು ಬೂರೊಂದು ನಮ್ಮನೆ ತಾಂಕಂಡ ತಮ್ಮಲ್ಲ ಅದು ಪೆತ್ತಿಂಡ ಅಪ್ಪೆ ಅದು ಮೂವದ ಜಕ್ಕೆಲ್ಲು ಕುಲ್ಲಾದು ಅಮೃತದ ಸಿರಿಮೆರ ಕೊರ್ದು ಕಾಪುದೀದ ಕಾತೊಂದು ವೈದಿನ ಚಿತ್ತಿನ ತುಳುನಾಡದ ಸಮಸ್ತ ಕಾರ್ಣಿಕದ ಚಿತ್ತೊಳಗೆ ತೆರೆತಕ್ಕ ಒಂದು ಬತ್ತಿನ ಮಾತ ತುಳುವರಿಗೆ ಒಂಜಿ ತೊಂಬದಡಿಗೆ ಒಟ್ಟಾದಿನಕ್ಕೆ ಅರ್ತಿ ಬಿಡ್ತಿದ ಸ್ವಾಗತ ಸುಸ್ವಾಗತ ವಿಗ್ದಿಲೊಡು ಕರಿಪುನ ಆನೆ ಮೋನೆದ ಗಣದುಲ್ಲಾಯಗು ಪುಡ್ಯ ಪಾಡುದು ಬಾರಿ ಗೊಂಜಿ ಕೈಲು ದೊಂಜಿ ಗೊಂಜಿ ನೆನೆ ರಾಗಿ ಗೊಂಜಿ ತೆನೆ ಪನ್ಪಿಲೆಕ್ಕ ನಮ್ಮ ನಮ್ಮಿಂಚಿ ಸರ್ವ ಶಕ್ತಿಲೆಗು ಸತ್ಯ ಚಿತ್ತೊಲೆಗು ಮಾತೆರೆಗ್ಲ ಪುಡ್ಯ ಪಾಡೊಂದು ಅಂಚೆನೆ ಮಣ್ಣಡು ಕೆಸರಡು ಪುರಲೊಂದು ಬೆಗರು ಚಪ್ಪುಡಾದು ನಮಕು ನುಪ್ಪು ಕೊರ್ಪಿನ ಅನ್ನದಾತಗು ಅಂಚೆನೆ ತನ್ನ ಪ್ರಾಣದ ಅಂಗನು ಬುಡ್ದು ನಮ್ಮ ದೇಶನು ಕಾಪಿನ ಯೋಧರೆಗು ನಮಿತೊಂದು ಇನಿತ ಈ ಪೊರ್ಲಗಂಟದ ಲೇಸನು ಪಾತೆರ ಪನ್ಪಿನವು ಒಂಜಿ ಮುತ್ತುದ ಲೆಕ್ಕ ಮುತ್ತುಲಿನ ಎಂಚ ಒಟ್ಟಾದ ಸೇರ್ಪಾದು ಪೊರ್ಲುಗಂಟದ ಮುತ್ತುದ ಮಾಲಿನ ಮಲ್ಪೊಲಿಯ ಅಂಚೆನೆ ಇನಿತ ಈ ಸಾಂಸ್ಕೃತಿಕ ಲೇಸನು ಪೊರ್ಲುಡು ಪದಕುಲಿನ ಮುಡೆದು ಎನ್ನೊಟ್ಟುಗು ಲೇಸು ಸುಧಾರಣೆ ಮಲ್ಪರೆ ಉಳ್ಳೇರು ಚಿನ್ಮಯ ಸಾಲ್ಯಾನ್ ಅಂಚನೆ ಬಾರಿ ಪೊರ್ಲಗಂಟದ ಪಾತರ ಮಲ್ಲಿಗೆ ಲೆಕ್ಕಂತಿನ ಮಲ್ಲಿಗೆ ಎಂಚೊಂಜಿ ಬಾರಿ ಪೊರ್ಲಗಂಟದ ಕಮ್ಮೆಣ ಇತ್ತಿ ಲೆಕ್ಕನೆ ಮಲ್ಲಿಗೆದ ಲೆಕ್ಕನೆ ಪೊರ್ಲಗಂಟದ ಕಮ್ಮೆಣದ ಪಾತರನು ಮತ್ತೊಂದು ಬೈದಿನ ಚಿತ್ರ ಎನ್ನೊಟ್ಟುಗೂ ಇಡೀ ಕಾರ್ಯಕ್ರಮ ಸುಧರ್ಪರ ಬೋಡಾದ ಶಿಲ್ಪಾ ಸಂತೋಷ್ ಶೆಟ್ಟರು ಬರ್ತಾರೆ ಇನಿತ್ತ ಈ ಕಾರ್ಯಕ್ರಮಗೂ ಎಂಗೂಲಿ ಇರಬೇರೆ ನಿರೂಪಣೆ ಮಲ್ಪರೆ ನಿಗಮ ಜೋರಾಯನ ಕೈತಾಟಿದ ಹೊರಟು ಮಾತರೆಗಳ ಅರ್ತಿ ಬಿಟ್ಟಿದ ಸೋಲೆದ್ದು ಸೊಲ್ಮೆಲು ಬಂದುಲೆ ಇನಿತ ಈ ಪೊರ್ಲಗಂಟದ ಲೇಸನು ಸುರು ಮಲ್ಪರೆ ನಿಕಳ ಮಾತೆಡಲ ಅನೂಕೇನೊಂದು ಅಂಚೆನೆ ಈ ಲೇಸದ ಸುರುಡ್ದು ಅಕೇರಿ ಮುಟ್ಟಲ ನಿಕುಲು ಎಂಕಲ್ನೊಟ್ಟುಗು ಇಪ್ಪರು ಪನ್ಪಿನ ನಂಬಿಕೆ ಎಂಕಲ್ನವು ಈ ನಿಟ್ಟಿಡು ನಿಗುಲು ಒಪ್ಪರು ಪನ್ಪಿನ ನಿರ್ಲದ ಒಟ್ಟುಗೆ ಲೇಸನು ಸುರುಮಲ್ತೊಂದು ಇತ್ತೆ ಎಂಕುಲು ಸಾಂಸ್ಕೃತಿಕ ಕಾರ್ಯಕ್ರಮಗೂ ಪೊರ್ಲಗಂಟದ ಉದಿಪನ ಕೊರೊಂದಿಲ್ಲ ಅತ್ ಚಿನ್ಮಯ್ ನಮ್ಮ ತುಳುವೇರು ತುಳುನಾಡದಾಗಲು ನಮ್ಮ ಒವ್ವೇ ಕೆಲಸ ಅವಡು ಒವ್ವೇ ಬೇಲೆ ಅವಡು ದೇವರನ್ನು ಸುಗಿತದ ದುಂಬು ಪೋಪಿನಗಳು ಅಂಚಾದು ಇನಿತ ಈ ನಮ್ಮ ಈ ಪೊರ್ಲಗಂಟದ ಸಾಂಸ್ಕೃತಿಕ ಲೇಸಿಲ್ಲ ಒಂಜಿ ಪೊರ್ಲಗಂಟದ ದೇವರನ್ನು ಸುಗಿತೊಂದು ಚಾವಡಿದ ಮಿತ್ತು ಪಜ್ಜೆ ಪಾಡಿನ ಭರತನಾಟ್ಯ ತಂಡದ ಕಲೆನ ಲೆಪ್ಪುನ ಮುಖೇನ ಉದಿಪನ ಕೊರ್ಕ ಆವಂದ ಐಕಾದು ಸುರುಕ್ಕಾದು ಪವಿತ್ರ ಭಟ್ ಅಂಡ್ ಇನ್ಸ್ಟಿಟ್ಯೂಟ್ ಡೊಂಬಿವಲಿ ಒಂಜಿ ಸುಪ್ರಸಿದ್ಧವಾದ ಚಿತ್ರ ಒಂಜಿ ಕಲಾಕ್ಷೇತ್ರ ಬಂಡಲ ತಪ್ಪವರ್ದು ಪವಿತ್ರ ಭಟ್ ಅಂಡ್ ಇನ್ಸ್ಟಿಟ್ಯೂಟ್ ದ ಮಾತ ಜೋಕುಲು ನಿಗಲ್ನ ಎದುರು ತನ್ನ ಪೊರ್ಲಗಂಟದ ಭರತನಾಟ್ಯದ ನೃತ್ಯ ಪದ ಬರೋನುಲ್ಲೇರಿ ನಿಗಲ ಜೋರಾಯಿನ ಕೈತಾಟಿದವರು ತಗಲಿಗೆ ಸ್ವಾಗತಿಸಿದಾಗ
அகில புவனம் காத்திடும் அம்பிகே ஆனந்தவல்லியே ஆனந்தவல்லியே அதிசயம் நிதம் நிதம் நிகழ்த்திடும் அன்னையே அதிசயம் நிதம் நிதம் நிகழ்த்திடும் அன்னையே ஆதிபராசக்தியே ஆதி பராசக்தியே ஆதி பராசக்தியே शक्ति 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 महाकाली महाशक्ति महेश्वरी महाकाली महाशक्ति महेश्वरी महिषासुर मर्दिनी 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 மதிகரிபுர மனமதி ஒளியுற அதிசய சுகமுற அருள்மழை பொழிவாய் மகாகாளி மகாசக்தி மகேஸ்வரி மகிஷாசுர மர்தினி மதிகரிபுர மனமதி ஒளியுற அதிசய சுகமுற அருள்மழை பொழிவாய் மகாகாளி மகாசக்தி மகேஸ்வரி மகிஷாசுர மர்தினி மதிகது தெளிவுற மனமது ஒளியுற அதிசய சுகமுற பொழிவாய் மகாகாளி மகாசக்தி மகேஸ்வரி மகாதேவன் மகிழ்தேவி மங்களரூபிணி மதுசூதன சோதரி மகாமாயி மகாதுர்கே மகாலட்சுமி மகாசரஸ்வதி
ಜೋಕುಲ್ ಪೂರ ಚಾವಡಿದ ಮಿತ್ತೆ ಧನ್ಯವಾದ. ಬಾರಿ ಪೊರ್ಲಗಂಡದ ನೃತ್ಯ ಕಾರ್ಯಕ್ರಮ ತಂಡದ ರುವಾರಿ ಏರಾಂಡಲ ತಂಡ ದಯಮಲ್ತದ ಮಿತ್ತ ಚಾವಡಿ ಬರೋಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. ಜೋಕ್ಲೆಗೆ ಸನ್ಮಾನ ಮಲ್ಪರ ಬೋರ್ಡಾದ ಆರ್ ಕೆ ಸುವರ್ಣಲ್ಲ ಕೆ ಸಾಲಿಯನ್ಲ ಒಟ್ಟುಗು ತುಂಬ ದಿಕ್ಕು ಬದ್ದದಿ ಈ ಜೋಕ್ಲೆಗೆ ಗೌರವ ಮಲ್ಪೋಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. ಅಧ್ಯಕ್ಷರಾದ ಪುನಃ ಆರ್ ಕೆ ಸುವರ್ಣರು ಅಂಚನೆ ಜೊತೆ ಕೋಶಾಧಿಕಾರಿ ಪುನಃ ಕೆ ಸಾಲಿಯನ್ರು ಜೊತೆ ಅದು ಈ ತಂಡಗೂ ಗೌರವ ಈಗಲ ಜೋರಾಯಿನ ಕೈತಾಟಿ ಪ್ರಾಮುಖ್ಯವಾದ ಪುನಃ ಧನ್ಯವಾದ ಇಡೀ ತಂಡಕ್ಕೂ. ಅತ್ತ ಚಿನ್ಮಯ್ ಕಾರ್ಯಕ್ರಮದ ಉದೀಪನ ಈತು ಪೊರ್ಲು ಆಂಡಂದಾಂಡ ನನ್ನ ಅವೇತು ಪೊರ್ಲು ಪೊರ್ಲುದ ಕಾರ್ಯಕ್ರಮ ಉಪ್ಪತ ಅಂದ್ ಆಂಡ ಕಾರ್ಯಕ್ರಮ ಅಕೇರಿ ಮುಟ್ಟಲ ಇದೇ ಪೊರ್ಲುಡು ಎಟ್ಟೆಡು ಬೋಡು ಅಂಡ ನಮಕ್ ದಾದ ಬೋಡು ಜೋರಾಯಿನ ಕೈತಾಟಿ ಅದೇ ಆಂಡಲ ಏನ ಲೆಕ್ಕೊಡು ಆತ್ ಜೋರಾಯಿನ ಕೈತಾಟಿ ಬತ್ತು ಜಾನ್ ಜನ ಲೆಕ್ಕೊಡು ದಾಲ ಮನಸ್ಸಿಟ್ಟು ಬೇಜಾರು ಏನು ಜಿಸ್ವರ ಖಂಡಿತವಾದ ಶಿಲ್ಪಕ್ಕ ಪಣಿ ಲೆಕ್ಕನೆ ಒಂಜಿ ಕಾರ್ಯಕ್ರಮ ಬಾರಿ ಪೊರ್ಲಾದ್ ಐಸಿರಾದ ಮೂಡ್ದು ಬರೋಡು ನಾಡ ಐಕ್ ಅಗತ್ಯವಾದ ಪುನಚಿತ್ರ ಜನಕ್ಕೆಲ್ಲ ವಿಸಿಲ್ ಐ ತೊಟ್ಟಿಗೆ ಕೈತಾಟಿ ಮುಲ್ಪ ವೇದಿಕೆಡೆ ಪ್ರದರ್ಶನ ಮಲ್ಪುನ ಚಿತ್ರ ಕಲಾವಿದರಿಗೆ ಬಾರಿ ಪ್ರಾಮುಖ್ಯವಾದ ಪುನವನಿಗೆಲ್ಲ ಜೋರಾಯನ ಕೈತಾಟಿ ಐಕಾದೆ ಅಗುಲ್ ನಲ್ಪುನ ಚಿತ್ರ ಬರ್ತುಡಿ ನಿಗೆಲ್ಲ ಕೈತಾಟಿ ನನಾತ್ ಬರಾಡು ಬನ್ನಿಗಳು ವಿನಂತಿ ಮತ್ತೊಂದುಲ್ಲ ಅತ್ತ ಚಿನ್ಮಯ್ ಈ ಮುಂಬೈ ದಾಯದ ಅಂದ್ರೆ ಕರೆಕ್ಟ್ ಊರದ ಬೆನ್ನಿದ ಬಗ್ಗೆ ಸಾಗುವಳಿದ ಬಗ್ಗೆ ತಿಳಿದುಂಡ ಸಾಧಾರಣ ಮಟ್ಟಿಗೆ ದಾಂಡ ಎಂಕುಲು ಯಾಪಲ ಎಂಕುಲು ಮುಂಬೈ ಹಿಡಿದು ಯಾಪಲ ಊರು ಬೋಪಿನ ಚಿತ್ರ ಒಂಜಿ ಪೊರ್ತುಡು ಮಾತೆರೆಗ್ಲ ಒಂಜಿ ಏಪ್ರಿಲ್ ಮೇತ ಪೊರ್ತುಡು ಬಾರಿ ಖುಷಿ ನಾಯಿಂದ ಭೂಮಿ ಅಪ್ಪೆನ ಪಚ್ಚೆ ತೆಗಿಲಿದ ಐಸಿರ ಕೆಂಪು ಮಣ್ಣದ ಪರಿಮಳ ಬೋನಾಗ ತೂನಾಗ ಹಲವು ಎಂಚಿನ ಪೊರ್ಲ ಗಂಟದ ಪದಾರ್ಥಲು ತೂವರ ತಿಕ್ಕುಣತೆ ಅಕ್ಕ ಅಂದು ನಿಗಲಿಗೆ ಊರುಗು ಬನ್ನಗ ಪಚ್ಚ ಪಜಿರು ಅಂಚನೆ ಪೊರ್ಲುದ ಪೂರವ ವಸ್ತುಲ ತೂವರ ತಿಕ್ಕೊಂಡು ಆಂಡ ಬೆನ್ನಿ ಬೇಲೆದ ಬಂಗ ಎತ್ತುಂಡು ತೆರೆದಿಪ್ಪಂದು ಆಂಡಲ ಬೆನ್ನಿದ ಬದುಕುನ ತನ್ನ ಜೀವನ ಬಂದು ಮಲ್ತೊನ್ನೆಗುಲು ಅಕನ ಬೆನ್ನಿದ ಬೇಲೆದ ಒಟ್ಟುಗೆ ಅವೇತು ಗೊಬ್ಬುಲೆನ ಜೀವನ ಬಂದು ಮಲ್ತೊಂದಿತ್ತೇರು ಐಟ್ ತಾರೈದ ತಪ್ಪಂಗಾಯಿ ಚೆಂಡು ಕುಟ್ಟು ನಾವು ಅಂಚೆನೆ ಕೋರಿದ ಕಟ್ಟ ಕಂಪುಲ ಒಂದು ಪೂರ ಸೇರ್ದುಂಡು ಇತ್ತೆ ಈ ಚಾವಡಿದ ಮಿತ್ತು ನಮ್ಮ ಹಿರಿಯರ್ನಕುಲು ಮಲ್ತಿನ ಕಟ್ಟಲಿನ ಮದಪರ ಬಲ್ಲಿ ಪಂಪಿನ ಪದಕು ಪಜ್ಜೆ ಪಾಡೊಂದು ನಮ್ಮನ ರಂಜಿಸಾವರ ಬರಂದುಲ್ಲೇರು ಬಾಕ್ಯಾರು ಕಂಡೊಡು ತೆಂಪಿದ ಸ್ವರ ಎಂಚಕೇನು ಬಂದು ನಮ್ಮ ತೂದು ಬಕ್ಕ ಜೋರಾಯಿನ ಕೈ ತಾಟಿದ ಹೊರಟು ಮಾತೆಲ್ಲ ಚಾವಡಿದ ಮಿಕ್ಕು ಬರ್ತಿನ ಜೋಗುಳಿನ ಎತ್ಕೊಂಡು ಬಂದು ಕೇಳುವೆ It's 5:55 p.m.
ನಮಸ್ಕಾರ. ಉದಕ It's 5:56 p.m. ನಮ್ಮ ಅವಳ ಮೂಲು ಸಿರಿನಾಡ ವೆಲ್ಫೇರ್ ಅಂತ ಸ್ಟೇಜ್ ಟೆಕ್ನಿಕಲ್ ಪ್ರಾಬ್ಲಮ್ ಉಂಟು ಚೂರು ಮಾತೆಲ್ಲ ಸಹಕರಿಸೋಡು ಪಂದು ಕೇನೋರ್ವ. It's 5:56. ಎಲ್ಲೆಲ್ಲ ಬಿಡಿ ನಂಬರ್ ಕೊಟ್ಟ ಬಿಡ ಮಾತಾಡೋದ ವಿಷಯ. ನಂಬರ್ ಬರ್ತದೆ ಮಾತಾಡಿ ಕಣ್ಣು ಕೇಳು ತೆಂಬೇದ ಬಾಕ್ಯಾಡು ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾಡು ಗೊಬ್ಬುಗ ಹೈ ತೆಂಬೇದ ಬಾಕ್ಯಾಡು ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾಡು ಗೊಬ್ಬುಗ ತಾರೈದ ತಪ್ಪಂಗಾಯಿ ಬಜ್ಜೈದ ಗೊಬ್ಬುಗೆ ತಾರೈದ ತಪ್ಪಂಗಾಯಿ ಬಜ್ಜೈದ ಗೊಬ್ಬುಗೆ ಚೆಂಡದ ಗೊಬ್ಬುನು ಬಾಕ್ಯಾಡೆ ರಂಗಗ ನಮ್ಮ ಚೆಂಡದ ಗೊಬ್ಬುನು ಬಾಕ್ಯಾಡೆ ರಂಗಗ ತೆಂಬೇದ ಬಾಕ್ಯಾಡೆ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾಡೆ ಗೊಬ್ಬುಗ ಪರ್ವದ ಮನದಾನಿ ಪಾಠ್ಯದ ದಿನದಾನಿ ಪರ್ವದ ಮನದಾನಿ ಪಾಠ್ಯದ ದಿನದಾನಿ ಜವನೇರೆ ಕೈಗೊಂಡು ಮಲ್ಲ ಮಲ್ಲ ಕಟ್ಟದ ಕುರಿ ಜವನೇರೆ ಕೈಗೊಂಡು ಮಲ್ಲ ಮಲ್ಲ ಕಟ್ಟದ ಕುರಿ ಉರಿಯ ಕೊಂಗೆ ಮೈಪೆ ಕಕ್ಕೆದೆದುರು ಸೈತೆ ಉರಿಯ ಕೊಂಗೆ ಮೈಪೆ ಕಕ್ಕೆದೆದುರು ಸೈತೆ
ಮುಟ್ಟು ಪೊರ್ಲು ತೂಲೆ ಜವನನ್ನ ಉಮೇದು ತೂಲೆ ಕೋರಿ ಮುಟ್ಟು ಪೊರ್ಲು ತೂಲೆ ಜವನನ್ನ ಉಮೇದು ತೂಲೆ ತೆಂಬೇದ ಬಾಕ್ಯಾಡು ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾಡು ಗೊಬ್ಬುಗ ಕೇಳಲಿ ಪುರದ ಗುರುಪುನ ಗಾನ ಕೇಳಲಿ ಡೋಲು ಗುರುಪುನ ಸಪ್ಪ ಕೇಳಲಿ ಪುರದ ಹಿರಿಯೇದು ಮಲ್ಪಿ ಕಟ್ಟೆ ಮಲಪೂನು ಒಚ್ಚಿಯೇ ಹಿರಿಯೇದು ಮಲ್ಪಿ ಕಟ್ಟೆ ಮಲಪೂನು ಒಚ್ಚಿಯೇ ತೆಂಬೇದ ಬಾಕ್ಯಾಡು ಗೊಬ್ಬುಗ ನಮ್ಮ ತಂಬೆದ ಬಾಕ್ಯಾಡು ಗೊಬ್ಬುಗ ತಂಬೆದ ಬಾಕ್ಯಾಡು ಗೊಬ್ಬುಗ ನಮ್ಮ ತಂಬೆದ ಬಾಕ್ಯಾಡು ಗೊಬ್ಬುಗ ತಾರೈದ ತಪ್ಪಂಗಾಯಿ ಬಜ್ಜೈದ ಗೊಬ್ಬುಗೆ ತಾರೈದ ತಪ್ಪಂಗಾಯಿ ಬಜ್ಜೈದ ಗೊಬ್ಬುಗೆ ಚೆಂಡದ ಗೊಬ್ಬುನು ಬಾಕ್ಯಾಡೆ ರಂಗಗ ನಮ್ಮ ಚೆಂಡದ ಗೊಬ್ಬುನು ಬಾಕ್ಯಾಡೆ ರಂಗಗ ತೆಂಬೇದ ಬಾಕ್ಯಾಡು ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾಡು ಗೊಬ್ಬುಗ ತಂಡದಗಳಿಗೆ ವಿನಂತಿ ದಯಮಲ್ತದ ವೇದಿಕೆಗೆ ಒಬ್ಬರು ಬಂದು ಸಂಸ್ಥೆದ ಇಂಟರ್ನಲ್ ಆಡಿಟರ್ ಅದು ವಿಠಲ್ ಅಮೀನ್ ದಯಮಲ್ತದ ಮಿತ ಚಾವಡಿ ಬರ್ತದೆ ಈ ತಂಡ ಗೌರವ ಕೊರಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ ಅಂಚನೆ ವಿಠಲ್ ಅಮೀನ್ ಒಟ್ಟಿಗೂ ಪರ್ವದ ಮನದಾನಿ ಪಾಠ್ಯದ ದಿನದಾನಿ ಪರ್ವದ ಮನದಾನಿ ಪಾಠ್ಯದ ದಿನದಾನಿ ಜವನೇರೆ ಕೈ ತುಂಡು ಮಲ್ಲ ಮಲ್ಲ ಕಂಠದ ಕೂರಿ ಜವನೇರೆ ಧನ್ಯವಾದ. ಧನ್ಯವಾದ. ಬಂದ್ರೆ ಕುಡಂಜಿ ಬಾರಿ ಪೊರ್ಲ ಗಂಟದ ಒಂದು ತುಳು ಪತ್ತೆ ನಮ್ಮ ತೂಯ ಅದೇ ಶಿಲ್ಪಕ್ಕ ಅಂದ್ ಖುಷಿಯವನ ಆನಂದ ಕೈ ತಾಡಿ ತಾನಿ ಬರ್ಪುಜಿ ಬಾರಿಂಜಿ ಪೊರ್ಲ ಗಂಟದ ತುಳುನಾಡದ ಒಂಜಿ ನೃತ್ಯ ನಮ್ಮ ತೂಯ ಬಾಕಿ ಆಡು ಕಂಡು ಗೊತ್ತಾಡ ನಮ್ಮ ತುಳುತಗ ಸಂಸ್ಕೃತಿ ಎಂಚಿನವು ಬಂದು ಖಂಡಿತ ದಾಯಂಡ ನಮ್ಮ ತುಳುನಾಡಿನ ಸಂಸ್ಕೃತಿ ಸಂಪ್ರದಾಯ ಏತೊಂದು ಶ್ರೇಷ್ಠ ಬಂದಂದಾಂಡ ನಮ್ಮನ್ನ ಗೇರ್ನ ಬುಟ್ಟಿನಾಗ ಕೆಬಿಗು ಬೂರ್ತಿನ ಸ್ವರ ಶಬ್ದ ತುಳುತ್ತ ನಮ್ಮ ನಾಲಾಯ ಬಂದನಾಗ ಪಿದಾಯ ಬೈದಿನ ಭಾಷೆವು ತುಳುತ್ತ ನಮ್ಮ ನಿದ್ರೆ ಬರಂದ ತಲಕ ಮಲಗ ಬಂದು ಪೊರಡೊಂದುಪ್ಪನಾಗ ಅಜ್ಜಜ್ಜಿನ ಜಗ್ಗೇಳಿ ತುಂಗು ತೊಟ್ಟಿಲ್ಲಿ ಕೇಂದಿನ ಚಿತ್ರ ಅಜ್ಜಿಯ ಕಥೆವು ತುಳುತ್ತ ಸಿರಿ ಸಿಂಗಾರದ ಕೋಲ ನೇಮದ ಕಲುಕ್ಬೋದು ಭಕ್ತಿಡಿಕೆ ನಚ್ಚಿತ್ತಿನ ದೈವದ ನುಡಿಕಟ್ಟವು ತುಳುತ್ತ ಇಂಚಿತ್ತಿನ ಪೊರ್ಲ ಗಂಡಿದ ಭಾಷೆ ಪಣ್ಣಂದಾಂಡ ಅವು ನಮ್ಮ ತುಳುನಾಡು ಬಂದುಲೆ ಅವು ನಮ್ಮ ತುಳುನಾಡು ಬಂದುಲೆ ಜೈ ತುಳುನಾಡು ಇಂಚಿತ್ತಿನ ತುಳು ಪದ್ಯನು ನನ್ನ ತೂದು ಶಿಲ್ಪಕ್ಕ ತುಳು ಪದ್ಯ ನಮ್ಮ ತೂಯ ಆತೆ ತುಳು ಆತೆ ಹೆಮ್ಮೆ ನಮ್ಮನ್ನ ಕನ್ನಡ ನಾಡುಗಳ ಬೋಡು ಅದೇ ಅಂದ್ ನಮ್ಮ ತುಳುನಾಡದಗಳನ್ನ ಅಂದಂಡಲ್ಲ ನಮ್ಮ ಕರುನಾಡದಗಳು ಪಂಪಿನಲ ನಮಕ್ ಹೆಮ್ಮೆ ನಮಕ್ ತುಳುವಪ್ಪೆ ನಮ್ಮ ಪುಟ್ಟಿ ಮಟ್ಟೆಲು ಅಂದಂಡಲ ನಮಕ್ ಬರವು ಸರವು ಕಲ್ಪಾದಿನಿ ಕನ್ನಡ ಅಪ್ಪೆ ಇತ್ತೆ ನಮ್ಮ ಚಾವಡಿದ ಮಿತ್ತು ಒಂಜಿ ಪೊರ್ಲ ಗಂಟದ ಕನ್ನಡ ಜಾನಪದ ಪದಕು ಪಜ್ಜೆ ಪಾಡೊಂದುಲ್ಲೆರು ಶಾಲಿನಿ ಬೊಕ್ಕ ತಂಡ ಜೋರಾದ ಕೈತಾಟದ ಹೊರಟು ಮೊಕಲಿನ ಚಾವಡಿದ ಮಿತ್ತು ಎತ್ಕೊಂಡು ಬಂದು ಕೇಳೋಣ.
ಧನ್ಯವಾದ ಇಡೀ ತಂಡಗೂ. ಸಂಸದ ಉಪಾಧ್ಯಕ್ಷರಾದ ಚೇಕಾರ್ ಜಯೇಶ್ ಶೆಟ್ಟಿ ಅಂಚನೆ ಮಹಿಳಾ ವಿಭಾಗದ ಉಪಾಧ್ಯಕ್ಷರಾದ ದಿವ್ಯ ಶೆಟ್ಟಿ ದಯಮಲ್ತದ್ದು ಮಿತ್ತ ಚಾವಡಿ ಬತ್ತದು ಈ ತಂಡಗೂ ಮಾನಾಂಗೆ ಬಂದು ವಿನಂತಿ ಮಲ್ತೊಂದುಲ್ಲ. ಮಹಿಳಾ ವಿಭಾಗದ ಉಪಾಧ್ಯಕ್ಷರು ದಿವ್ಯ ಶೆಟ್ಟಿ ದಯಮಲ್ತದ್ದು ಮಿತ್ತ ಚಾವಡಿ ಬತ್ತದು ಈ ಗೌರವಗೂ ಜೊತೆ ಬಂದು ವಿನಂತಿ ಮಲ್ತೊಂದುಲ್ಲ. ಧನ್ಯವಾದ ಇಡೀ ತಂಡಗೂ. ಬಂದುಲೆ ನನಗೆ ಪೂರ ಮನಸಾರ ಖುಷಿ ಆನಂದ ಅನ್ನೋದು ಜೋರಾಯಣ ಕೈ ತಾಟಿ ಬಿಟ್ಲೆ ಎಂಚ ಪಂಡಂದಾಂಡ ಶಿಲ್ಪಕ್ಕ ನಮ್ಮ ಎಕಡೆ ತುಳುನಾಡು ಬತ್ತ ತುಳುನಾಡಿದ್ದು ಕರುನಾಡು ಪೋಯ ನನ್ನ ಕರುನಾಡಿದ್ದು ಕೂಡ ಮುರುಡೇಶ್ವರ ಗಡಿ ಮುಟ್ಟ ಪೋಂಡ ಎಂಚ ಪೋಯ್ ಪೋಯ್ ದಾಂಡ ಯಾನ್ ಎಕಡೆ ಪಂಡ ನಮ್ಮ ಊರು ಬೊಬ್ಬಿನ ಚಿತ್ತಿನ ಪೊರ್ತುಡು ಭೂಮಿ ಅಪ್ಪನ ಪಚ್ಚೆ ತೆಗಿಲಿದ ಐಸಿರ ಕೆಂಪು ಮಣ್ಣದ ಪರಿಮಳ ಪೂರ ನಮಗ್ ತೂವರೆ ತಿಕ್ಕೊಂಡು ಐತ ಒಟ್ಟಿಗೆ ಪೋನಾಗ ಬರಿ ವಿಶೇಷವಾದ ಉಪ್ಪುನ ಚಿತ್ರ ಆ ಶಿವದೇವರನ್ನ ಒಂಜಿ ಬಾರಿ ಪೊರ್ಲ ಗಂಟದ ದೇವಸ್ಥಾನ ತೂವರೆ ತಿಕ್ಕೊಂಡು ಮುರುಡೇಶ್ವರ ಶಿವದೇವರ ನಮಕ್ ನಮ್ಮ ಜೀವನೊಡು ಏತ್ ಪ್ರಾಮುಖ್ಯವಾದ ಉಪ್ಪುನ ಪಂಡದಾಂಡ ಒಂಜಿ ಕಾಲೊಡುಗೆ ದಾನವೇರು ಬಕ್ಕ ದೇವತೆರು ಮೊಗಲ ನಡುಟು ಸಮುದ್ರ ಮಂಥನ ಆದುಪುನ ಚಿತ್ರ ಬೊರ್ತುಡು ವಿಶ್ವನು ಪರ್ತಿ ನೀಲಕಂಠ ದಾರಿ ಆದುಪುನ ಚಿತ್ರ ಪುದರನ್ನು ಪಡೆಯಿರಿ ಅಂದ ಚಿನ್ಮಯ್ ನೀಲಕಂಠೆ ಪುಗ್ಗಟ್ಟೆ ಪಡೆತಿನ ಅರ್ಧನಾರೀಶ್ವರೇ ಅಂಚೆನೆ ಪಾರ್ವತಿ ಪರಮೇಶ್ವರೇ ಮುಕ್ಕಣ್ಣೆ ನಾಯಿನ ಶಿವದೇವರೇನು ಇತ್ತೆ ಪೊರ್ಲಕಂಠದ ಪದದ ಮೂಲಕ ಪದಕು ಪಜ್ಜೆ ಪಾಡೊಂದು ಚಾವಡಿದ ಮಿತ್ತು ನಿಕಲಿನ ಮಾತೆರೆಲ್ಲ ರಂಜಿಸವರೇ ಬರಂದುಲ್ಲೇರು ಅನಿತಾ ಶೆಟ್ಟಿ ಮೇರ್ನ ತಂಡದ ಜೋಕುಲು ಜೋರಾಯಿನ ಕೈತಾಟಿದ ಹೊರಟು ಮೊಕಲಿನ ಚಾವಡಿದ ಮಿತ್ತ ಎತ್ಕೊಂಡು ಬಂದು ಕೇನೋಣ. ನೋಡು ಬಾರೆ ಚೆಲ್ವನ ಚಿಕ್ಕವಳೆ ನೋಡು ಬಾರೆ ಚಿಕ್ಕವಳೆ ನೋಡು ಬಾರೆ ಎಳೆಮೈದ ನೋಡು ಬಾರೆ ಕಂದನ ನಲಿದು ನೋಡು ಬಾರೆ ಕುಳಿತು ನೋಡು ಬಾರೆ ಎಲ್ಲ ದಾರಿ ಬಿಡಿ ಬರಿ ಮಾಡಿ ಎಲ್ಲ ಚೆಕ್ಕಲ್ಲ ಅಂಗೆ ಕುಂಡಿರು ಹಿಂಗೆ ಕುಂಡಿರು ನಮ್ಮದು ಮಾದರಿಯ ಮುಂದೆ ಅಂಗೆ ಕುಂಡಿರು ಎಂದು ಕುಂಡಿರು ಬಿಟ್ಟು ಕುಂಡಿರು ನಮ್ಮದು ಮಾದರಿಯ ಮುಂದೆ ಅಂಗೆ ಕುಂಡಿರು ಏಳು ಮರಮ್ಯಾಲೆ ನೀ ನಮ್ಮ ದೇವ ನಗು ಮರಮ್ಯಾಲೆ ನೀ ನಿದ್ದೆ ಮಾಡು ಮಾದೇವ ಈ ನಿದ್ದೆ ಸಾಕು ನೀ ಎದ್ದು ಬಾರು ಎಲ್ಲ ದಾರಿ ಬಿಡಿ ಬರಿ ಮಾಡಿ ಎಲ್ಲ ಚೆಕ್ಕಲ್ಲ ಅಂಗೆ ಕುಂಡಿರು ಹಿಂಗೆ ಕುಂಡಿರು ನಮ್ಮದು ಮಾದರಿಯ ಮುಂದೆ ಅಂಗೆ ಕುಂಡಿರು ಎಂದು ಕುಂಡಿರು ಬಿಟ್ಟು ಕುಂಡಿರು ನಮ್ಮದು ಮಾದರಿಯ ಮುಂದೆ ಅಂಗೆ ಕುಂಡಿರು. ಕಾಡೆಲ್ಲ ತುಂಬೈತೆ ಗಂಧ ಕಾವೇರಿ ಹರಿದೈತೆ ಏನ್ ಚಂದ ಕುನಿಗ್ಯಾವ ಗುಡಿ ಕಂದ್ಯಾವ ಗುಟ್ಟು ನಲಿಜಾವೋ ನಮಿಲು ನುಲಿಜಾವೋ
ಕೊನರಿ ಬಂಗಾರ ಬಾಳಪ್ಪ ಅಕ್ಕರೆ ಮಾತಾಡಿ ಪೂಜೆ ಮಾಡಿ ಅಂದವನೇ ಮಾದೇವ ಮಲನ್ಯಾಲೆ ನೀ ಮಾದೇವ ನರು ಮಲನ್ಯಾಲೆ ನೀ ನಿದ್ದೆ ಮಾಡು ಮಾದೇವ ನೀ ನಿದ್ದೆ ಸಾಕು ನೀ ಎದ್ದು ಬಾರು ಎಲ್ಲ ರಾಗಿ ಬಿಡಿ ಬರಿ ಮಾಡಿ ಜಗಲ್ಲ ಹಂಗೆ ಕುಣಿರು ಹಿಂಗೆ ಕುಣಿರು ನಮ್ಮದು ಮಾರಾಯಂಗೆ ಪತ್ತಿ ಕುಣಿರು ಎದ್ದು ಕುಣಿರು ಬಿದ್ದು ಕುಣಿರು ನಮ್ಮದು ಮಾರಾಯಂಗೆ ಪತ್ತಿ ಕುಣಿರು ತಂಪಾಡು ಸೊಂಪಾಡು ಬಾನೆಲ್ಲ ತಂಪಾಡು ತಂಪಾಡು ಮಾಳೆಲ್ಲ ಈ ಹಕ್ಕಿ ಹಾಡ ಆ ತುಂಬಿ ನಾಡ ಚಂದ ಬಡರ ಮಾದೇವ ಕೇಳಯ್ಯ ದುಂಡು ಎದ್ದೇಳೋ ಮಂಡೆ ಕೊಡುವಾಗ್ಲೆಲ್ಲ ಕೊಡ್ತಾನ ನಮ್ಮಪ್ಪ ಶಿವ ಅವನು ಹೋಲಿದರೆ ಕೊರಡು ಕೊನರಿ ಬಂಗಾರ ಬಾಳಪ್ಪ ಕರೆ ಮಾತಾಡಿ ಪೂಜೆ ಮಾಡಿ ಮಾಡಿ ಅಂದವನೇ ಮಾದೇವ ಮಲನ್ಯಾಲೆ ನೀ ಮಾದೇವ ನಾನು ಮಲನ್ಯಾಲೆ ನೀ ನಿದ್ದೆ ಮಾಡು ಮಾದೇವ ನೀ ನಿದ್ದೆ ಸಾಕು ನೀ ಎದ್ದು ಬಾರು ಬಿಡಿ ಬಿಡಿ ಎಲ್ಲ ದಾರಿ ಬಿಡಿ ಬರಿ ಮಾಡಿ ಎಲ್ಲ ಜಗಲ್ಲ ಹಂಗೆ ಕುಣಿರು ಹಿಂಗೆ ಕುಣಿರು ನಮ್ಮದು ಮಾದಾಯಿಲೆ ಮುಂದೆ ಪತ್ತಿ ಕುಣಿರು ಅದೇ ಎದ್ದು ಕುಣಿರು ಬಿದ್ದು ಕುಣಿರು ನಮ್ಮದು ಮಾದಾಯಿಲೆ ಮುಂದೆ ಪತ್ತಿ ಕುಣಿರು ಹಂಗೆ ಕುಣಿರು ಹಿಂಗೆ ಕುಣಿರು ಧನ್ಯವಾದ ಇಡೀ ತಂಡವು ಸಂಸದ ಕಾರ್ಯದರ್ಶಿ ಅದುಪುರ ದಾಮೋದರ್ ಸುವರ್ಣ ಅಂಚನೆ ಕುಟ್ಟಿ ಶೆಟ್ಟಿ ದಯಮಂತದ ಮಿತ್ತ ಚಾವಡಿ ಬರ್ತದೆ ಇಡೀ ತಂಡವು ಮಾನಾಟಿಗೆ ಕೊರಡು ಬಂದು ವಿನಂತಿ ಮಾಡ್ತಂದಿಲ್ಲ. ಕೊಡುವಾಗ್ಲೆಲ್ಲ ಕೊಡ್ತಾನು ನಮ್ಮಪ್ಪ ಶಿವ ಅವನು ಒಲಿದರೆ ಕೊರಡು ಕೊನರಿ ಬಂಗಾರ ಬಾಳಪ್ಪ ಅಕ್ಕರೆ ಮಾತಾಡಿ ಪೂಜೆ ಮಾಡಿ ಅಂದವನಿ ಮಾದೇವ ಮಲನ್ಯಾಲೆ ನೀ ಮಾದೇವ ನರು ಮಲನ್ಯಾಲೆ ನೀ ನಿದ್ದೆ ಮಾಡು ಮಾದೇವ ನೀ ನಿದ್ದೆ ಸಾಕು ನೀ ಎದ್ದು ಬಾರು ಬಿಡಿ ಎಲ್ಲ ದಾರಿ ಬಿಡಿ ಬರಿ ಮಾಡಿ ತಿರುಗಲ್ಲ ಹಂಗೆ ಕುಣಿರು ನಡಪರ ಒಂದಿನ ಕಾರದಾಯಗ ಉಪ್ಪು ರುಚಿ ಗೊತ್ತಾವಂದಿನ ನಾಲೈದಾಯಗ ಅಂಚನೆ ಕೈತಾಟಿ ಪಾಡಂದಿನ ಕೈದಾಯಗ ಕೊಲ್ಲಗಂಟದ ಈ ನೃತ್ಯಗೂ ಜೋರಾಯಿನ ಕೈತಾಟಿ ಬರಡು ಬಂದು ಕೇನೋಣ ಅಂಚನೆ ಶಿಲ್ಪಕ್ಕ ನಮ್ಮ ಪೂರ ಭಾರತೀಯರು ಅದೇ ದಾಂಡ ನಮ್ಮ ಯಾಪಲ ಪನ್ನರಿಗುಲ್ಲ ಬ್ರಿಟಿಷರು ನಮ್ಮ ದೇಶಕ್ಕೂ ಬರ್ತೇರಿ ಹಲವು ಜನಗಳು ಬರ್ತೇರಿ ನಮ್ಮ ದೇಶಕ್ಕೂ ಬಂದದ್ದು ಆಳ್ವಿಕೆ ಮಲ್ತು ಪೋಯಿರಿಗೆ ಅದೇ ಅಂದ್ ನಮ್ಮ ದೇಶ ಪರಕಿಯನ್ನ ಆಳ್ವಿಕೆಡು ಅವೇತೋ ಬಂಗದ ದಿನಕುಲೆನು ತೂತುನು ಆಂದ ಇತ್ತೆ ನಮ್ಮನು ನಮ್ಮಗುಲೆ ಆಳ್ವೆರು ಪನ್ಪಿನವು ನಮಕ್ ಭಾರಿ ಖುಷಿತ ವಿಷಯ ಐಟ್ಲ ಮುರಣಿ ನಮ್ಮ ರಾಮದೇವರ್ನ ಪುಣ್ಯ ಭೂಮಿಡು ಆರ್ನ ಪೊರ್ಲಗಂಟದ ಭವ್ಯವಾಗಿನ ಮಂದಿರ ನಿರ್ಮಾಣ ಆದ ದೇವೇರ್ನ ಪ್ರಾಣ ಪ್ರತಿಷ್ಠೆ ಐಡು ಪನ್ಪಿನಲ ನಮಕ್ ಭಾರಿ ಖುಷಿತ ಸಂಗತಿ ಅದ ಅಂದಕ್ಕ ಏತ್ ಬಂಡಲ 500 ವರ್ಷದ ಬಕ್ಕ ನಮ್ಮ ರಾಮದೇವರನ ಜನ್ಮಭೂಮಿ ಪೂರ ಪಿರಕ್ ನಮಕ್ ಪೂರಗ್ಲೆ ತಿಕ್ಕಿನ ಬಂದ್ಬಿನ ಚಿತ್ತ ನಮ್ಮ ಪೂರ ಭಾರತೀಯರು ಒಂದು ಮಲ್ಲ ಅಭಿಮಾನದ ವಿಷಯ ಬಂದು ನಮಕ್ ಪೂರಗ್ಲೆಗ್ಲ ಮಲ್ಲ ಅಭಿಮಾನದ ವಿಷಯ ಅಂಜನೆ ನನ್ನ ದುಮ್ಮುಗು ರಾಮದೇವರನ ಸುಗಿಪ್ಪು ಮಲ್ಪರ ಬೋಡಾದ ಸಿರಿನಾಡ ವೆಲ್ಫೇರ್ ಅಸೋಸಿಯೇಷನ್ ಮಹಿಳಾ ವಿಭಾಗದ ನಮ್ಮ ದುಮ್ಮುಗು ಬರೋದಿಲ್ಲರಿ ಈಗ ನಮ್ಮ ಆತ್ಯರ್ನಲ್ಲ ಜೋರಾಯನ ಕೈತಾಟಿದ ಹೊರಟು ಇಡೀ ತಂಡಗೂ ಸ್ವಾಗತಿಸಗ ಜೋರಾಯನ ಕೈತಾಟಿ ಬಂದುಲ್ಲ ನಿಗಲಿಡ್ದು ಜೋರಾದ ಹೊರಪಲ್ಲೆ ಜೈ ಶ್ರೀರಾಮ್
ಜೋರಾಯಿನ ಕೈದಾಟಿ ಬಂದು ತಂಡದಗಳಿಗೆ ವಿನಂತಿ ದಯಮಲ್ತದ ಮಿತ್ತ ಚಾವಡ್ಡಿ ಒಂದು ಬಂದು ನೇಕ್ ಗೌರವ ಮಲ್ಪರ ಬೋರ್ಡಾದ ಮಹಿಳಾ ವಿಭಾಗದ ಕಾರ್ಯಾಧ್ಯಕ್ಷರಾದ ಉದಯ ಶೆಟ್ಟಿ ಅಂಚನೆ ಕೋಶಾಧಿಕಾರಿ ಆದ ಜಯಶೀಲ ಶೆಟ್ಟಿ ದಯಮಲ್ತದ ಮಿತ್ತ ಚಾವಡ್ಡಿ ಬಂದಿದ್ದು ಇಡೀ ತಂಡಕ್ಕೂ ಗೌರವ ಮಲ್ಪಡು ಬಂದು ವಿನಂತಿ ಬಂತಂದಿಲ್ಲ ಅవి ತೊಟ್ಟಿಗೆ ಈ ನೃತ್ಯದ ಕೋರಿಯೋಗ್ರಾಫರ್ ಆದ ಸವಿತಾ ಸಾಲಿಯರ್ ಮೇರೆ ದಯಮಲ್ತದ ಮಿತ್ತ ಮತ್ತರ್ ಮೇಡ್ ಬಂದದ್ದು ಈ ತಂಡದ ಮನಾದಿಗೆ ಸ್ವೀಕಾರ ಮಲ್ಪಡು ಬಂದು ವಿನಂತಿ ಬಂತಂದಿಲ್ಲ ಬಂದುಳೆ ನಿಮಗೆ ಮಾತ್ರ ಖುಷಿ ಆಗ್ತದೆ ಅಣ್ಣ ಒಂದು ಜೋರಾಯನ ಕೈ ದಾಟಿ ಈ ಪೊರ್ಲ ಗಂಟದ ನೃತ್ಯ ನಿಗಲ್ಕೊಂಡು ಬಂದು ವಿನಂತಿ ಬಂತಂದಿಲ್ಲ ಧನ್ಯವಾದ ಇಡೀ ತಂಡಗೂ ಬಂಧುಳೆ ನಿಗಲೆ ಮಾತರಿಗ್ಲ ಕಾರ್ಯಕ್ರಮ ಖುಷಿ ಆತನ ನಾಡ ನಿಗಲ ಮಾತನೆಲ್ಲ ಜೋರಾಯನ ಕೈ ದಾಟಿ ಗಡಿ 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 ಬೂರೊಂದು ಪೋಡು ನಾಯಂಡ ಇಂಚಿತ್ತಿನ ಬೊರ್ಲ ಗಂಟದ ಹಬ್ಬದ ವೇದಿಕೆ ನನ್ನ ತುಂಬಗೂ ವ್ಯಾಪಾದಿಂದು ನನ್ನ ಮಗಳ ಗೊತ್ತಿಜ್ಜಿ ಐಕಾದ್ ಇನಿ ಈ ಬೊರ್ಲ ಗಂಟದ ಬಾನ ಭಾಸ್ಕರ್ ಪಡ್ಡಾಯ ಕಡಲ್ಗಂತು ನಚ್ಚಿತ್ತಿನ ಪೊರ್ತುಡು ನಮ್ಮ ಪೂರ್ವ ಒಂಜಿ ದೊಂಬದಡಿಗೆ ಒಟ್ಟಾತಿನ ಚಿತ್ರ ಬರೀ ವಿಶೇಷವಾದ ಉಪನ ಒಂಜಿ ಸಂದರ್ಭ ಐಕಾದ್ ಇಂಚಿತ್ತಿನ ಕಲಾವಿದರಿಗೆ ಮಿತ್ತ ಮತ್ತರ್ ಮೇದ ಮಾನಾದಿಗೆ ನಿಗಲ ಮಾತನೆಲ್ಲ ಜೋರಾಯನ ಕೈ ದಾಟಿ ಐಕಾದ್ ಕಡೆ ಕಡೆಗೆ ನಿಗಲ ಜೋರಾಯನ ಕೈ ದಾಟಿ ಬೂರೊಂದು ಪೋಡು ಬಂದು ವಿನಂತಿ ಮತ್ತೊಂದಿಲ್ಲ ಅದು ಶಿಲ್ಪಕ್ಕ ನಮ್ಮ ಯಾಪಾಗ್ಲ ಪನರಗುಲ್ಲ ಅದೇ ನಮ್ಮ ತುಳುನಾಡು ಒಂಜಿ ಏತು ಶ್ರೇಷ್ಠ ಬಂದು ನಮ್ಮ ಮುಲ್ಪ ನಮ್ಮ ಪೂರ ಒಂಜಿ ಕಡೆಗೆ ಪೋಯ ನಮ್ಮ ತುಳುನಾಡು ಪೋಯ ಅಂಚನೆ ನಮ್ಮ ಕರೆನಾಡು ಪೋಯ ಆಯ್ತು ಒಟ್ಟಿಗೆ ನಮ್ಮ ಮುರುಡೇಶ್ವರ ಬತ್ತ ನನ್ನ ಉತ್ತರ ಭಾರತಗಳ ಪೋಯ ಅವು ತೊಟ್ಟಿಗೆ ನಮ್ಮ ತುಳುನಾಡು ಒಂಜಿ ಏತ್ ಶ್ರೇಷ್ಠವಾದ ಪುನ ಚಿತ್ರ ಪುಣ್ಯಭೂಮಿ ಪಂಡಂದಾಂಡ ನಮ್ಮ ನಾಡಿಡು ದೇವ ದೇವತೆನಗಲ್ಲ ಕ್ಷೇತ್ರ ಒಲ್ಲ ಕಡಿಮೆ ದಾಂಡ ದೇವಸ್ಥಾನ ಮೂಲಸ್ಥಾನ ನಾಗಸ್ಥಾನ ಆದಿ ಆಲಡೆ ಗರಡಿ ಇಂಚಿತ್ತಿನ ಬೆದ ಬೇದ ಕ್ಷೇತ್ರಡು ಮಾತ ಕೊಡಿಡ್ಲ ಜಾತ್ರಾ ಪುನ ಚಿತ್ರ ಪೊರ್ತುಡು ಕೊಡಿಮರ ಏರ್ದು ಜಾತ್ರೆನಾಗ ಪೂರ ಕುಟುಂಬದಗಳು ಒಟ್ಟಾದ ಪೋದು ಆ ದೇವರ ಸಿರಿಮುಡಿ ಗಂಧ ಪ್ರಸಾದದ ತೊನ್ನ ಚಿತ್ರನೇ ಒಂಜಿ ಬಾರಿ ಪೊರ್ಲು ಅಂದು ಚಿನ್ಮಯ್ ತುಳುನಾಡು ಪಂಪಿನವು ತುಳುವರೆನು ತೂಂಕುನ ಬೆಪ್ಪುದ ತೊಟ್ಟಿಲುಗೆ ರಾಮೇಶ್ವರಡ್ದು ನೀಲೇಶ್ವರ ಗಡಿಮುಟ ನೀಲೇಶ್ವರಡ್ದು ಅಂಕೋಲ ಮುಟಲ ತುಳುವಪ್ಪೆ ನೆಲೆ ಉಂತುದು ತನ್ನ ಜೋಕುಲೆನು ಅಲ್ಲ ಸೆರಂಗಡು ಮಾನಾದಲು ಭೂಮಿನು ತುಂಬಿನ ಬ್ರಹ್ಮೆರು ಬುದಿಸಲನು ಪೊದ್ದಿದು ಕಾಪುನ ನಾಗಕುಲ ತಾಂಕಂಡ ತಮ್ಮಲೆಯಾದ ಪೆದ್ದಂಡ ಅಪ್ಪೆಯಾದ ಕಾತೊನ್ನ ಸಿರಿ ದೈವಲು ನಮ್ಮ ಇಲ್ಲದ ಕಲೆಗೆ ಬೆರಿಯಾದ ಉಪ್ಪುನ ಕರಿದು ಪೋಯಿನ ಪೆರಿಯಕುಲು ಒಂದು ನಮ್ಮ ತೌಳವ ಮನ್ನದ ವಿಶೇಷ ಸಂಸ್ಕೃತಿ ಅಂಚೆನೆ ನಂಬಿಕೆ ಸುತ್ತಲ ಮದಜತ್ತದ ಪರಪುನ ನಂದಿನಿ ಶಾಂಭವಿ ಸೌಪರ್ಣಿಕ ಫಲ್ಗುನಿ ಸುದೆಕೊಲು ಇತಿಹಾಸ ದಿಂಜಿದಿನ ಕಡಾಯ್ ನರಹರಿ ಬಳ್ಳಮಲೆ ಸುಳ್ಳಮಲೆ ಗಡಾಯಿಗಲ್ಲು ಗುಡ್ಡೆಲು ಅಂಚನೆ ಸತ್ಯಗೇಪಲ ಗೆಲ್ಮೆ ಬಂದು ಲೋಕೋರ್ಮೆ ಪುಗರ್ತೆ ಪಡೆಯಿನ ಕಾರ್ಲದ ಗುಮ್ಮಟೆ ಬಲೆ ಬಲೆ ಪಂದು ಕೈ ಬೀಜದ ಲೆಪ್ಪುನ ಬಡವುದ ಬಂಜಿಗು ನುಪ್ಪು ಕೊರ್ಪಿನ ಕಟೀಲು ಬಪ್ಪನಾಡು ಮಂಗಳಾಪುರ ಕದಿರೆ ಪುಣ್ಯಕ್ಷೇತ್ರಲು ನಮ್ಮ ತುಳುವ ಮಣ್ಣದ ಕಲೆ ನಿಲೆತ ಮೈಮೇನು ಕೊಂಡಾಡುಡು ಅತ ಚಿನ್ಮೆ ಅಂದಕ್ಕ ಖಂಡಿತವಾದ ನಮ್ಮ ನಾಡು ಪಂಡಿನ ನಾಡ ರಾಣಿ ಹಬ್ಬಕ್ಕ ಅಬ್ಬುಳಿ ಮಂಜನ್ನೆ ಕೋಟಿ ಚೆನ್ನಯ್ಯೆ ಉಪ್ಪುನ ಚಿತ್ರ ನಾಡು ನಮ್ಮ ತುಳುನಾಡು ಬಡಕಾಯಿ ಸೋಮನಾಥ ಸುದ್ದಾಯ ತೆನಕಾಯಿ ಚಂದ್ರಗಿರಿ ಸುದ್ದಾಯ ಮೂಡಾಯಿ ಮಹಾಮಲ್ಲಘಟ್ಟ ಪಟ್ಟಾಯಿ ಉಪ್ಪಿನೀರ ಕಡಲ ಕರಬರಿ ನೇಟ್ ಬಸೆಯತಿನ ಚಿತ್ತಿನ ಪೊರ್ಲಗಂಟದ ರಾಜ್ಯ ಪಂಡಿನ ನಾಡ ಅವು ನಮ್ಮ ತುಳು ರಾಜ್ಯ ಬಂದುಲು ಅವು ನಮ್ಮ ತುಳು ರಾಜ್ಯ ಅಂಚನೆ ನನ್ನ ದುಂಬುಗು ಕಡೆತ್ತ ಕೇಳಿದವಾದ ಪುನಚಿತ್ತಿನ ಬಾರಿ ಪೊರ್ಲಗಂಡದ ನೃತ್ಯವನ್ನು ಪದ ಬರೊಂದುಲ್ಲೇರಿ ಧೀರಜ್ ಶೆಟ್ಟಿ ಬಕಾರ್ನ ಇಡೀ ತಂಡ ನಿಗಳ ಜೋರಾಯಿನ ಕೈತಾಟಿದ ಹೊರಟು ಧೀರಜ್ ಶೆಟ್ಟಿ ಬಕಾರ್ನ ಇಡೀ ತಂಡಕ್ಕೂ ಸ್ವಾಗತ ಸಾಕ
ಕೇಳಿ ಕಾದಿರುವ ಬಾಂಧವರೇ ಭುವಿಯಲ್ಲಿ ಅವನ ಅರಿತವರೇ ಯಾರಿಲ್ಲ ಬಿಡಿ ಮುನ್ನುಡಿ ಇದ್ದರದೊಂದು ದಂತ ಕಥೆ ನಾಲ್ಕು ದಿಕ್ಕಿರಲು ಬೇಕವನು ಬಂದೂಕು ಹಿಡಿದ ಮಾನವನು ತಲೆ ಮೇಲಿದೆ ಕಿರೀಟ ತೀರಾಟ ಗುರಿ ಬೆನ್ನತ್ತು ನೇತಾರನು ಗಾಳಿ ಮಾತಿನ ಬಸರು ಸುದ್ದಿ ಸಾರಿದ ಸುಮಾರು ಪಾತ್ರದ ಪರಿಚಯ ಇರೋರು ಬದುಕಿಗೆ ಇದೆ ಘನ ಹೆಸರು ಅದು ಅನವರತ ನಾ ಅಜ್ಞಾತ ಇದೆ ವೇದಾಂತ ಇದು ಚರಿತ್ರೆ ಸೃಷ್ಟಿಸೋ ಅವತಾರ कैसे बताऊं तुझे बातें जिया की जानू मैं तो जानू सारी चाल पिया की मेरा रूठे रूठे अखियां जगाए मुझे सजना अनाड़ी परिवार Let's go! 1, 2, 3, come on! ಯುವ ಕಾರ್ಯಾಧ್ಯಕ್ಷರಾದ ಪುನಃ ಸಚಿನ್ ಕೋಟಿಯನ್ ಅಂಚನೆ ಉಪ ಕಾರ್ಯಾಧ್ಯಕ್ಷರಾದ ಪುನಃ ಗುರುರಾಜ್ ಸುವರ್ಣ ದಯಮಲ್ತದ ಮಿತ್ತ ಚಾವಟಿ ಬರ್ತದೆ
ಈ ತಂಡಕ್ಕೂ ಗೌರವ ಮಾಡ್ಕೊಡುವಂತ ವಿನಂತಿ ಮಾಡ್ತಂದಿಲ್ಲ. ಶಾಲಿನಿ ಬೊಕ್ಕ ತಂಡದ ನೃತ್ಯ ಅಂಚೆನೆ ಬಾಕ್ಯಾರು ಕಂಡೊಡು ಈ ನೃತ್ಯನ ಕೊರಿಯೋಗ್ರಾಫ್ ಮಲ್ದಿನಾರು ಶ್ರೀಯುತ ಮೇರು ಚಾವಡಿದ ಮಿತ್ತು ಬತ್ತದ ಪುಷ್ಪ ಗೌರವನು ಸ್ವೀಕಾರ ಮಲ್ಪೊಡು ಬಂದು ಕೇನೋಣ. ಮೇರೆಗೆ ಮಾನಾದಿಗೆ ಮಲ್ಪರೆ ದಿವ್ಯ ಶೆಟ್ಟಿ ಮೇರು ಚಾವಡಿದ ಮಿತ್ತು ಬರಡು. ಇನ್ನಿತ ದಿನೊಟ್ಟು ಬಾರಿ ಪೊರ್ಲ ಗಂಟದ ನೃತ್ಯ ಕಾರ್ಯಕ್ರಮ ಕುರಿತಿನ ಚಿತ್ರ ವಿನ್ ಕೊರಿಯೋಗ್ರಾಫ್ ಮಂದಿನ ಚಿತ್ರ ಶ್ರೀಯುತ ಮೇರೆ ಬರುದುಲ್ಲೇರೆ ಬಂದುಡನಿಗಳ ಜೋರಾಯನ ಕೈ ತಾಟಿ ಮ್ಯೂಸಿಕ್ ಕೊರಿಯೋಗ್ರಾಫರ್ಗೆ ಮಾನಾದಿಗೆ ಮಲ್ಪರ ಬೋರ್ಡಾದ ದಿವ್ಯ ಶೆಟ್ಟರ್ ಅಂಚನೆ ಉದಯ್ ಶೆಟ್ಟರ್ ದಯಮಲ್ತದ ಮಿತ್ತ ಚಾವಡಿ ಬರ್ತದೆ ಗೌರವ ಮಲ್ಪಡು ಬಂದು ವಿನಂತಿ ಮಲ್ತಂದಿಲ್ಲ. ಈ ಪೊರ್ಲಕಂಟದ ನೃತ್ಯಗೂ ಸೇರ್ದಿನ ನಿಕ್ಕಲ್ನ ಮಾತೆನ್ನಲ ಅವರ ಜೋರಾಯಿನ ಕೈತಾಟಿ ಬರಡು ಬಂದು ಕೇಳೋಣ. ಈತೆ ನಮ್ಮ ಭರತ ಕಂಡೊಡು ಶ್ರೇಷ್ಠವಾಯಿನ ಒಂಜಿ ನೃತ್ಯ ಇತ್ತಿಂದ ಅವು ಭರತನಾಟ್ಯ. ಇತ್ತೆ ಒಂಜಿ ಪೊರ್ಲಗಂಟದ ಭರತನಾಟ್ಯ ನೃತ್ಯ ಮಲ್ತತ್ತು ಜವರೆ ಒಳ್ಳೆರು ಕುಮಾರಿ ಆತ್ಮಿ ಯತೀಶ್ ಪುಂಜ ಜೋರಾಯಿನ ಕೈತಾಟಿದ ಹೊರಟು ಮೇಲಿನ ಚಾವಡಿದ ಮಿತ್ತು ಎತ್ಕೊಂಡು ಬಂದು ಕೇಳೋಣ. जय जानकी रमण जय विभीषण चरण जय सरोरुह चरण जय दीन करुणा जय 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 जानकी रमण जय विभीषण चरण जय सरोरुह चरण जय दीन करुणा जय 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 लोक शरण्य जय भक्त कारुण्य जय दिव्य लावण्य जय जगत पुण्य जय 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 लोक शरण्य जय भक्त कारुण्य जय दिव्य
जय जगत्पुण्य जय जय चरणु चरणु सुरेन्द्र साहुत चरणु श्रीपति वल्लभ चरणु शरणु सुरेन्द्र साहुत चरणु श्रीपति वल्लभ चरणु राक्षस सर्वसोहर चरणु वेंकटनायक चरणु राक्षस सर्वसोहर चरणु वेंकटनायक स्वामी श्री रघुनायक स्वामी श्री रघुनायक परम पुरुष भवन केशव परम पुरुष भवन केशव नरमृग शरीर नमो नमो नरमृग शरीर नमो नमो नारायणते नमो नमो नारायणते नमो नमो नारद सनुत नमो नमो नारद सनुत नमो नमो कलिमानुष कलुष गमनीय स्योतेय अलमेलु मंगमोगन मूर्तेय झरिगाय कलिमानुष कलुष गमनीय स्योतेय अलमेलु मंगमोगन मूर्तेय झरिगाय मूर्ते ಧನ್ಯವಾದ ಬಂಧುಗಳೇ, ಜೋರಾಯಿನ ಕೈತಾಟಿ.
ಅಂಚನೆ ಸಂಸದ ಸಲಹೆಗಾರನ ಇಂದ್ರಾಳಿ ದಿವಾಕರ್ ಶೆಟ್ಟಿ ದಯಮಲ್ತದ್ದು ಮಿತ್ತ ಚಾವಡ್ಡಿ ಬರ್ತದೆ ಆತ್ಮೀ ಪೂಂಜಾ ಮೇರೆಗೆ ಮನಾದಿಗೆ ಮಲ್ಪೊಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. ಭರತನಾಟ್ಯದ ಶೇಖರುಡು ನಿಮ್ಮಲ್ಲ ಪುದರ್ಥ ಪಡೆದಿನ ಚಿತ್ರನ ಬಾಲ ಆತ್ಮೀ ಪೂಂಜಾ ವರ್ಣ ವಾರಿ ಪೊರ್ಲಗಂಡದ ನೃತ್ಯ ಮಾತೆಲ್ಲ ತೂದುಲ್ಲ ಮಾನಾದಿಗೆ ಇಂದ್ರಾಳಿ ದಿವಾಕರ್ ಶೆಟ್ಟಿ ದಯಮಲ್ತದ್ದು ಮಿತ್ತ ಚಾವಡ್ಡಿ ಬರ್ತದೆ ಆತ್ಮೀ ಪೂಂಜಾ ಮೇರೆಗೆ ಗೌರವ ಕೊರಡು ಬಂದು ವಿನಂತಿ. ಹೌದು ಬಂದುಲೆ నేను ఎక్కడే పండే ఏంచ పండిందండ బాణ్య భాస్కరే పడ్డాయి కడలు గంటిన చిత్తిన పొరుతుడు ನಮ್ಮ ಪೂರ ಒಟ್ಟಾಯ ಇನ್ ಚಿತ್ತಿನ ಪೊರ್ಲ ಗಂಟಿದ ಬಯ್ಯದ ಕಾರ್ಯಕ್ರಮಗೂ ನಮ್ಮ ಪೂರ ಜೊತಾಯ ಆ ಪೊರ್ತುಡು ನಮ್ಮ ಉತ್ತರ ಭಾರತದ್ದು ದಕ್ಷಿಣ ಭಾರತ ಮುಟ್ಟ ಮಾತ ನೃತ್ಯ ವೈಭವನ್ಲ ತೂಯ ಅದೇ ಶಿಲ್ಪಕ್ಕ ಅಂದ್ ಪೊರ್ಲಗಂಟದ ಲೇಸದ ಸುರುಡ್ದು ಆ ಕೆರೆ ಉಂಟಲ್ಲ ಅವೇತೋ ಬಗೆ ಬೈತ ಪೊರ್ಲುದ ನೃತ್ಯಲು ಇತ್ತ ಮಾದರಿಗಳ ನಿಕಲೆಗ ಖುಷಿಯಾನಂದ ಅವರ ಜೋರಾಯಿನ ಕೈ ತಾಟಿ ಕೊಡ್ದು ಕಲಾವಿದರನ್ನು ಪ್ರೋತ್ಸಾಹಿಸೋಡು ಬಂದು ಕೇನೋಣ ನಮ್ಮ ತುಳುನಾಡು ಪಂಡ ಕೋಲ ಕಂಬುಲ ಅಂಕ ಆಯನದ ಪೊರ್ಲು ಆಟಕೂಟ ನೇಮದ ಪೊರ್ಲು ಕೂಡು ಕಟ್ಟದ ಗುತ್ತು ಬರ್ಕೆದ ಬನ ಬಸದಿದ ಪಚ್ಚೆ ಪಜಿರುದ ಮರಬೂರುದ ದೈವ ರಕ್ಷದ ನೀಲಿ ನೀರುದ ರಾಶಿ ದಿಂಜಿದಿ ನಮ್ಮ ತುಳುನಾಡು ಅವೇತು ಪೊರ್ಲು ಐಸಿರದ ತುಳುನಾಡು ಅವೇತು ಪೊರ್ಲು ಅದ ಚಿನ್ಮಯ್ ಅಂದಕ್ಕ ತುಳುನಾಡದ ಬಗ್ಗೆ ಪನರ ಬೋನು ನಾಡಕ ಏನರ ಕಿಬಿಯ ಒಂದು ಪನರ ಬಾಯಿಯ ಒಂದು ಏಳು ರಾತ್ರಿಯ ಒಂದು ಏಳು ಪಗಲೆಯ ಒಂದು ಸಾರನಾಲಯದ ಮಹಾಶೇಷಗಳ ಪನರ ಸಾಧ್ಯ ಒಪ್ಪುನ ಚಿತ್ರನ ಪೊರ್ಲ ಗಂಟಿದ ಸಂಸ್ಕೃತಿ ಬಣ್ಣ ನಾಡವು ತುಳುನಾಡದಾಗೆ ದಾಂಡ ನೆಕಡೆ ಬಂಡೆ ಬಡಕಾಯಿ ಸೋಮಣ್ಣದ ಸುದ್ದಿಡ್ದು ತೆನಕಾಯಿ ಚಂದ್ರಗಿರಿ ಸುದ್ದಿಡ್ದು ಮೂಡಾಯಿ ಮಹಾಮಲ್ಲ ಗಟ್ಟೊಡ್ದು ಪಟ್ಟಾಯಿ ಉಪ್ಪಿ ನೀರ ಕಡದ ಕರಬರಿ ನೇಡ್ದು ಬಸೇರ್ದಿನ ಚಿತ್ರ ಪೊರ್ಲಗಂಡದ ನಾಡು ಬಂಡಂದಾಡ ಅವೇ ನಮ್ಮ ತುಳುನಾಡಿಗೆ ಅಂಚನೆ ಇನ್ನಿತ ದಿನೊಟ್ಟಿ ಈ ವೇದಿಕೆದ ಮೂಲಕ ನಮ್ಮ ಮಾತೆಲ್ಲ ತೂಯ ಹಲವೋ ಸಂಸ್ಕೃತಿ ಸಂಪ್ರದಾಯ ತುಳುನಾಡದ ನಮ್ಮ ಮಾತೆಲ್ಲ ತೂದು ಬತ್ತ ಅದೇ ಅಂಚಾದುಪ್ಪನಗ ಒಂಜಿ ಮಾತ ಬತ್ತಿ ಬಿನ್ನೆರೆಗೆ ಒಂಜಿ ವಿನಂತಿ ಪಟ್ಟದ ಕುರ್ಸುಡುಕುಲೊಂದು ನ್ಯಾಯನಗರ ಪಾತ್ರೊಂದು ನಮ್ಮ ತುಳು ಭಾಷೆನ ಒರಿಪಾಲೆ ಬುಲಿಪಾಲೆ ತೆಗಿಲ್ಪಾಲೆ ಬರೋದು ಈ ಕಾರ್ಯಕ್ರಮಕ್ಕೂ ಮೂಲೆ ಮುಗಿದನದ ಚುಕ್ಕಿದಿ ಒಂದು ನನ್ನ ತುಂಬುಗೂ ಸಭಾ ಕಾರ್ಯಕ್ರಮ ಐದು ಪಕ್ಕ ವಿಶೇಷವಾದ ಪುನಃ ಚಿತ್ರ ಪಂಜುರ್ಲಿ ನಾಟಕ ಇವುಗಳು ಮಾತ್ರ ತೂವರೆಗುಲ್ಲಾರೆ ಐಕಾದೆ ಎನ್ನ ಒಟ್ಟಿಗೂ ಇಳಿದ ದಿನಟು ಶಿಲ್ಪಾ ಸಂತೋಷ್ ಶೆಟ್ಟಿ ಅಂಚನೆ ಎನ್ನೊಟ್ಟಿಗೂ ಚಿನ್ಮಯ್ ಸಾಲ್ಯಾನ್ ಇಳಿದ ದಿನಟು ನಿಗಲಿಗೆ ಇರಿತ್ತ ಈ ಕಾರ್ಯಕ್ರಮದ ನಿರೂಪಕೆ ಆದಿತ್ತ ನಿಗಲಿಗೆ ಖುಷಿ ಆದಿತ್ತ ನನ್ನ ಅಣ್ಣ ಒಂಜಿ ಜೋರಾಯಿನ ಕೈ ತಾಡಿದ ಹೊರಟು ಎಂಗುಲು ನನ್ನ ತುಂಬುಗೂ ಈ ಕಾರ್ಯಕ್ರಮಕ್ಕೂ ಮುಗಿತನದ ಚುಕ್ಕಿದಿ ಒಂದಿಲ್ಲ ಧನ್ಯವಾದ ಅಂಚನೆ ಎಂಕಲು ಪಾತಿರ್ನೇಟ್ ದಾಲ ಪನ್ನೇಟ್ ತಪ್ಪು ಇತ್ತಂದಾಂಡ ಎಂಕಲೆನು ನಿಕಲ ಇಲ್ಲದ ಜೋಗುಲು ಪಂದ್ ಎಂಕಲ್ನ ತಪ್ಪುಲೆನು ಮಟ್ಟಲಿಗೂ ಪಾಡ್ದು ಎಂಕಲೆನು ಆಶೀರ್ವಾದಿಸಲೇ ಪಂದ್ ಕೇನೊಂದು ಎಂಕಲೆ ಈ ಲೇಸಿದು ಮುಗಿತಲೆ ಕೊರೊಂದಿಲ್ಲ ಸೊಲ್ಮೇರು ಧನ್ಯವಾದ. ಚಿನ್ಮಯ ಮೋಹನ್ ಸಾಲ್ಯಾನ್ ಅಂಚನೆ ಶಿಲ್ಪ ಸಂತೋಷ್ ಶೆಟ್ಟಿ ಮೊಗಲು ಪುರ್ಲು ಗಂಟೆದ ನಿರೂಪಣೆ ಮಂತೇರಿ ಎಂಕುಲು ಅಪಗಪಗವಂತೆ ಕಡಿಮೆ ಮಲ್ಪಲೆನ್ನಾಗ ಇನ್ನಿಕಿನ ಸಮಯದ ಅಭಾವ ಅಂಚಾದು ಅಗಲಿಗೆ ಎಂಕುಲು ಒಂಚೂರು ಅಪಗಪಗ ಪನ್ನೊಂದುತ್ತ ದಾಲ ಬೇಜಾರು ಮಲ್ಪೊಚ್ಚಿ ಲಾಸ್ಟ್ಗೆ ಶಿಲ್ಪ ಶೆಟ್ಟಿ ಒಂಜಿ ಪಂಡೇರು ನನ್ನ ಏನಾಡ ತಪ್ಪಾದಿತ್ತಂಡ ನಿಗಲ ಜೋಕುಲು ಕಲ್ಪನಗ ತಪ್ಪಾದೇ ಕಲ್ಪನು ನಡಪನಗ ಜಾರ್ದು ಬೂರ್ಡನೆ ಬೊಕ್ಕ ನಡಪೆರೆ ಸಾಧ್ಯ ಅಂಚಾದ ನಿಗುಲು ಇತ್ತೆ ವೇದಿಕೆಗಳು ಕಲ್ತೊಂದುಲ್ಲರು ನನ್ನ ದೇವರ ನಿಗಲಿಗೆ ನನಾತ್ ಪೊರ್ಲು ಗಂಟದ ನಿರೂಪಕೇರು ಪಂಪಿನಂತಿತ್ತಿನ ಪುದರ್ ಕಲ್ಪನ ಯೋಗ ಭಾಗ್ಯ ದೇವರು ಹೊರಡು ಪಡೆದು ನಮ್ಮ ಮಾತೆಲ್ಲ ದೇವರ ಕೈ ಮುಗಿದು ಸಂಘದ ಸಲಹೆಗಾರರು ಅಗಲಿಗ ಗೌರವ ಪುಷ್ಪ ಕೊರೆದು ಆಶೀರ್ವಾದ ಮಲ್ಪೊಡು ಬಂದು ಕೇಳೊಂದು ಚಿನ್ಮಯ ಸಾಲ್ಯಾನ್ ಪಕ್ಕ ಶಿಲ್ಪಾ ಶೆಟ್ಟಿ ಮಗಳಿಗೆ ಸಮಾರಂಭ ಸಮೇತ ಪರವಾದ ಸೋಲ್ಮೆಲು ಬಂದುಲ ಇದ ಮುಟ್ಟ ಸಿರಿನಾಡ ವೆಲ್ಫರೇಷನ್ ಸಂಸ್ಥೆದ ಸದಸ್ಯರು ಅಂಚನೆ ಸದಸ್ಯರ ಜೋಕಲಿನ ನೃತ್ಯ ವೈಭವ ತುಯಾರು ಸಿರಿಪುಟ್ಟಿನ ನಾಡದ ಮಹತ್ವವನ್ನು ತೆರೆಯೊಂದು
ತುಳುನಾಡದ ಮಂಡ್ಯದ ಕಮ್ಮೆನನು ಪಸರಿಸುವ ಈ ಸಂಸ್ಥೆ ಸ್ತ್ರೀಯರಿಗೆ ಮಾತ್ರ ಕೊರದು ಸಿರಿನಾಡ ಪಂಪಿನ ಪುದಾಡು ಬೇರೆ ಒಂದು ಇನಿ 22ನೇ ಪುಟ್ಟು ಪರ್ವನ ಆಚರಿಸುವುದು ಸಭಾ ಕಾರ್ಯಕ್ರಮದ ತುಂಬು ಬೈದಿನ ಬಿನ್ನೆರೆಯು ಅಂಚನೆ ನಾಡ ಬಾಂಧವರನ್ನು ಸ್ವಾಗತ ಮಲ್ಪರವಲ್ಲರು ಸಿರಿನಾಡ ವೆಲ್ಫೇರ್ ಅಸೋಸಿಯೇಷನ್ನ ಮಹಿಳಾ ವಿಭಾಗದ ಸದಸ್ಯರು. ಸಂಘದ ಆರಾಧ್ಯ ದೇವರಾಯ ವಿಘ್ನ ವಿನಾಶಕಗೆ ಪ್ರಥಮ ವಂದನೆ. शोक विनाश कारण नमामि विघ्नेश्वर पाद पंकजं नमामि विघ्नेश्वर पाद पंकजं ಸೊಲ್ಮೆಲು ಸಿರಿನಾಡ ವೆಲ್ಫೇರ್ ಅಸೋಸಿಯೇಷನ್ನ ಮಹಿಳಾ ವಿಭಾಗದಲ್ಲಿ
ಡಾಕ್ಟರ್ ಅರೆನು ಉಡುತೂರು ಅಂಚನೆ CA ಸುರೇಂದ್ರ ಕೆ ಶೆಟ್ಟಿ, ಶ್ರೀಯುತ ಸತೀಶ್ ಎನ್ ಶೆಟ್ಟಿ, ಶ್ರೀಯುತ ಅನಿಲ್ ಶೆಟ್ಟಿ ಬಾಂಗಾಳ, ಶ್ರೀಯುತ ರವೀಂದ್ರ ಶೆಟ್ಟಿ ಪಟ್ರಂಪಾಡಿ ಗುತ್ತು, ಶ್ರೀಮತಿ ಪ್ರವೀಣಾ ಪಿ ಶೆಟ್ಟಿ ಅಂಚನೆ ಇಲ್ಲಿ ಸನ್ಮಾನ ಪಡೆಯುವಂತಿರುವ ಸನ್ಮಾನಿತರಾದ ಸುಬ್ಬಯ್ಯ ಎ ಶೆಟ್ಟಿ ಅಂಚನೆ ಆನಂದ್ ಶೆಟ್ಟಿ ಯಕ್ಕಾರ್ ಮೊದಲಿನ ದಯವಿಟ್ಟು ಕಾರ್ಯಕರ್ತರು ವೇದಿಕೆಗೆ ಕಂಬರು. ಸಲಹೆಗಾರರಾಯನ ಇಂದ್ರಾಳಿ ದಿವಾಕರ್ ಶೆಟ್ಟರು, ಕೊಡಗಿ ಸಲಹೆಗಾರರಾಯನ ಶ್ರೀಯುತ ರಮೇಶ್ ಕುಕ್ಯಾನ್, ಅಂಚನೆ ಸಂಘದ ಉಪಾಧ್ಯಕ್ಷರಾಯನ ಅಜಗಾರ್ ಜಯಶೆಟ್ಟರು, ಗೌರವ ಪ್ರಧಾನ ಕಾರ್ಯದರ್ಶಿ ದಾಮೋದರ್ ಸುವರ್ಣ, ಕೋಶಾಧಿಕಾರಿ ಸದಾಶಿವ ಸಾಲಿಯನ್, ಅಂಚನೆ ಜೊತೆ ಕೋಶಾಧಿಕಾರಿ ರವೀಂದ್ರ ಶೆಟ್ಟಿ, ಅಂಚನೆ ಜೊತೆ ಕಾರ್ಯದರ್ಶಿ ರವೀಂದ್ರ ಶೆಟ್ಟಿ, ಜೊತೆ ಕೋಶಾಧಿಕಾರಿ ಕೆ ಸಾಲಿಯನ್ ದಯವಿಟ್ಟು ವೇದಿಕೆಗಳು ಆಸೀನರಾವರು ಬರೆದು ಕೇಳುವುದಿಲ್ಲ. ಮಹಿಳಾ ವಿಭಾಗದ ಕಾರ್ಯಾಧ್ಯಕ್ಷ ಉದಯಕ್ಕ, ಅಂಚನೆ ಯುವ ವಿಭಾಗದ ಕಾರ್ಯಾಧ್ಯಕ್ಷರು ದಯವಿಟ್ಟು ವೇದಿಕೆಗಳು ಉಪಸ್ಥಿತರು ಕೊಡು. ಆದ್ಮೇಲೆ ಸಿರಿನಾಡ ವೆಲ್ಫೇರ್ ಅಸೋಸಿಯೇಷನ್ 22ನೇ ವಾರ್ಷಿಕೋತ್ಸವದ ಶುಭ ಆರಂಭನು ಬೈದಿನ ಬಿನ್ನೇರು ದೀಪ ಪ್ರಜ್ವಲನೆ ಮಂತದ ಸಭಾ ಕಾರ್ಯಕ್ರಮಗೂ ಚಾಲನೆ ಕೊರಡು ಪಡೆದು ಯಾನು ಅತಿಥಿ ಗಣ್ಯರಡ ಅಂಚನೆ ಸಲಹೆಗಾರರ ವಿನಂತಿ ಬಂತು. ಅಂಜನೆ ತ್ರಿಷಾ ಆಳ್ವ ಮೇರು ಪ್ರಾರ್ಥನೆ ಮಾಡ್ಕೊಂಡು ಬಂದು ಎಂದು ಗುರುಗಣಾಧಿಪತಯೇ ನಮಃ. विघ्नेशाय सरस्वती पार्वते गुरवे नमः. दक्षिणापूर्तिदेवायां सकलकार्यदिग्विजये भवा. दक्षिणापूर्तिदेवायां सकलकार्यदिग्विजये भवा. कम्बुग्रीवकमनीयकराभुरुघा पाशाकुशकरवर शम्बराहिणि पुत्र
ತನಯ ಮಧುರ ಗೇಹ ಪಾಶಾಂಕುಶಕರ ಗೇಹ ಮಧುರ ಗೇಹ ಮಧುರ ಗೇಹ ಆ ಧನ್ಯವಾದ. ದೀಪ ಪ್ರಜ್ವಲನೆ ಮಲ್ತದು ಸಭಾ ಕಾರ್ಯಕ್ರಮಗೂ ಚಾಲನೆ ಕೊರನೆ ಅತಿಥಿ ಗಣ್ಯರಿಗೆ ಕೃತಜ್ಞತೆಯನ್ನು ಅರ್ಪಣೆ ಮಲ್ತದು ಪ್ರಾರ್ಥನೆ ಮಲ್ತಿನ ಚಿತ್ತಿನ ತ್ರಿಷಾ ಆಳುವ ಮೆರೆಗಲ ವಂದನೆ ಇತ್ತೆ ಇತ್ತೆ ಸ್ವಾಗತ ಬಕ್ಕ ಪ್ರಾಸ್ತಾವಿಕದ ರಡ್ಡು ಪಾತ್ರ ಸಂಘದ ಉಪಾಧ್ಯಕ್ಷರಾಯನ ಅಜಯಕಾರಿ ಜಯಶೆಟ್ರಿಡ ಕರೆನ 22 ವರ್ಷ ತುಂಬು ಸಮಾಜಪರ ಚಿಂತಕರನ್ನು ಒಟ್ಟುಬಾರ್ದು ತುಳುನಾಡದ ಕಾಣಿಗದ ಮಾತೆ ಸಿರಿಯಪ್ಪನ ಪುದಾಡು ಸಿರಿನಾಡ ಪಂಪಿನ ಪುದಾಡು ಉದಿಪನ ಈ ಸಂಸ್ಥೆ ಇನ್ನು 22ನೇ ಪುಟ್ಟಿ ಪರ್ವನು ಆಚರಿಸೊಂದುಂಡು ಪಂದು ಪಂದ್ರ ಪರಿಮ್ಯಾ ಒಂದುಂಡು 22ನೇ ವರ್ಷದ ವಾರ್ಷಿಕೋತ್ಸವ ಸಭಾ ಕಾರ್ಯಕ್ರಮದ ಗುರ್ಕಾರ ಆಯ್ನ ಸಿರಿನಾಡ ವೆಲ್ಫೇರ್ ಅಸೋಸಿಯೇಷನ್ದ ಅಧ್ಯಕ್ಷರನ್ನ ಆರ್.ಕೆ. ಸುವರ್ಣರಿಗೆ ತುಂಬ ಹೃದಯದ ಸ್ವಾಗತವನ್ನು ಬಯಸುತ್ತಿಲ್ಲ. ಅಂಚನೆ ಗೌರವ ಅತಿಥಿಯಾದಿರಿ ಉಪಸ್ಥಿತರಿರುವರು ಸನ್ಮಾನನೀಯ ಮೋಹನ್ ದಾಸ್ ಶೆಟ್ಟಿ ಉಳ್ತೂರು ಕಾರ್ಯಾಧ್ಯಕ್ಷರು ಮಾತೃಭೂಮಿ ಕೋಆಪರೇಟಿವ್ ಸೊಸೈಟಿ ಮುಂಬೈ ಅವರಿಗೆಲ್ಲ ಸ್ವಾಗತರು. ಅಂಚನೆ ಸಿ.ಎ. ಸುರೇಂದ್ರ ಕೆ. ಶೆಟ್ಟಿ ಅಧ್ಯಕ್ಷರು ಬಾಂಬೆ ಬಾಂಡ್ಸ್ ಅಸೋಸಿಯೇಷನ್ ಅವರಿಗೆಲ್ಲ ಸ್ವಾಗತ ಮಾಡ್ಕೋದಿಲ್ಲ. ಅಂಚನೆ ಸತೀಶ್ ಎನ್ ಶೆಟ್ಟಿ ಹೋಟೆಲ್ KN ಪಾರ್ಕ್ ಕಲ್ಯಾಣ್ ಭಿವಂಡಿ ರೋಡ್ ಇವರಿಗೆಲ್ಲ ಸಿರಿನಾಡ ವೆಲ್ಫೇರ್ ಅಸೋಸಿಯೇಷನ್ದ ಪರವಾದ ಸ್ವಾಗತರು. ಅನಿಲ್ ಶೆಟ್ಟಿ ಪಾಂಗಾಳ ಕಾರ್ಯಾಧ್ಯಕ್ಷರು ಮೆಂಬರ್ಶಿಪ್ ಕಮಿಟಿ ಫಂಡ್ ಸಂಘ ಮುಂಬೈ ಇವರಿಗೆಲ್ಲ ಸ್ವಾಗತರು. ರವೀಂದ್ರ ಶೆಟ್ಟಿ ಕೊಟ್ರಪಾಡಿ ಗುತ್ತು ಕಾರ್ಯಾಧ್ಯಕ್ಷರು ಮೀರಾಬಾಯಿಂದರ ಪ್ರಾದೇಶಿಕ ಸಮಿತಿ ಫಂಡ್ ಸಂಘ ಮುಂಬೈ ಇವರಿಗೆಲ್ಲ ಸ್ವಾಗತರು. ಶ್ರೀಮತಿ ಪ್ರವೀಣ್ ಪಿ. ಶೆಟ್ಟಿ ಮಾಜಿ ಕಾರ್ಯಾಧ್ಯಕ್ಷರು ಕಲ್ಯಾಣ್ ಭಿವಂಡಿ ಪ್ರಾದೇಶಿಕ ಸಮಿತಿ ಫಂಡ್ ಸಂಘ ಮುಂಬೈ ಇವರಿಗೆಲ್ಲ ಸ್ವಾಗತವನ್ನು ಬಯಸೋದಿಲ್ಲ. ಅಂಚನೆ ಇಂಥ ಸನ್ಮಾನಿತರಾದ ವೇದಿಕೆಗೆ ಉಪಸ್ಥಿತರುಳ್ಳರು ಸನ್ಮಾನನೀಯ ಸುಬ್ಬಯ್ಯ ಶೆಟ್ಟಿ ಉಪ ಕಾರ್ಯಾಧ್ಯಕ್ಷರು ಎಜುಕೇಷನ್ ಮತ್ತು ಬುಕ್ಕ ಸೊಸೈಟಿ ವೆಲ್ಫೇರ್ ಬಂಟ್ ಸಂಘ ಮುಂಬೈ. ಅಂಚನೆ ಶ್ರೀ ಆನಂದ್ ಶೆಟ್ಟಿ ಅಕ್ಕಾರು ಕಾರ್ಯಾಧ್ಯಕ್ಷರು ಬಂಟ್ ಸಂಘ ಮುಂಬೈ ಟುಂಬೋಲಿ ಪ್ರಾದೇಶಿಕ ಸಮಿತಿ ಮಗಳಿಗೆ ಸ್ವಾಗತವನ್ನು ಬಯಸೋದಿಲ್ಲ. ಅಂಚನೆ ಎಂಗಲ ಸ್ಥಾಪಕ ಸಲಹೆಗಾರರಾಯನ ಸನ್ಮಾನನೀಯ ಇಂದ್ರಾಳಿ ದಿವಾಕರ್ ಶೆಟ್ಟಿ ಮೇರೆಗಳ ಸ್ವಾಗತಗಳು. ಅಂಚನೆ ರಾಜೀವ್ ಭಂಡಾರಿ ಮೇರಿಂಜರು ಅಂಚನೆ ಪಕ್ಕೊಂದು ಸಲಹೆಗಾರರಾಯನ ಸನ್ಮಾನ್ಯ ರಮೇಶ್ ಕುಕ್ಯಾನ್ ಮೇರೆಗಳ ಸ್ವಾಗತವನ್ನು ಬಯಸೋದಿಲ್ಲ. ಅಂಚನೆ ಸಂಘದ ಪ್ರಧಾನ ಸಮಿತಿದ ಕೋಶಾಧಿಕಾರಿ ಸದಾಶಿವ ಸಾಲಿಯಾನ್ ಕಾರ್ಯದರ್ಶಿ ದಾಮೋದರ್ ಸುವರ್ಣ ಅಂಚನೆ ಮಾತಾ ಪದಾಧಿಕಾರಿಗಳಿಗೆ ಸ್ವಾಗತವನ್ನು ಬಯಸೋದಿಲ್ಲ. ಅಂಚನೆ ಇನ್ನಿತ ಈ ಕಾರ್ಯಕ್ರಮದ ಉಪಸ್ಥಿತರಿಪ್ಪಿನ ಎಂಕಲ ಸಂಘದ ಪ್ರಾಥಮಿಕ ಪ್ರಥಮವಾದಿ ಸಂಘದ ಉದ್ಘಾಟನೆ ಮಾಡ್ತಿನ ಸನ್ಮಾನ್ಯ ವಿಠಲಣ್ಣೆ ಉಲೇರು ಅರೆಲ್ಲ ಸ್ವಾಗತಗಳು. ಅಂಚನೆ ಬಿಲ್ಲ ವೈಶೇಷಂದ ಸೆಂಟ್ರಲ್ ಕಮಿಟಿದ ಸೆಕ್ರೆಟರಿ ಆಯ್ನ ಸನ್ಮಾನನೀಯ ರವಿ ಸಡೀಲ್ ನಮ್ಮೊಟ್ಟುಗುಳ್ಳರು ಅರೆಲ್ಲ ಸ್ವಾಗತವನ್ನು ಬಯಸೋದಿಲ್ಲ. ಅಂಚನೆ ಕರ್ನಾಟಕ ಮಲ್ಲದ ವರದಿಗಾರರಾಯ್ನ ರವಿ ಅಂಚನ್ ಬೇರೆಗಳ ಸ್ವಾಗತಗಳು. ಇನ್ನಿತ ಈ ಕಾರ್ಯಕ್ರಮದ ಲೆಪ್ಪುಗೆ ಹೋಗೋರು ದುಬೈದಿನ ಸರ್ವ ನಾಡ ಬಾಂಧವರಿಗೂ ಸ್ವಾಗತವನ್ನು ಬಯಸೊಂದು ಎನ್ನ ಸ್ವಾಗತ ಪ್ರಸ್ತಾವನೆ ಮುಕ್ತಾಯ ಮಾಡ್ತಿದ್ದು. ಸ್ವಾಗತ ಭಾಷಣ ಮಲ್ತಿನ ಅಜಯಕಾರು ಜಯಶೆಟ್ರಿಗೆ ಕೃತಜ್ಞತೆಯನ್ನು ಅರ್ಪಣೆ ಮಾಡ್ತದ್ದು. ಸಂಪ್ರದಾಯ ಪ್ರಕಾರ ನಮ್ಮ ಅಂಡಲ R.K. ಸುವರ್ಣೀರ್ ಕರಿನ 22 ವರ್ಷದೊಂಚಿ ಸಿರಿನಾಡ ವೆಲ್ಫೇರ್ ಅಸೋಸಿಯೇಷನ್ದ ಅಧ್ಯಕ್ಷರಾದ ಗುರುಕರೆಯಾದ ಮಾತೆರ್ಲ ಕೊರ್ಲು ಕಂಟಿಡು ಸಮಾಧಾನಡು ಲಿತೊಂಪೋಪಿನ ಕಾರ್ಯನು ನಿತ್ಯ ನಿರಂತರ ಮಲ್ತೊಂದುಲ್ಲೇರು ಪಟ್ಟರೆ ಭಾರಿ ಸಂತೋಷ ಆಪುಡು. ಆರೋಗ್ಯ ಸರಿ ಇಜ್ಜಿಡಲ ಆರು ಮಾತ್ರ
ರಡ್ಡು ದಿನ ಮಾತ್ರ ಮನ್ಪಂದಗಳು ಮೂಜಿ ನಾನು ಅವೇ ಪ್ರಕಾರ ಬರ್ತದ ಕಾರ್ಯಕ್ರಮಕ್ಕೂ ಭಾಗ್ಯಾಪೇರು ಅಂಚಿತ್ತಿನ ಹಿರಿಯರಾಯನ ಆರ್.ಕೆ. ಸುವರ್ಣರೇನು ಹೆಚ್ಚಿ ಆನದಲ ಪನಂದೆ ಇನ್ನಿತ ಕಾರ್ಯಕ್ರಮವು ಅರಿನ ಕುಡಾರ ಸ್ವಾಗತ ಮಲ್ತೊಂದು ಅರಿನ ಅಜಕಾರ್ ಜಯಶೆಟ್ಟಿ ಉಪಾಧ್ಯಕ್ಷರು ಸಂಘದ ಪರವಾದ ಗೌರವ ಮಲ್ಪಡುದು ಕೇನೊಂದಿಲ್ಲ. ಬೇರೆ ಇನ್ನಿತ ಕಾರ್ಯಕ್ರಮಕ್ಕೂ ಬಿನ್ನೆರಾದ ಬೈದಿನ ಬಿನ್ನೆರ ನಕ್ಕೇರು ಪರಿಚಯನು ಬೈದಿನಂಚಿತ್ತಿನ ಬಿನ್ನೆರು ಮಾತೆರ್ಲ ಅಗಲಗಲ ಕ್ಷೇತ್ರೋಡು ಬಾರಿ ಪುದರ್ಪೊತ್ತಿನಗಳು ಆಂಡ ಪೋರೆ ಉಂಡು ಬನ್ಪಿನ ವಿಚಾರೋಡು ಪಂತೇರು ಸುರುಟಾದ ಉಳ್ತೂರು ಮೋಹನ್ ದಾಸ್ ಶೆಟ್ಟಿ ಮೇರ್ನ ಪರಿಚಯ ಮಲ್ತೊಂದಿಲ್ಲ. ಆದ್ಮೇಲೆ ಮೋಹನ್ ದಾಸ್ ಶೆಟ್ಟರ್ನ ಪರಿಚಯ ಮುಂಬೈಯ ತುಳುವ ಕನ್ನಡಿಗರು ಮಾತೆರಳು ಉಂಟು. ಕಾರಣ ಮೋಹನ್ ದಾಸ್ ಶೆಟ್ಟರು ಸುಪ್ರಸಿದ್ಧ ಜನಪ್ರಿಯ ಸಮಾಜ ಸೇವಕರು. ಉಳ್ತೂರು ಕಟ್ಟಿಮನೆ ದಾರಪ್ಪ ಶೆಟ್ಟಿ ಬಕ್ಕ ಶ್ರೀಮತಿ ಭಗೀರಥಿ ಶೆಟ್ಟಿರ ಸುಪುತ್ರೆ ಆಯ್ತು. ಮೋಹನ್ ದಾಸ್ ತನ್ನ ಊರುಡೆ ಪದವಿ ಪೂರ್ಣ ಮಲ್ತದ ಮಹಾನಗರ ಮುಂಬೈಗೆ ಬತ್ತೇರು ಮಾತೆಲ್ಲ ನಮ್ಮ ಮುಂಬೈದ ಕಡೆ ನಮ್ಮನ್ನು ಎಳೆತ ಉಪ್ಪುಡಿ ಅವೇ ಪ್ರಕಾರವಾದ ಮೋಹನ್ ದಾಸ್ ಶೆಟ್ಟರ್ ಬತ್ತೇರು ಬಾರಿ ಮಲ್ಲ ಪುದರಿತ್ತಿನ ಒಬರೇ ಹೋಟೆಲ್ ಅವಳು ಉದ್ಯೋಗ ಸೇರಿಯರು ದುಂಬು ತನ್ನ ಬದುಕದ ದುಂಬುದ ಕಾರ್ಯನು ಆರು FTN ಎಲ್ಲ ಕೆಲಸ ಮಲ್ತೇರು ಅವಳು ಬಕ್ಕ ಮೇರು ಸ್ವಂತ ಕೆಲವು ಉದ್ಯಮಗಳನ್ನು ಮಲ್ತೇರು. 2023 2019 ಈ ಕಾಲಾವಧಿ ಬಂಟರ ಸಂಘದ ಕ್ಯಾಟ್ರಿಂಗ್ ಬಕ್ಕ ಡೆಕೋರೇಷನ್ ಸಮಿತಿದ ಕಾರ್ಯಾಧ್ಯಕ್ಷರಾದ ಕಾರ್ಯನಿರ್ವಹಣೆ ಮಲ್ತೇನೆ. 2019-14 ಮುಟ್ಟ ಜೊತೆ ಕಾರ್ಯದರ್ಶಿ ಆದ 2014-17 ಅವಧಿ ಗೌರವ ಪ್ರಧಾನ ಕಾರ್ಯದರ್ಶಿ ಆದ 2017 ಇರುವ ಮುಟ್ಟ ಶಿಕ್ಷಣ ಬಕ್ಕ ಸಮಾಜ ಕಲ್ಯಾಣ ಸಮಿತಿದ ಕಾರ್ಯಾಧ್ಯಕ್ಷರಾದ ಕಾರ್ಯನಿರ್ವಹಣೆ ಮಲ್ತೇನೆ. ಒಟ್ಟು ಬಂಟರ ಸಂಘದ ಬೆರ್ನ ಕೊಡುಗೆದ ಲೀಸ್ಟ್ ಬಂದಾಗ ನಿಜವಾದ ಬಂಟರ ಸಂಘಗೂ ಮಸ್ತ್ ಮೇರೆಗೆ ಕೊರ್ದು ಗೌರವ ಮಲ್ದೇರು ಬಂಟ್ರೆ ಭಾರಿ ಸಂತೋಷ ಆಗ. ಬಂಟರ ಸಂಘದ ಪ್ರತಿಷ್ಠಿತ ಆರ್ಥಿಕ ಸಂಸ್ಥೆ ಏನಕ್ಕನ್ನ ಒಂಜಿ ಸಂಸ್ಥೆ ಆರ್ಥಿಕ ಸಂಸ್ಥೆ ಒಂಜಿ ಒಟ್ಟಾಂಡ ಆ ಸಂಸ್ಥೆದ ಬಡವರಿಗೆ ಭಾರಿ ಉಪಕಾರ ಆಪುಡು. ಅವೇ ಮಾತೃಭೂಮಿ ಕೋಆಪರೇಟಿವ್ ಕ್ರೆಡಿಟ್ ಸೊಸೈಟಿ ಭಾರಿ ಪುದರ್ ಬೊತ್ತಿನಂಚಿತ್ತಿನ ಕ್ರೆಡಿಟ್ ಸೊಸೈಟಿ ಪನೋಲಿ ಐಟ್ ಸುಮಾರು 10 ವರ್ಷ ಬೇತ ಹುದ್ದೆಡುತ್ತದೆ. ಸದ್ಯ ಕಾರ್ಯಾಧ್ಯಕ್ಷರಾದ ಕಾರ್ಯನಿರ್ವಹಿಸ ಮಲ್ತೊಂದುಲ್ಲೇರು ಬಂಟ್ರೆ ಭಾರಿ ಸಂತೋಷ ಆಪುಡು. ಬಂಟರ ಸಂಘದ ಮುಂಬೈ ಪ್ರತಿಷ್ಠಿತ ಬಂಟರ ಸಂಘದ ಕಳಿನ 15 ವರ್ಷಗಳು ವಿವಿಧ ಹುದ್ದೆ ಇಡುತ್ತದೆ. ಇತ್ತ ಈ ಕಾಲಡು ನಗ 2023-27 ಅವಧಿಗೆ ಮೇರು ಟ್ರಸ್ಟಿಯಾದ ಅವರು ಕಾರ್ಯನಿರ್ವಹಣೆ ಮಲ್ತೊಂದುಲ್ಲೇರು ಬಂದ್ರೆ ಭಾರಿ ಸಂತೋಷ ಆಪುದು. ಇಲ್ಲಿತ ಕಾರ್ಯಕ್ರಮಗೂ ಮೇರು ಬೈದಿನ ಅವು ಎಂಚ ಬೈದೇರೆನ್ಪಿನ ಪಕ್ಕ ಬಂಪೆ ಅಂಚಿತ್ತಿನ ಒಂಜಿ ಮಲ್ಲ ಜನ ಎಟ್ಟೆ ಒಂಜಿ ಮನಸ್ಸದ ಜನ ಇಲ್ಲಿ ಕಾರ್ಯಕ್ರಮ ಬೈದೇರು ಯಾನ ಅರಿನ ಆದರ ಪೂರ್ವಕ ಸ್ವಾಗತ ಮಲ್ತೊಂದು ಅರಿನ ನಮ್ಮ ಸಂಘದ ಗೌರವ ಪ್ರಧಾನ ಕಾರ್ಯದರ್ಶಿ ದಾಮೋದರ್ ಸುವರ್ಣ ಅಂಚೆನೆ ಅಶೋಕ್ ಅಮೀನ್ ಮುಗುಲು ಗೌರವ ಮಲ್ಪೊಡು ಬಡ್ದು ವಿನಂತಿ ಮಾಡ್ತೇವೆ. ಆದ್ಮೇಲೆ ಉಳ್ತೂರು ಮೋಹನ್ ದಾಸ್ ಶೆಟ್ಟರ್ನ ಒಂದು ವಿಚಾರ ಪಂಡ್ರೆ ಮದತೆ ನಿಗಲಿ ಮಾತೆರಳು ಗೊತ್ತುಂಡು ಜಾಗತಿಕ ಬಂಟರ ಸಂಘ
ಐಗಳ ಹರೀಶ್ ಶೆಟ್ರನ ನೇತೃತ್ವಡು ನಡೆತೊಂದು ತೊಂದುಲ್ಲೆರು ಅಭಿನಂದನೆ ಅರ್ನ ಈ ಒಂಜಿ ಕಾರ್ಯಬಾರುಡು ಪಾಪದಗಲಿಗೆ ನನಾತ್ ಸಹಾಯ ಸಹಕಾರ ತಿಕ್ಕುನ ಯೋಗ ಭಾಗ್ಯ ಅಗಲಿಗಳ ತಿಕ್ಕಡು ಮಲ್ಪನ ಭಾಗ್ಯ ಮಗಲಿಗಳ ತಿಕ್ಕಡದಕ್ಕೆ ಅನ್ನೋದಿಲ್ಲ ಆದ್ಮೇಲೆ ಕುಡಂಜಿ ಬಿನ್ನೇರು ಸನ್ಮಾನ್ಯ CA ಸುರೇಂದ್ರ ಶೆಟ್ರು ಶ್ರೀಯುತ ಸುರೇಂದ್ರ ಶೆಟ್ರು ಬಾಂಬೆ ಬನ್ಸ್ ಅಸೋಸಿಯೇಷನ್ 1,000 ವರ್ಮನೊತ್ತ ಸ್ವಲ್ಪತ್ತೊಂದೆಡು ಲೆಕ್ಕ ಪರಿಶೋಧಕರಾದ ಸೇರಿನಾರು ಅವಿಡು ಬಕ್ಕ ಹಂತ ಹಂತವಾದ ಅಲ್ತ ಗೌರವ ಪ್ರಧಾನ ಕಾರ್ಯದರ್ಶಿಯಾದ 2023 ಸಂಘದ 20ನೇ ಅಧ್ಯಕ್ಷರಾದ ಆಯ್ಕೆ ಆತಿರ್ಬಂಡ್ರೆ ಭಾರಿ ಸಂತೋಷ ಆಗುತ್ತೆ. ಆದ್ಮೇಲೆ CA ಸುರೇಂದ್ರ ಶೆಟ್ರು ಕರಾವಳಿ ಕರ್ನಾಟಕದ ಜಾನಪದ ಯಕ್ಷಗಾನ ಉಂದೆತ ಮಲ್ಲ ಅಭಿಮಾನಿ ಯಕ್ಷಗಾನ ದಗಲಿಗೆ ಸಹಾಯ ಸಹಕಾರ ಮಲ್ಪನೊಟ್ಟಿಗೆ ಬೇತ ಬೇತ ಕಾಲೇಜು ಒಂದೆಟುಪ್ಪನ ಬೇತ ಬೇತ ಪಾತ್ರವನ್ನು ನಿರ್ವಹಿಸೋದು ಮಲ್ತದು ಕಡೆ ಆತೇರು ಬಂದ್ರೆ ಭಾರಿ ಸಂತೋಷ ಆಗುದು. ಗೊರೆಗಾಂವ್ ಕರ್ನಾಟಕ ಸಂಘದ ಮಾಜಿ ಅಧ್ಯಕ್ಷರು ಪ್ರಸಿದ್ಧ ಸಮಾಜ ಸೇವಕರಾಯನ ಹಿರಿಯಣ್ಣ ಶೆಟ್ರನ ಸುಪುತ್ರಿ ಶೋಭಾ ಮೆರೆನ ಮದ್ಮೆ ಆದ ಮಗಳು ಬರೇರೆ ಸರಿ ಬರುತ್ತೆ ಪನ್ನಗ ಶೋಭಾ ಬಂಡೆ ಪ್ರಭಾ ಶೆಟ್ಟಿ ಕ್ಷಮಿಸಲಿ ಇನ್ನ ಧರ್ಮಪತ್ನಿನ ಬುಧರ್ನ ಚೂರು ತಪ್ಪು ಬಂಡೆ ಎಂಕಲ ಗೌರವನು ಸ್ವೀಕಾರ ಮಲ್ತಿನ ಚಿತ್ತಿನ ಸತೀಶ್ ಅಣ್ಣಗೆ ಕೃತಜ್ಞರು ತುಳುಕೂಟ ಐರೋಲಿಡು ಸೇರ್ದು ಬೆತ ಬೇತ ಹುದ್ದೆಡಿದ್ದದು ರಟ್ಟು ಕಾಲಾವಧಿಡು ಆರು ಕಾರ್ಯದರ್ಶಿಯಾದ ಬೊಕ್ಕ ಬಂಟರ ಸಂಘ ನವಿ ಮುಂಬೈ ಪ್ರಾದೇಶಿಕ ಸಮಿತಿದ ಸೋಷಲ್ ವೆಲ್ಫೇರ್ ಸಮಿತಿದ ಕಾರ್ಯಾಧ್ಯಕ್ಷರಾದ ಐರೋಲಿದ ಶ್ರೀ ಅಯ್ಯಪ್ಪ ಸೇವಾ ಸಮಿತಿದ ಉಪಾಧ್ಯಕ್ಷರಾದ ಬೊಕ್ಕ ಬಂಟರ ಸಂಘ ಮುಂಬೈದ ಮೆಂಬರ್ ಬ್ಯೂರೋದ ಮುಲ್ತ ಕಾರ್ಯಾಧ್ಯಕ್ಷರಾದ ಕಾರ್ಯನಿರ್ವಹಣೆ ಮಲ್ತೊಂದುಲ್ಲೆ ಆದ್ಮೇಲೆ ತುಳುಕೂಟ ಐರೋಲಿ ಬಾರಿ ಒಂಜಿ ಸುಪ್ರಸಿದ್ಧ ಪಡೆದಿನ ಚಿತ್ತಿನ ಒಂಜಿ ಸಂಸ್ಥೆ ಈ ಸಂಸ್ಥೆಡು ಭಾರಿ ಕೆಲಸ ಮಲ್ತಿನ ಚಿತ್ತಿನ ಪುದರ್ ಅನಿಲ್ ಶೆಟ್ಟಿ ಪಾಂಗಳ ಮೇರೆಗೂ ಉಂಡು ಅಂಚನೆ ಕೇವಲ ಆತೆ ಸಂಸ್ಥೆ ಅಂತ ಬೇತೆ ಬೇತೆ ಸಂಸ್ಥೆಯೊಟ್ಟಿಗೂ ನಿಕಟವಾದ ಸಂಪರ್ಕದಿದ್ದು ಬೇತೆ ಬೇತೆ ಕಾರ್ಯಕ್ರಮಗೂ ತನ್ನ ಕೊಡುಗೈ ದಾನ ಮಲ್ತೊಂದುಲ್ಲೇರು ಅರೆಲ್ಲ ಈ ಅಂಜೊಂಡ ಒಂಜಿ ಅತಿಥಿ ಪೊಂಜೋಲ್ಲೇರು ಆಂಡ ಆರು ಅಂಜವನೆಂಚನೆ ಸರಿಸಾಟಿಯಾದ ಸಮಾಜ ಸೇವೆಡು ಉಂತುದು ಐಟ್ ಎಟ್ಟ ಪುದಾರ ಕತ್ತಿನ ಚಿತ್ತಿನ ಅರನ್ನಗ ಪ್ರವೀಣ ಶೆಟ್ಟಿ ಆದ್ಮೇಲೆ ಇನ್ನ ಗ್ರಾಮದಾರು ಎಂಕಲ್ನ ಗುರುಕುಲಾಯಿನ ಪ್ರಾಧ್ಯಾಪಕ ಸೀತಾರಾಮ್ ಶೆಟ್ರಿನ ಇನ್ನ ಪನ್ನ ಅರ್ನ ನೆನಪಾಪು ಇನ್ನ ಗ್ರಾಮದ ಶ್ರೀಮತಿ ಗೀತಾ ಶೆಟ್ಟಿ ಅಂಚನೆ ಬಡಕೆರೆ ಗುತ್ತು ವಿಠಲ್ ಶೆಟ್ರನ ದಂಪತಿನ ಮೋಕ್ಯದ ಏಕೈಕ ಪುತ್ರಿ ಬಂದ್ರೆ ಸಂತೋಷ ಆಪುಲ್ ಶಾಲೆ MV ಶಾಸ್ತ್ರಿ ಹೈಸ್ಕೂಲ್ ರವಿಶಾಸ್ತ್ರಿ ನಗಲ ಅಜ್ಜನ ಶಾಲೆ ಆ ಶಾಲೆಡು ಮೇರು ಶಿಕ್ಷಣ ಪಡೆಯರು ಅಂಚನೆ ಬಿಕಾಂ ಪದವಿನ ವಿಜಯ ಕಾಲೇಜು ಮಲ್ತೇರು ಒಂದು ವಿಚಾರ ಅಗಲಿ ಕಲೆ ಇತ್ತಂಡ ಅಗಲು ಶಾಲೆ ಕಾಲೇಜು ಆ ಕಲೆ ಬಿಂಬಿಸೋನ ಚಿತ್ತಿನ ಅವಕಾಶ ತಿಕ್ಕುಡು ಮಹಾನಗರ ಮುಂಬೈ ಬಂದೇರು ಎಟ್ಟೆ ಒಂದು ಪ್ರತಿಭಾವಂತ ವ್ಯಕ್ತಿ ಆಯ್ನ ಪ್ರಕಾಶ್ ಅಣ್ಣಿ ಆರ್ಲ ಸಾಮಾಜಿಕ ಚಟುವಟಿಕೆ ಉಳ್ಳೇರು ಅರ್ನ ಬುಡಿದೇ ಅದು ಬತ್ತಿನ ಬೊಕ್ಕ ಪ್ರಕಾಶ್ ಅಣ್ಣನ ಸಂಪೂರ್ಣ ಬೆಂಬಲುಡು ಮೇರು ಸಾಮಾಜಿಕ ಚಟುವಟಿಕೆ ತನ್ನಡ ಏನ ಕಲೆ ಉಂಡವು ಪ್ರತಿ ಒಂದು ರಂಗೋಗುಲ ಅವಿನ ಕಣಪವನ ಚಿತ್ರ ಪ್ರಯತ್ನ ಮಲ್ತೇರು ಒಂಜನಗುಲು ಸಮಯ ಇಜ್ಜಿ ಪಂಡ್ರೆ ಬಲ್ಲಿ ಏನಕ್ಕೆ ನಾಯ್ಕ ನಿದರ್ಶನಗ ಸಮಯನು ಗೆತನೊಂದು ಪ್ರವೀಣಕ್ಕ ಅಂಚಿನ ಕಾರ್ಯನು ಮಲ್ದೇರು ಬಂಟರ ಸಂಘ ಕಲ್ಯಾಣ ಬಿವುಂಡಿ ಪ್ರಾದೇಶಿಕ ಸಮಿತಿಡು ಬೆತೆ ಬೇತೆ ಹುದ್ದೆಡೆತ್ತದು ಅಂಚನೆ ಆರು ದುಂಬುಗು ಬಂಟರ ಸಂಘ ಬದಲಾಪುರ ಪ್ರಾದೇಶಿಕ ಸಮಿತಿದ ಕಾರ್ಯದರ್ಶಿಯಾದ
ಉಪಾಧ್ಯಕ್ಷೆಯಾದ ಮಹಿಳಾ ವಿಭಾಗದ ಅಂಚನೆ ಒಕ್ಕ ಕಾರ್ಯಾಧ್ಯಕ್ಷರಾದ ಮಹಿಳಾ ವಿಭಾಗದ ಕಾರ್ಯನಿರ್ವಹಣೆ ಮಲ್ದಿರು ಎಡ್ಡೆ ಕಲಾವಿದೆ ಪೂರ ಕ್ಷೇತ್ರಗಳ ಸಂಗೀತ ಬನ್ನಿ ಯಕ್ಷಗಾನ ಬನ್ನಿ ನಾಟಕ ಬನ್ನಿ ಪ್ರತಿಯೊಂದು ವಿಚಾರಲ್ಲ ಎಡ್ಡೆ ತೆರೆದಿನಂಚಿದ್ದು ನಮ್ಮ ಏರಿ ಅಪ್ಪಲ ಪನ್ಪೇರು ಎಂಗ್ ಎನ್ನ ಪತಿಯೇನ ಪ್ರಕಾಶ್ ಅರ್ನ ಸಪೋರ್ಟ್ ಪೂರ ಇತ್ತಡು ಎಂಗ್ ಸಂಪೂರ್ಣವಾದ ಸಹಕಾರ ಅರ್ನ ಪಡೆದು ಯಾಪಲ ವೇದಿಕೆಡ ದುಂಬುಳಾನು ವೇದಿಕೆಡ ಅರ್ನ ಭಾಷಣಕ್ಕೆ ಎಂದೆ ಎಡ್ಡೆ ವಾಗ್ಮಿಲ ಅಂಚಾದು ಈ ಸಂದರ್ಭ ಯಾನು ಅರ್ನ ರೆಡ್ಡಿ ಜೋಕುಲು ಪ್ರತಿ ಬೊಕ್ಕ ಪರಿ ರಡ್ಡು ಜೋಕುಲು ಯಾನೆ ನಮ್ಮ ಆರಾಧ್ಯ ದೇವರಾಯನ ವಿಘ್ನೇಶ್ವರ ಪ್ರಾರ್ಥನೆ ಮಾಡ್ತೇವೆ ಆಗಲ ಸಂಸಾರ ಸುಖ ಶಾಂತಿನ ಕೊರಡು ಬಂದು ಅಂಚೆನೆ ಈ ಒಂದು ಕಾರ್ಯಕ್ರಮಡು ಅರಿನ ಗೌರವ ಮಲ್ಪರೆ ಉದಯ ಜಯಶೆಟ್ಟಿ ನಮ್ಮ ಮಹಿಳಾ ವಿಭಾಗದ ಕಾರ್ಯದರ್ಶಿ ಅಂಚೆನೆ ಕಾರ್ಯಕಾರಿ ಸಮಿತಿಯ ಸದಸ್ಯನ ಶೋಭಟಿ ಪೂಜಾರಿ ಮಗುಲು ಗೌರವ ಮಲ್ಪೊಡು ಮಾಡಿದು ಯಾನ್ ಕೇನೊಂದು ಆದ್ಮೇಲೆ ಬೈದಿನ ಬಿನ್ನೇರಿಗೆ ಸನ್ಮಾನ ಆಗಿ ನಮ್ಮ ಸಲಹೆಗಾರರು ಈ ಸಂಸ್ಥೆದ ಒಂದು ಗಟ್ಟಿ ಕಂಬ ಏನಕ್ಕಿನ್ನಾಗ ಆರು ತುವೆರೆಳ ಅಂಚನೆಳ್ಳೇರು ಇಂದ್ರಾಡಿ ದಿವಾಕರ್ ಶೆಟ್ರು ಈತ ಮಲ್ಲ ಮಲ್ಲ ಬಿನ್ನೇರಿನ ಒಟ್ಟು ಮಲ್ಪೆರೆ ಆಯ್ತ ಪೂರ್ಣ ಜವಾಬ್ದಾರಿ ನಮ್ಮ ಸಲಹೆಗಾರರಾಯನ ಇಂದ್ರಾಳಿ ದಿವಾಕರ್ ಶೆಟ್ರು ವಹಿಸೋದು ಐಕೆ ಏನ ಬೋಡಾಪಿನ ಯಾರು ಪೂರ ವಿವರಣೆ ಕುಜಿ ಈತ ಪೊರ್ಲುಡು ಏನಕ್ಕನ್ನಾಗ ಒಂಜಿ ಸಲಹೆಗಾರರಾದ ಆರು ಬತ್ತದ ವೇದಿಕೆ ಎಡ್ಕುಲ್ನ ಅಂಡ ಅಚ್ಚ ಕುಲ್ದಿಜೇರು ಆರು ಪ್ರತಿಯೊಂದು ಕೆಲಸವನ್ನ ಜವಾಬ್ದಾರಿಗೆ ತಂದು ಯಾಪ ಮಲ್ಪೇರು ಕೆಲಸನ್ನ ಏನಕ್ಕನ್ನಾಗ ಆತು ಪೂರ ಕಡೆ ಇತ್ತದು ಏನಕ್ಕೆ ಇಂದ್ರಾಳಿ ದಿವಾಕರ್ ಶೆಟ್ರು ಕರ್ನಾಟಕ ಸಂಘದ ಸಂಚಾಲಿತ ಮಂಜುನಾಥ ಶಾಲೆ ಕಾಲೇಜಿದ ಕಾರ್ಯಾಧ್ಯಕ್ಷರಾದ ಆಗಲಿಗೆ ದಿನಕ್ಕೂ ಓರಗು 4 ಸರ್ತಿ ಮೂಜಿ 4 ಸರ್ತಿ ಆಂಡಲ ಶಾಲೆ ಬೋದು ಪೂರ್ಣ ದಿನ ಪೋಪುಂಡು ಯಾನ್ ಯಾಪಲ ಪನ್ಪಿನೋಡು ಮೇರು ವ್ಯಾಪಾರ ವ್ಯವಹಾರ ಯಾಪಮ ತೂಪೆರಂದು ಆಂಡಲ ಐತ ಮಧ್ಯುಡ್ಲ ಇದಿಲ ಮಧ್ಯೋಡು ಬತ್ತದು ಸಭಾಗ್ರಹ ಎಂಚ ಉಂಡು ಏನಂದು ತೂದು ಬೋತೇರು ನಗ ಆತೊಂಜಿ ಜವಾಬ್ದಾರಿ ನಾರಿಗೆ ತೊಂದು ಎಂಕಲ್ಲ ಸಲಹೆಗಾರರು ಪೂರ್ಣ ರೀತಿದ ಎಂಕಲಿಗೆ ಸಹಾಯ ಮಲ್ದೇರು ಮಸ್ತ್ ಕಾರ್ಯಕಾರಿ ಸಮಿತಿದಾಗಲ ಕೆಲಸೋಡು 6 ಒರಿ ಮಲ್ದೇರು ಯಾನ್ ಈ ಸಂದರ್ಭದ ಅರಿಗೆ ಸಮಿತಿದ ಪರವಾದು ಯಾನ್ ಅರಿಗೆ ಕೃತಜ್ಞತೆನ ಅರ್ಪಣೆ ಮಲ್ಪುವ ಈ ಒಂಜಿ ಈತ್ ಮಲ್ಲ ಮಲ್ಲ ಬಿನ್ನೇರನ ಲೆತ್ತೊಂಬೈದಾರ ದಿವಕರಣ್ಣ ಇನಿ ಪೊರ್ಲು ಕಟ್ಟಿಡು ಕಾರ್ಯಕ್ರಮ ಆವಡ್ಡ ಇರ್ನ ಕೊಡುಗೆ ಮಹತ್ವಂಡು ಯಾನು ಬೇತಾರನ ವಿಚಾರ ಪನ್ಪುಜಿ ನಾನು ಓಲ್ಲ ಪನ್ಪಿನಿ ಭಗವಂತೆ ಅರಿಗೊಂಜಿ ಕೊಡುಗೆ ಕೊಡ್ತೇನೆ ಅವು ಮಾತೆರಳು ಕೊರ್ಪುಜಿ ಮಾತೆರಳ ಸರಿ ಸಮಾನವಾದ ದೃಷ್ಟಿಡು ತೂಪಿನ ಚಿತ್ತನ ಭಾಗ್ಯನು ಅವು ದಿವಕರಣ್ಣಗ ದೇವಿಯರು ಕೊಡ್ತೇವೆ ಪಂಡ್ರೆ ಹಿಂಗೆ ಭಾರಿ ಸಂತೋಷ ಆಗುದು ಆದ್ಮೇಲೆ ಏನಕ್ಕನ್ನಾಗ ಯಾನು ಮಸ್ತ್ ವರ್ಷೋಡ್ದುಂಚಿ ಕರ್ನಾಟಕ ಸಂಬಂಧ ಒಟ್ಟಿಗೆ ಉಲ್ಲ ಹೆಚ್ಚಿ ಪುಗರ್ಡಾರ ಬೊಕ್ಕ ನೆರವೇರು ಅಂಚಾದು ಯಾರನ್ನ ನೆರ್ಪಣಿಗೆಯನ್ನು ಬರ್ಚಿಂದ ಯಾರು ಯಾರ ಪುಗರ್ದೇಡು ಪುಲಿಸ್ ಸ್ಟಾಪ್ ಅಂತದ್ದು ಏನಕ್ಕನ್ನ ಯಾರನ್ನ ಕಾರ್ಯ ಭಾರದ ಮಧ್ಯೋಡ್ಲ ಬಂಟರ್ ಸಂಘಾವಡು ಅಂಚ ಮುಲ್ತಾ ಪ್ರತಿಯೊಂದಿ ರಾಧಾಕೃಷ್ಣ ಅವಡು ಮೊಂಬ್ರ ಮಿತ್ರ ಭಜನಾ ಮಂಡಳಿ ಅವಡು ಅಂಚೆನೆ ನಮ್ಮ ಸಿರಿನಾಡ ಸಂಘ ಅವಡು ಪ್ರತಿಯೊಂದು ಸಂಘದ ಕಾರ್ಯ ಚಟುವಟಿಕೆ ಭಾಗ್ಯಾಪೇರು ಇರೆಗೆ ದೇವರು ಆರೋಗ್ಯ ಭಾಗ್ಯನ ಕೊರಡು ಬಂದು ಸೇರ್ದಿನ ಮಾತೆಲ್ಲ ನಿಗುಲ್ಲ ಪ್ರಾರ್ಥನೆ ಮಲ್ಪಲಿ ಅರಡ ನನಾಥ ಜನಪರ ಕಾರ್ಯ ಆವೆರಡು ಮಲ್ಪೆರಡು ಅವು ಈತ ಜನ ಕೂಡಿದಿನಗಳು ಮನಸ್ಸಡಿ ಎನ್ನಂಡಲ್ಲ ಅಲ್ಪ ಆಶೀರ್ವಾದ ತಿಕ್ಕೊಂಡು ಯಾನ ಅರೆನು ಆಧಾರಪೂರ್ವಕ ಸ್ವಾಗತ ಮಲ್ತೊಂದು ಅರೆನು ನಮ್ಮ ಅಧ್ಯಕ್ಷರಾನ ಆರ್ ಕೆ ಸುವರ್ಣರು ಗೌರವ ಮಲ್ಪೊಡ್ಬಾರ್ದು ವಿನಂತಿ.
ರಮೇಶ್ ಕುಕ್ಯಾನ್, ಮೇರ್ಲ ಕರ್ನಾಟಕ ಸಂಘದ ಕಾರ್ಯಕಾರಿ ಸಮಿತಿಯ ಮಾಜಿ ಸದಸ್ಯರು, ಪ್ರಮುಖವಾಯಿನಂಚಿತ್ತಿನ ನಗ ಮಾತಾ ಅಮೃತಾನಂದಮಯ ಸತ್ಸಂಗ ಡೊಂಬುಲಿ ಮುಲ್ತ ಆರಂಭೋಡ್ದು ಪತ್ತಿನ ಐತ ಕಾರ್ಯನಿರ್ವಹಣೆ, ಐತ ಪೊರ್ಲುಕಟ್ಟದ ವಾರ್ಷಿಕ ಮಂಗಳೋತ್ಸವ, ವಿವಿಧ ಧಾರ್ಮಿಕ ಕಾರ್ಯಕ್ರಮ ಶ್ರೀಯುತ ರಮೇಶ್ ಕುಕ್ಯನ್ನ ನೇತೃತ್ವಡು ಪೊರ್ಲುಕಟ್ಟು ಆವೊಂದುಂಡು. ಅಂಚನೆ ಬೇತೆ ಸಂಘಡು ನಿಕಟವಾಯಿನ ಸಂಪರ್ಕನಾರ್ದು ಒಂದುಲ್ಲೇರು, ಆರು ಸಲಹೆಗಾರರಾದ ಸಹಕಾರ ಕೊರದುಲ್ಲೇರು. ಅರೆಲ್ಲ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದು, ಅರೆಲ್ಲ ಅಧ್ಯಕ್ಷರು ಗೌರವ ಮಲ್ಪೊಡು ಮಾಡಿದು ವಿನಂತಿ ಮಲ್ತೊಂದು. ಅದನ್ನೊಟ್ಟಿಗೆ ಸಚಿನ್ ಬರಡು ಮಾಡುದು ವಿನಂತಿ ಮಲ್ತೊಂದು. ತತ್ವ ಸಚಿನ್ ಯುವ ವಿಭಾಗದ ಕಾರ್ಯಾಧ್ಯಕ್ಷರಾದ ಕಾರ್ಯನಿರ್ವಹಣೆ ಮತ್ತೊಂದು ಯುವ ವಿಭಾಗದ ಕಾರ್ಯಾಧ್ಯಕ್ಷರು ಸಚಿನ್ ಮೇರ್ನ ನೇತೃತ್ವಡು ಪುರ್ಲುಕಟ್ಟು ಕ್ರೀಡಾಕೂಟಲ ಮರಣೆ ಆತನು. ಆದ್ಮೇಲೆ ಇನಿ ಕುಡಂಜಿ ಕಾರ್ಯನ್ನಗ ಯಾನ ಸುಬ್ಬಯ್ಯ ಶೆಟ್ಟರನ್ ಕಲ್ಯಾಣದಾರ್ ಬಂದ್ಪೂಜೆ ಆರು ಹೆಚ್ಚು ಸಮಯ ಪುಂಡುಂಬುಲಿಡು ಅಂಚಾದ ನಮ್ಮಾರೆ ಆತ್ಮೀಯರು ಸುಬ್ಬಯ್ಯ ಶೆಟ್ಟರು ಅರಣ ಒಂಜಿ ಸನ್ಮಾನ ಕಾರ್ಯಕ್ರಮ ಇತ್ತೆ ನಡಪೆರಡು. ಆ ಸನ್ಮಾನ ಪತ್ರನು ವಿನೋದ್ ಕರ್ಕೇರ ಓದೋಡು ಪಡೆದು ವಿನಂತಿ. ಇತ್ತ ಮರತ ಚೇರ್ ತಿಕ್ಕುಜಿ ನಮ್ಮ ಕಾರ್ಯಕರ್ತೆಯರು ಪಟ್ಟೇರು ಮರತ ಒಂಜಿ ಚೇರ್ ನಮ್ಮ ಕನ್ಪದ ಸನ್ಮಾನಗೋಸ್ಕರ ಯಾ ಪಂಡೆ ಈ ಪ್ಲಾಸ್ಟಿಕ್ ಕುಲ್ನೆ ಎಡ್ದು ಸನ್ಮಾನಗು ಮರತ ಕುರ್ಚಿಡೆ ಕುಲ್ಡ ಭಾರಿ ಅಡ್ಡೆ ಅಂಚಾದ ದಾಲ ತೊಂದರೆ ಹೆಜ್ಜೆ ಪಂಡೆ ಅಂಚಾದು ದಯದೀದು ಸುಬ್ಬಯ್ಯ ಶೆಟ್ರು ಆಸನ ಸ್ವೀಕಾರ ಮಲ್ಪೊಡು ಬಂದು ವಿನಂತಿ. ವೇದಿಕೆಯಲ್ಲಿರುವ ಗಣ್ಯರ ಸಮ್ಮುಖದಲ್ಲಿ ಸಮಾಜ ಸೇವೆಯ ಮೇರು ವ್ಯಕ್ತಿತ್ವ ಸನ್ಮಾನ್ಯ ಶ್ರೀ ಸುಬ್ಬಯ್ಯ ಶೆಟ್ಟಿ ಇವರಿಗೆ ಸಮರ್ಪಿಸುವ ಸನ್ಮಾನ ಪತ್ರ. ಸನ್ಮಾನ್ಯರೇ, ಸನಾತನ ಧರ್ಮ ಸಂಸ್ಕೃತಿ ಹಾಗೂ ಕಳೆಗಳ ಬೀಡಾದ ಕರ್ನಾಟಕದ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಕುತ್ತೆತ್ತೂರು ಕಲ್ಲಂಜೆ ಬಾಳಿಗೆಯ ಶ್ರೀ ಐತಪ್ಪ ಶೆಟ್ಟಿ ಹಾಗೂ ಶ್ರೀಮತಿ ಸಂಪಾವತಿ ಶೆಟ್ಟಿ ದಂಪತಿಗಳ ಪುಣ್ಯ ಗರ್ಭದಲ್ಲಿ ಜನಿಸಿ ಹುಣ್ಣಿಮೆಯ ಚಂದ್ರಿನಂತೆ ಬೆಳೆದು ಉತ್ತಮ ಶಿಕ್ಷಣವನ್ನು ಪಡೆದು ಎಲ್ಲರಂತೆ ಉತ್ತಮ ಬದುಕು ಕಟ್ಟಿಕೊಳ್ಳಲು ತಾಯ್ನಾಡಿನಿಂದ ದೇಶದ ಆರ್ಥಿಕ ರಾಜಧಾನಿ ಮುಂಬೈ ಮಹಾನಗರಿಗೆ ಬಂದಿರಿ. ಕನಸುಗಾರರೇ, ಪ್ರಾರಂಭದಲ್ಲಿ ಸಿಂಡಿಕೇಟ್ ಬ್ಯಾಂಕಿನ ಉದ್ಯೋಗದ ಮೂಲಕ ಬದುಕು ಪ್ರಾರಂಭಿಸಿದ ವಾಸ್ತವದಲ್ಲಿ ತಾವೊಬ್ಬ ಕನಸುಗಾರನಾಗಿ ಕಂಡ ಕನಸನ್ನು ನನಗಾಗಿಸುವ ನಿಟ್ಟಿನಲ್ಲಿ ತಾವೊಬ್ಬ ಛಲದಂತಕ ಮಲ್ಲಕರಾಗದಿಂದ ತಾನೇ ಪರಿಸರದಲ್ಲಿ ವಿಶ್ವರಾಜ್ ಹೋಟೆಲ್ ಪ್ರಾರಂಭಿಸುವ ಮೂಲಕ ಹೋಟೆಲ್ ಉದ್ದಿಮೆಗೆ ನಾಂದಿಯಾಡಿದ ತಾವು ತಮ್ಮದೇ ವಿಶೇಷ ಶೈಲಿ, ಪ್ರಾಮಾಣಿಕತೆ ಹಾಗೂ ನಿಷ್ಠೆಯಿಂದ ಹೋಟೆಲ್ ಉದ್ದಿಮೆಯಲ್ಲಿ ಅಭೂತಪೂರ್ವ ಸಾಧನೆಗೈದು ಅತಿಥಿ ಹಾಗೂ ರಾಜಹಂಸ ಹೋಟೆಲ್ಗಳನ್ನು ಪ್ರಾರಂಭಿಸುವ ಮೂಲಕ ಹೋಟೆಲ್ ಉದ್ದಿಮೆಯಲ್ಲಿ ತಮ್ಮದೇ ಆದ ವಿಶಿಷ್ಟ ಸ್ಥಾನ ನಿರ್ಮಿಸಿಕೊಂಡಿರಿ. ಸಾರಥಿಗಳೇ, ಮನುಷ್ಯ ತಾನು ಬೆಳೆಯುವುದರ ಜೊತೆಗೆ ಇನ್ನೊಬ್ಬರನ್ನು ಬೆಳೆಸಬೇಕೆಂಬ ಮಾತನ್ನು ಜೀವನದಲ್ಲಿ ಅಳವಡಿಸಿಕೊಂಡ ತಾವು ಇತರರಿಗೂ ದಾರಿದೀಪ ಆದಿರಿ. ಸಮಾಜ ಸೇವಕರೇ, ಜನಸೇವೆಯಲ್ಲಿ ಜನರನ್ನು ಕಾಣುವ ತಾವು ಕಲ್ಯಾಣ್ ಕನ್ನಡ ಸಾಂಸ್ಕೃತಿಕ ಕ್ಷೇತ್ರದ ಅಧ್ಯಕ್ಷರಾಗಿ ಮೋಹನಿ ಕರ್ನಾಟಕ ಸಂಘದ ಸಕ್ರಿಯ ಸದಸ್ಯರಾಗಿ ಮಾಡಿದ ಕಾರ್ಯ ಅನನ್ಯವಾಗಿತ್ತು. ತುಳು ಕನ್ನಡಿಗರ ಪ್ರತಿಷ್ಠಿತ ಸಂಸ್ಥೆಗಳಲ್ಲಿ ಒಂದಾದ ಬಂಟರ ಸಂಘ ಮುಂಬಯಿಯ ಕಲ್ಯಾಣ್ ಅಮರ್ನಾಥ್ ಬಿಯುಂಡಿ ಬದ್ಲಾಪುರ ಹಾಗೂ ಉಲ್ಲಾಸನಗರ ಪ್ರಾದೇಶಿಕ ಸಮಿತಿಯ ಕಾರ್ಯಾಧ್ಯಕ್ಷರಾಗಿ ಸಂಚಕರಾಗಿ ಅತ್ಯುತ್ತಮ ಸೇವೆ ಸಲ್ಲಿಸಿದ ತಾವು ಬಂಟರ ಸಂಘ ಮುಂಬಯಿಯ ಶಿಕ್ಷಣ ಹಾಗೂ ಸಮಾಜ ಕಲ್ಯಾಣ ಸಮಿತಿಯ ಉಪಾಧ್ಯಕ್ಷರಾಗಿ ಸಂಚಕರಾಗಿ ನೈ ಮುಂಬೈ ಡೊಂಬಲ್ಲಿ ಕಲ್ಯಾಣ ಪ್ರಾದೇಶಿಕ ಸಮಿತಿಗಳ ಸಂಯೋಜಕರಾಗಿ ಕಾರ್ಯನಿರ್ವಹಿಸುವ ಜೊತೆಗೆ 2ನೇ ಬಾರಿ ಶಿಕ್ಷಣ ಹಾಗೂ ಸಮಾಜ ಕಲ್ಯಾಣ ಸಮಿತಿಯ ಉಪಾಧ್ಯಕ್ಷರಾಗಿ ಆಯ್ಕೆಯಾಗಿದ್ದು ತಮ್ಮ ಅಪ್ರತಿಮ ಕಾರ್ಯವೈಖರಿಯ ಕನ್ನಡಿಯಾಗಿದೆ. ತಾವು ಈ ಹಿಂದೆ ಬಂಟರ ಸಂಘ ಆಯೋಜಿಸಿದ ಸಾಂಸ್ಕೃತಿಕ ಸಂಸ್ಥೆಯಲ್ಲಿ ತಮ್ಮ ತಂಡ ಪ್ರಥಮ ಸ್ಥಾನ ಪಡೆದಿದ್ದು ತಮ್ಮ ಸಂಘಟನಾ ಚಾತುರ್ಯ ಹಾಗೂ ಕಾರ್ಯವೈಖರಿಗೆ ಸಾಕ್ಷಿಯಾಗಿದೆ. ಆತ್ಮೀಯರೇ, ಉದ್ದಿಮೆ ಸಮಾಜ ಸೇವೆಯ ಜನಮನ ಗೆದ್ದ ತಾವು ಶ್ರೀಮತಿ ರಜನಿ ಶೆಟ್ಟಿ ಅವರನ್ನು ಬಾಲ ಸಂಗಾತಿಯಾಗಿ ಪಡೆದು ಸುಜಿತ್ ಮತ್ತು ಅಜಿತರ ತಂದೆಯಾದಿರಿ. ಅಪ್ರತಿಮ ಸಮಾಜ ಸೇವೆಯ ಮುಖಾಂತರ ಅನೇಕ ಮಾನವ
ಭಾಜನರಾಗಿದ್ದು ಹೆಮ್ಮೆಯ ಸಂಭಾಗಿಯಾಗಿದೆ. ಸಮಾಜ ಸೇವೆಯಲ್ಲಿ ತನ್ನದೇ ಆದ ವಿಶಿಷ್ಟ ಸ್ಥಾನ ನಿರ್ಮಿಸಿಕೊಂಡ ಡೊಂಬಲಿ ಪರಿಸರದ ತುಳು ಕನ್ನಡಿಗರ ಪ್ರತಿಷ್ಠಿತ ಧಾರ್ಮಿಕ ಸಾಮಾಜಿಕ ಸಂಸ್ಥೆಗಳೇ ಒಂದಾದ ಸಿರಿನಾಡು ವೆಲ್ಫೇರ್ ಅಸೋಸಿಯೇಷನ್ ತನ್ನ 22ನೇ ವಾರ್ಷಿಕೋತ್ಸವ ಸಂದರ್ಭ ಗಣ್ಯರ ಸಮ್ಮುಖದಲ್ಲಿ ಪದಾಧಿಕಾರಿಗಳು ತಮ್ಮನ್ನು ಹೃದಯಪೂರ್ವಕವಾಗಿ ಸನ್ಮಾನಿಸುತ್ತೇವೆ. ನಮ್ಮ ಸಮಾಜ ಸೇವೆ ನಿರಂತರವಾಗಿ ಸಾಗಲಿ. ದೇವರು ತಮಗೆ ಹಾಗೂ ತಮ್ಮ ಪರಿವಾರಕ್ಕೆ ಉತ್ತಮ ಆಯುಷ್ಯ, ಆರೋಗ್ಯ ಹಾಗೂ ಧನ ಸಂಪತ್ತನ್ನು ನೀಡಿ ಕರುಣಿಸಲಿ ಎಂದು ಹಾರೈಸುತ್ತೇವೆ. ಸನ್ಮಾನವನ್ನು ಸ್ವೀಕಾರ ಮಲ್ತಿನ ಜೆತ್ತಿನ ಸುಬ್ಬಯ್ಯ ಶೆಟ್ಟರಿಗೆ ಕೃತಜ್ಞತೆಯನ್ನು ಅರ್ಪಣೆ ಮಾಡ್ತದೆ. ಸನ್ಮಾನಗೂ ಉತ್ತರವಾದ ರಡ್ಡು ಪಾತ್ರ. ಸುರುಕಾದ ಮಾತ್ರೆಗಳ ನಮಸ್ಕಾರ. ಅಪ್ಪೆ ಉಲ್ಲಾಲ್ದಿನ ಪಾದವು ಸಾಷ್ಟಾಂಗ ಅಡ್ಡಪುರೊಂದು ಸೇರ್ದಿನಂಚಿನ ಎನ್ನ ಮಹಾತ ತುಳುವಪ್ಪೆ ಬಾಲೆಗೆ ಕುಡವರ ವಂದನೆ ಮಲ್ತೊಂದು ವೇದಿಕೆಡಿತ್ತಿನ ಈ ಸಂಘದ ಅಧ್ಯಕ್ಷರಾಯನ ಶ್ರೀ ಆರ್ ಕೆ ಸುವರ್ಣೇರ್ ಭಾರಿ ಒಂಜಿ ಮೃದು ಸ್ವಭಾವದ ಜನ. ಇನ್ನೊಂದು 22 ವರ್ಷ ಉಂಚಿ ಒಂಜಿ ಸಂಘದ ಅಧ್ಯಕ್ಷರಾದ ಈ ಸಂಘವನ್ನು ಈತು ಪೊರ್ಲುಡು ಇಡೆಮುಟ್ಟ ಕನಪೇರಿಂದ ಮಂಡ ಆರು ಏತು ಮಲ್ಲ ಸಕ್ರಿಬೆ ಮಲ್ತುದುಪ್ಪೇರಿಂದ ಅವು ಅರೆಗೆ ಗೊತ್ತು ಆಂಡಲ ಬಾರಿ ಪೊರ್ಲುಡು ಮಾದರಿಲ್ಲ ಪತದು ಪೋಪೇರು ಎಂಗ್ಲ ಮಾಮಲ್ಲ ಆತ್ಮೀಯರಾರು ಇರೆಗೆ ದೇವರು ಇನ್ನ ಆರೋಗ್ಯನು ಸದಾ ರಕ್ಷಣೆ ಮಲ್ಪಡು. ಇರು 25ನೇ ವರ್ಷಲ ಪೂರ್ಣ ಮಲ್ಪೋಡು ಮಲ್ತಿ ಪಕ್ಕ ಇರ್ದಲ್ಲ ತುಂಬ ಆಲೋಚನೆ ಮಲ್ಪಲ್ಯಾಂಡ 25 ವರ್ಷ ಪೂರ ಈಗ ಮಲ್ಪೋರು ಕೇಂಡ ಅನಿತ್ತೆ ಅಂತ್ಯದು ಈ ಸಂಗೋಡು ಇರು 25ನೇ ವರ್ಷದ ಇದೇನಿಲ್ಲ ಫಂಕ್ಷನ್ಲ ಇರು ಮಲ್ತದ್ದು ಪೊರ್ಲು ಮಲ್ಪೊಡು ಪಂಡದು ಏನು ಕೇಳೋದಿಲ್ಲ. ಅಂಚನೆ ವೇದಿಕೆಡು ಬೊಕ್ಕೋರಿ ಎನ್ನ ಆತ್ಮೀಯ ಎನ್ನ ಪುಲ್ತೂರು ಮೋಹನ್ ದಾಸ್ ಶೆಟ್ರು ಪುಲ್ತೂರು ಮೋಹನ್ ದಾಸ್ ಶೆಟ್ರು ಎಂಗ್ಲ ಮಾಮಲ್ಲ ಆತ್ಮೀಯರು ಆರು ನಮ್ಮ ಬಣ್ಸಂಘದ ಉಪಾಧ್ಯಕ್ಷರಾದಿತ್ತೇರು. ಇನ್ನು ಒಳ್ ಬಣ್ಸದ ಟ್ರೆಜರರ್ ಆದುಲ್ಲೇರು, ಕೋಶಾಧಿಕಾರಿ ಆದುಲ್ಲೇರು. ಐದರ ಮಾತಮಲ್ಲನ್ನಾಗ ಮಾತೃಭೂಮಿ ಕೋಆಪರೇಟಿವ್ ಸೊಸೈಟಿದ ಈತ ಚೇರ್ಮನ್ ಆದ ಬಣ್ಸಂಘದ ಟ್ರಸ್ಟಿ ಆದಿತ್ತೆ ಪಂಡೇರ್ ವಸಂತನ್ನೇ ಆರು ಎಂಕ್ಲ ಆರ್ಲಂಚನೆ ಪ್ರತಿ ಒಂಜಿ ಸಮಾಜದ ಕಾರ್ಯೋಡು ದುಮ್ಮುಂತದ ಕೆಲಸ ಮಲ್ಪುನಾರು. ಆರು ನಾವು ಓಡ್ದಾಗ್ಲೇನು ಮಸ್ತ್ ಜನ ನಾವು ಒಟ್ಟು ಬಾಡ್ದು ಎಡೆಡ್ಡೆ ಕೆಲಸ ಮಲ್ತಂದುಲ್ಲೇರು. ಅಂಜನ ಮೋಹನ್ ದಾಸ್ ಅಣ್ಣ ಅಂಚನೆ ಸುರೇಂದ್ರ ಶೆಟ್ರು CA ಸುರೇಂದ್ರ ಶೆಟ್ರು ಎನ್ನ ಆತ್ಮೀಯರು ಬಣ್ಸಂಘ ಅಸೋಸಿಯೇಷನ್ದ ಅಧ್ಯಕ್ಷರು. ಅಂಚನೆ ಸತೀಶ್ ಶೆಟ್ರು ಎನ್ನ ಆತ್ಮೀಯ ಬಾಲ್ಯ ಸ್ನೇಹಿತೆ ಅರೆಗ್ಲ ದೇವರ ಎಡ್ಡೆ ಮಲ್ಪಾಡು. ಅಂಚನೆ ಕೊಟ್ರವಾಡಿ ರವೀಂದ್ರ ಶೆಟ್ರು ಇನಿ ಕಾರ್ಯಾಧ್ಯಕ್ಷರಾದ ಮೀರಾಬೈಂದಾಡು ಎಡ್ಡೆ ಕೆಲಸ ಮಲ್ತೊಂದುಲ್ಲೇರು. ಅಂಚನೆ ವೇದಿಕೆಡು ಪ್ರವೀಣ ಶೆಟ್ರು ಎಂಗ್ಲ ಪ್ರಕಾಶ್ ಶೆಟ್ರನ್ನ ಧರ್ಮಪತ್ನಿ ಆರ್ಲ ಎಡ್ಡೆ ಕೆಲಸ ಮಲ್ತೊಂದುಲ್ಲೇರು. ಅಂಚನೆ ವೇದಿಕೆಡು ಇಕ್ಕಿಡ್ದು ಎಂಗ್ಲ ಆತ್ಮೀಯ ಅನಿಲ್ ಶೆಟ್ರು ಐತ ಬಣ್ಸಂಗೊಡ್ಲ ಒಂಜಿ ಮೆಂಬರ್ಶಿಪ್ ಡ್ರೈವ್ದ ಚೇರ್ಮನ್ ಆದ ಆರೊಂದು ಏತೆಂಟು ಬೇಲೆ ಮಲ್ದಿರನಾಗ ಪ್ರತಿ ಒಂಜಿ ರೀಜನ್ಗೆಲ್ಲ ಒಂದು 25,000 ರೂಪಾಯಿ ಕೊರಪಾಯಿ ಮಾಡದು ಏಪ ಚೇರ್ಮನ್ ಆನಿ ಡಿಕ್ಲೇರ್ ಮಲ್ತಾರೆ. ಅಂಚಿನ ಒಂಜಿ ಮನಸ್ಸದ ಎಂಗ್ಲ ಅನಿಲ್ ಶೆಟ್ರು ಬೊಕ್ಕೊರಿ ಎನ್ನ ಆತ್ಮೀಯ ಸಹೋದರಿ ಎನ್ನ ಒಂಜಿ ಪ್ರತಿ ಅಂಕಿತ 6 ಗಂಟೆಗೆ ಹೊರದಿಡ್ತಾಂಡೆ ಎಂಕ್ ದಿವಾಕರ್ ಶೆಟ್ರು ಓಲ್ಲಾರಂದು ಒಂಜೇ ಶಬ್ದ ಬೇತದೆಲ್ಲ ಬರ್ತುಜೇರು ಅಂಡೆಲ್ಲ ಓಲ್ಲಾರಂದು ಕೇಂಡರಿ ಆ ಬಂಡೆ ಬರೋದಿಲ್ಲ ಬಂಡದು ಅದಕ್ಕೆ ಯಾನು ಬತ್ತು ತೂಣಮೂಲ ಫಂಕ್ಷನ್ ಚಾಲೋದು ಬೊಕ್ಕ ಬಂಡೆ ನೀರು ಫುಲ್ ಐತೆ ಅಂತ ಬಂಡೇರು. ಅಂಚನೆ ಎನ್ನ ಆತ್ಮೀಯ ಸಹೋದರ ಎನ್ನ ದಿವಾಕರ್ ಶೆಟ್ರೆ ಅಂಚನೆ ಎನ್ನ ಬಂದು ಆನಂದ್ ಶೆಟ್ರಿ ಎರಡಪ್ಪಕ್ಕೂ ಎಂಗೊಂಜಿ ಮಲ್ಲ ವಿಶೇಷದಾದ ಬಂದಾಗ ಎಂಗುಲು ಮೊರನವರ ಕಲ್ಲೆ ಉಂಡ್ಲ ಕನ್ನಡ ಸಂಘದ ಒಂಜಿ ಸನ್ಮಾನ ಗೆತ್ತೊಂಡು ಎಂಗ್ಲು ಇರುವೆಲ್ಲ ಬಂದುಲು ಒಟ್ಟಿಗೆ ಇತ್ತ ಇನೇ ಕೂಡ ಅವೇ ಬಂದುಲು ಎಂಗ್ಲು ಒಟ್ಟುಗಾದ ಇನಿ ಸನ್ಮಾನ ಗೆತ್ತೋನಲ್ಲ ಅಂಚ ಆನ ನನ್ನ ಇರೆಗ್ಲ ದೇವೇರು ಎಡ್ಡೆ ಮಲ್ಪಾಡು. ಅಂಚನೆ ಪೂರ ಪದಾಧಿಕಾರಿಗಳು ಮಾತೆರೆಗಳ ಕಟ್ಟಿಲಪೆ ಮಾತೆರೆಗಳ ನನಾತ ಕೆಲಸ ಮಲ್ಪನ ಶಕ್ತಿ ಕೊರಡು. ಅಂಚನೆ ಎದುರು ಕುಳಿದ ನಿಗ್ಲೆಗಳ ದೇವರು ಎಡ್ಡೆ ಮಲ್ಪಡ ಪನೊಂದು ಅಂಚೆ ಎಂಗ್ಲ ಮಿತ್ರರಾಯನ ಪತ್ರಕರ್ತೆ ಎಂಗ್ಲ ರವಿ ಅಂಚನ ಉಳ್ಳೇರು ಆರ್ನ ಪುದರ್ ಎಂಗ ಗೆತ್ತಿನ ಪೋಡಿಗೆ ಹಾಕೊಂಡು ಆರು ಇತ್ತಂಡ ಎನ್ನಾಗ ಎಂಗುಲು ಕಮ್ಮಿ ಬಾತಂಡಾರು ಒಂದು ಹೆಚ್ಚು ಮಲ್ತ ಬರಪಿನಾರ ಆ ರವಿಯನ್ನೇ ಅಂಚೆ ಅಲ್ಪನಾಗ ನಿಗ್ಲೆಗೆ ಮಾತೆರೆಗಳ ದೇವರು ಎಡ್ಡೆ ಮಲ್ಪಡಿ ಈ ಸಂಘ ಉತ್ತರೋತ್ತರ ಅಭಿವೃದ್ಧಿ ಆವಡು.
ಈ ಸಂಘದ ಏಳಿಗೆಗೆ ಯಾರೆಲ್ಲ ಏಪಲ ಕೈ ಜೋಡಿಸೋದಕ್ಕೆಲ್ಲ ಪನಂದು ಎನ್ನ ರೆಡ್ಡು ಪಾತ್ರೆಗೂ ಆರಾಮ ಕೊರಪೆ. ಜೈ ಹಿಂದ್, ಜೈ ಶ್ರೀರಾಮ್. ಒಂಜಿ ವಿಚಾರ, 2 ನಿಮಿಷ ಬನ್ನೆ 2.5 ನಿಮಿಷೋಡೆ ಭಾಷಣ ಮುಗಿತೇರು. ಅದಕ್ಕೋಸ್ಕರ ಏನಕ್ಕೆ ನಾರಡ ಪಾತೆರ್ನ ಬಂಡವಾಳ ಮಸ್ತುಂಡು ಅಂಡ ಸಮಯ ಪ್ರಜ್ಞೆಲ ಆತೆ ಉಂಡು. ಏನಕ್ಕೆ ನಾರ ಇಂಚಿನ ಕಾರ್ಯಕ್ರಮ ಪೂರ ಆಯೋಜನೆ ಮಲ್ಪದಿನಾರು ಅಂಚಾದಾರಿಗೆ ಕೃತಜ್ಞತೆಯನ್ನು ಅರ್ಪಣೆ ಮಂತದ್ದು. ಇತ್ತೆ ಕುಡಂಜಿ ಸನ್ಮಾನ ಪಡೆಯುವನಾರು ಸನ್ಮಾನ್ಯ ಆನಂದ್ ಶೆಟ್ಟಿ ಎಕ್ಕಾರು ಅರನ ಸನ್ಮಾನ ಪತ್ರನು ಶ್ರೀಮತಿ ಪ್ರಫುಲ್ಲ ಶೆಟ್ಟಿ ಓದೋಡು ಪಡೆದು ವಿನಂತಿ ಬರ. ಯಾರು ಒಂಜಿ ಮಾತು ಏನನ್ನ ಮಾಪ್ ಮಲ್ಪಲೆ ಇನಿ ಏನನ್ನ ಲೆತ್ತದು ಈತ ಮಲ್ಲ ವೇದಿಕೆಡು ಗಣ್ಯರನ್ನ ಎದುರು ಈತ ಮಲ್ಲ ಸನ್ಮಾನ ಮಲ್ತಾರೆ. ಯಾನು ಈತ ಒಂಜಿ ಸನ್ಮಾನ ಗೆತ್ತೊಂದಲ್ಲ ಈ ಸನ್ಮಾನದಲ್ಲ ಒಂಜಿ ಬಾರಿ ಮಲ್ಲ ಒಂಜಿ ಸನ್ಮಾನ ಎನ್ನ ಜೀವನೋಡು ಒಂಜಿ ಬಾರಿ ಕುಸಿತ ದಿನ ಇನಿ ಅಂಚಾದ ಈ ಸನ್ಮಾನ ಮಲ್ತಿನಿಕ್ಕೆ ನಿಗ್ಲಿಗೆ ಮಾತೆರಿಗಳ ಯಾನು ಎನ್ನ ಆಭಾರಿ ಆದ ಪನ್ಯಾರ ಯಾನು ಮಾತು ಪುಣ್ಯ ಪನ್ಯಾರೆ ಮಾಪ್ ಮಲ್ಪ. ಲತಕ್ಕ ವೇದಿಕೆ ಬರೋಡು ಪಡೆದು ವಿನಂತಿ. ದಯದಿದ್ದು ವೇದಿಕೆ ಬಲೆ ಇಂಚಿಡ್ದು ಬಲೆ. ಮಾತೆರೆಗಳ ಸೊಲ್ಲಲು ಯಶಸ್ವಿ ಕೈಗಾರಿಕೋದ್ಯಮಿ ಬಂಟ ಸಮುದಾಯದ ಅನರ್ಘ್ಯ ರತ್ನ ಅಪ್ರತಿಮ ಸಮಾಜ ಸೇವಕೆ ಶ್ರೀ ಆನಂದ ಡಿ ಶೆಟ್ಟಿ ಎಕ್ಕಾರು ಮೆರೆಗು ಅರ್ಪಣೆ ಮಲ್ಪುನ ಮಾನಾದಿಗೆ ದವೂಲೆ ಸತ್ಕುಲ ಸಂಜಾತೆರೆ ನಮ್ಮ ಆರಾಧ್ಯ ದೇವಿಯಾಯಿನ ದೇವಗಂಗೆಂದೇ ಪುರಪು ಪಡೆಯಿನ ನಂದಿನಿನ ಸೊಂಟಡು ಪುಟ್ಟುಡು ಬತ್ತದು ತುಳುನಾಡಿನ ಬೆಳಮುದಿಪ್ಪುನ ಮಹಾದೇವಿ ಅಪ್ಪೆ ಕಟೀಲ್ದಪ್ಪೆನ ನಿರೇಳ್ದಿಪ್ಪುನ ಎಕ್ಕಾರು ಅಜಿಲರೇ ಇಲ್ಲದ ಶ್ರೀಮತಿ ಸುಂದರಿ ಶೆಟ್ಟಿ ಬೊಕ್ಕ ಪಳಲಿ ಅಡ್ಡೂರು ದೇಜು ಶೆಟ್ಟಿ ಮೊಕ್ಲಿನ ಮೋಕಿದ ಮಗೆ ಇನಿತ ನಮ್ಮ ಪೆರ್ಮೆದ ಮಾನಾದಿಗೆದ ತೊಟ್ಟಿಲಿಡು ಕುಲ್ದಿನಾರು ಶ್ರೀ ಆನಂದ ದೇಜು ಶೆಟ್ಟಿ ಎಕ್ಕಾರ್ ಇಂಬೇರು ಕಲ್ಪಾದಿಗೆಡು ಮಿತ್ತರ್ಮೆ ಏರ್ನ ಮಹಾನ್ ಸಾಧಕರೆ ಪ್ರಾಥಮಿಕ ಶಾಲೆನು ಎಕ್ಕಾಡು ಓದುದು ದುಂಬತ್ತದ ಓದುನು ಕಟೀಲ್ ಶ್ರೀ ದುರ್ಗಾ ಪರಮೇಶ್ವರಿ ಶಾಲೆಡು ಅಂಚೆನೆ ಪೊಂಪೈಡು PUCನು ಸೈಂಟ್ ಅಸೋಸಿಯೇಟ್ಸ್ ಕಾಲೇಜಿಡು ಡಿಗ್ರಿ ಮುಗಿತದು 1983 ಬೊಂಬಾಯ್ಡು ಸಿದ್ಧಾರ್ಥ ಕಾಲೇಜಿಡು MBA ಕಲ್ತದು ಕೆಮಿಕಲ್ ಕಂಪನಿಡು ಬೇಲೆ ಶುರು ಮಲ್ತರು ದುಂಬಗು ದೈವದೇವರೇ ಅನುಗ್ರಹದೊಟ್ಟು ಗುರು ಹಿರಿಯನ ಆಶೀರ್ವಾದದ ಒಟ್ಟಿಗೂ ಡೊಂಬಿವೆಲಿತ MIDC ಜಾಗದಲ್ಪ ಇರನ ಸ್ವಂತ ನೋವಕೆಮ್ ಇಂಡಸ್ಟ್ರೀಸ್ ಪನ್ಪಿನ ಹೊಸತೊಂಜಿ ಉದ್ಯಮದ ಕ್ಷೇತ್ರಗೂ ಕಾರದಿಯರು 2007 ಬದ್ಲಾಪುರ ಕೈಗಾರಿಕಾ ವಲಯಡು ತನ್ನ ನೋವಕೆಮ್ ಇಂಡಸ್ಟ್ರೀಸ್ ನೋವಾ ಸ್ಪೆಷಲಿಸ್ಟ್ ಕೆಮಿಕಲ್ಸ್ ಕಂಪನಿನ ಶುರು ಮಲ್ತದು ಉದ್ಯಮ ಕ್ಷೇತ್ರಡು ಆಕಾಶದೆತ್ತರಗೂ ಬುಲೆದು ಯಶಸ್ವಿ ಆಯಿನ ಒಂಜಿ ಕೈಗಾರಿಕೋದ್ಯಮಿ ಆದ ಮೆರೆಯರು ಪನ್ಪಿನವು ಪ್ರತಿ ಒಂಜಿ ತುಳುವರಿಗ್ಲ ಇರನ ಬೆನ್ಪಾಟಿಗೆದ ಪೊಲುಗುನು ತೆರಿಪ ಉಂಡು ಸಮಾಜ ಸೇವೆದ ಮಲ್ಲ ಮನಸ್ಸದ ಗುರ್ಕಾರ್ಲೆ ಈ ಮಲ್ಲ ಊರುದ ಮಲ್ಲ ಸಂಘ ಸಂಸ್ಥೆಲಿನ ಒಟ್ಟು ಸೇರಿಗೆಡು ಸೇರೊಂದು ತನ್ನ ಬೆಂದಿನ ಪನವುದ ಒಂಜಾತು ಭಾಗನು ಸಮಾಜ ಸೇವೆಗೂ ಕೊರ್ಪುನಂಚಿನ ಮಾಮಲ್ಲ ಮನಸ್ಸದ ಗುರುಕಾರ್ಯ ಆಯಿನ ಈರು ಡೊಂಬಿವಲಿ ಪ್ರಾದೇಶಿಕ ಸಮಿತಿ ಬಂಟರ ಸಂಘ ಮುಂಬೈದ ಪದುಕೆರಾದು ಕಾರ್ಯಂತೆರಾದು ಆದಿ ವರ್ಷ ಒತ್ತು ಗುರುಕಾರ್ಯಾದ ಬೆಂದಿನ ಇರನ ಬೆನ್ಪಾಟಿಗೆದ ಪೊರ್ಲುನು ತೂದು ಈ ವರ್ಷ ಗುರುಕಾರ್ಯಾದ ಅವಿರೋಧ ಆದ ಆಯ್ಕೆ ಆಯ್ನವು ಅಲ್ಪ ಬುಲಿದು ಬತ್ತಿನ ಇರನ ಸಮಾಜ ಸೇವೆದ ತುಡಿಪುದ ಪೆರ್ಮೆನು ತೋಜವನ್ನುಂಡು ಏ ಪೊಗ್ಲ ತೆಲ್ತೊಂದು ತನ್ನ ತೆಲ್ಕೆದ ಐಸ್ರದ ಮೋನೆಡು ಪ್ರತಿ ಒರಿಯಲ್ಲ ಎದುಕುನನ ಶಾಂತ ಸ್ವಭಾವದ ಇರೆನಂಚನೆ ಬೇತೆಗ್ಲನ ಕಷ್ಟನು ತನ್ನ ಬೇನೆಂದು ತೆರೆದು ತನ್ನ ದಾಪಿನ ಸಹಾಯ ಮಲ್ಪರೆ ಕೊಡಿ ಕಾರ್ಡು ಉಂತಿಪ್ಪುನ ಇರೆನ ಸಂಸಾರ ಜೀವನುಡು ಪುಗೆಲ್ ಕೊರ್ದು ಇರೆ ಬತ್ಕದ ಐಸ್ರನ ಎಚ್ಚ ಮಲ್ತು ಕೊರ್ರೆ ಇರೆ ಕೈ ಪತ್ತಿನಾರು ಶ್ರೀಮತಿ ಲತಕ್ಕೆ ಅಂಚೆನೆ ಇರೆ ಸಂಸಾರ ಪನ್ಪಿನ ತೋಟುಡು ಅರಲ್ದು ಕಮ್ಮೆನೆ ಪಸರ್ ಪಾವನಿ ಇಪ್ಪುನ ರೆಡ್ಡು ಪುರ್ಪುಲೈನ ಶ್ರೀಮತಿ ದಿವ್ಯ ಬೊಕ್ಕ ಕುಮಾರಿ ನಿಧಿ ಮರ್ಮಯೇ ಕರುಣಾಕರ ಶೆಟ್ಟಿ ಬೊಕ್ಕ ಮೋಕೆದ ಪುಲ್ಯಾಲರೊಟ್ಟಿಗೂ ನೀರ ಪೇರ ಸುಖಿ ಸಂಸಾರ ಈರನ
ಡೊಂಬಿವಲಿ ಬಂಟ ಸಮಾಜದ ಅನಾರೋಗ್ಯ ರತ್ನ ಆಯ್ನ ಇರಲು ನನ್ನ ಒಂದಾತು ಸಮಾಜ ಸೇವೆ ನಡಪಡು ತುಳುನಾಡ ದೈವ ದೇವರು ಅಂಜನೆ ನಿಗ್ರಹ ಮಿಂಚಿನ ದೈವ ದೇವರು ಸೂರ್ಯ ಚಂದ್ರಾದಿ ಕಾಲ ಉಂಟ ನಿಗ್ರ ಸಂಸಾರಗೂ ಬೆಳೆಸಾರ ಉಂಟದು ಸುಖ ಸಂತೋಷ ನೆಮ್ಮದಿ ಆರೋಗ್ಯ ಕೊರದು ಕಾಪಾಡಲು ಬಂದು ದೇವರಡ ನಟ್ಟೊಂದು ಡೊಂಬಿವಲಿಯ ಪ್ರತಿಷ್ಠಿತ ಸಂಸ್ಥೆಯ ವಂಚಾಯಿನ ಸಿರಿನಾಡ ವೆಲ್ಫೇರ್ ಅಸೋಸಿಯೇಷನ್ ತನ್ನ 22ನೇ ವರ್ಷಾಚಾರದ ಸಂದರ್ಭ ಮುಲ್ಪ ಸೇರಿನ ಸಾರ್ವಜನಿಕನ ಅಂಚನೆ ಗಣ್ಯ ವ್ಯಕ್ತಿಗಳ ಸಮ್ಮುಖಡು ಮೋಹಕೆದ ಮಾನಾಂಗಿನ ಹಿರೇಮಟ್ಟೆದ್ದು ಬಂದಿದ್ದು ಹಾಡಲಿಲ್ಲ ಸೊಲ್ಮೆನು ಧನ್ಯವಾದ ಪ್ರಫುಲ್ಲ ಶೆಟ್ಟಿಗರಿಗೆ ಅಂಚನೆ ಸನ್ಮಾನನು ಸ್ವೀಕಾರ ಮಂತಿನ ಆನಂದ್ ಶೆಟ್ಟಿ ಎಕ್ಕಾರ್ ದಂಪತಿನಗಳಿಗೆ ಕೃತಜ್ಞತೆ ಅರ್ಪಣೆ ಮಾಡ್ತದೆ. ಸನ್ಮಾನಗೂ ಆನಂದ್ ಶೆಟ್ಟಿ ಎಕ್ಕಾರ್ ಸನ್ಮಾನಗೂ ರಡ್ಡು ಪಾತ್ರದ ಉತ್ತರ. ಸಿರಿನಾಡ ವೆಲ್ಫೇರ್ ಅಸೋಸಿಯೇಷನ್ ಕುಂದೆತ್ತ 22ನೇ ವರ್ಷದ ವಾರ್ಷಿಕೋತ್ಸವ ಸಿರಿನಾಡ ಅಸೋಸಿಯೇಷನ್ದ ಅಧ್ಯಕ್ಷರು ಆರ್ ಕೆ ಸುವರ್ಣರು ಇನ್ನಿತ್ತ ಅಧ್ಯಕ್ಷತೆಯನ್ನು ವಹಿಸೊಂದೇರು ಮುಖ್ಯ ಗೌರವಾನ್ವಿತ ಬಿನ್ನೆರಾದ ವೈದ್ಯನ ಎನ್ನ ಮೋಕೆದ ಉಲ್ತೂರು ಮೋಹನ್ ದಾಸ್ ಶೆಟ್ರೆ ಎನ್ನ ಆತ್ಮೀಯರು CA ಸುರೇಂದ್ರಣ್ಣ ಅಂಚನೆ ನಮ್ಮ ನಿರಕರತ್ತಾರು KM ಪಾರ್ಕ್ದ ಸತೀಶಣ್ಣ ಬಕ್ಕ ಎನ್ನ ಆತ್ಮೀಯರು ಪಾಂಗಾಲ ಅನಿಲಣ್ಣ ಬಕ್ಕ ಎನ್ನ ಆತ್ಮೀಯರು ರವೀಂದ್ರ ಶೆಟ್ರು ಕೊಟ್ರಪಾಡಿ ಬಕ್ಕ ಎನ್ನ ತಂಗಡಿ ಪ್ರವೀಣ ಶೆಟ್ರೆ ಅಂಚನೆ ಎನ್ನ ಬಂಧು ಸನ್ಮಾನ ಮೂರ್ತಿ ಸುಬ್ಬಯ್ಯ ಶೆಟ್ರೆ ಅಂಚನೆ ಎನ್ನ ಪಲಯೆ ಈ ಸಂಘದ ಎಡ್ವೈಸರ್ ಇಂದ್ರಾಳಿ ದಿವಾಕರ್ ಶೆಟ್ರೆ ಅಂಚನೆ ಮೂಲು ವೇದಿಕೆಡು ಉಪ್ಪುನ ಮಾತ ಸಂಘದ ಕಾರ್ಯಕಾರಿ ಸಮಿತಿದ ಸದಸ್ಯರೇ ಉದರು ಪಂಡ್ರೆ ಪೋಪುಜಿ ನಿಕಲ್ನ ವಸಂತನ್ನೇ ಬೇಗ ಪನೊಂದುಲ್ಲೇರು ಪನೊಚ್ಚಿಂದು ಅಂಚನೆ ಮೂಲು ಸಭೆ ತೂನಾಗ ಎಂಕ್ ಭಾರಿ ಖುಷಿಯ ಒಂದೊಂದು ಈತು ಸಭೆ ಸೇರ್ದರು ನಿಖುಲು ಎನ್ನ ಆತ್ಮೀಯರು ಅಂಚನೆ ನಿಖುಲು ಸಂಘದ ಅಭಿಮಾನಿಗಳು ನಿಖಲೇಗ ವೇದಿಕೆಡು ಅಂಚನೆ ತೀರ್ಥಕುಲ್ದಿನ ಮಾತೆರೆಗ್ಲ ಎನ್ನ ಉಡಲ್ದಿಂದಿ ಸೊಲ್ಮೇಲು ಸಂದೈತ ಮಲ್ತೊಂದುಲ್ಲೆ ಯಾನು ಹೆಚ್ಚ ಪಾತೆರ್ರೆ ಪೋಪುಜಿ ಈ ಜಾಗಡು ಜನಗಣ ಮನ ಸ್ಕೂಲುಡು ಎಂಕ್ ಒಂದು ರಡ್ನೇ ಸರ್ತಿ ಒಂದು ಎಂಕ್ ಸನ್ಮಾನ ತಿಕ್ಕಿನಿ ಫಸ್ಟ್ ಜನವರಿಡು ಎಂಕ್ ಶ್ರೀ ಶಬರಿ ಅಯ್ಯಪ್ಪ ಭಜನಾ ಮಂದಿರದ ಮುಖಾಂತರ ಎಂಕ್ ಮುಲ್ಪ ಸನ್ಮಾನ ತೆಗೆದುತ್ತಂಡು ಇನಿ ಸಿರಿನಾಡ ವೆಲ್ಫೇರ್ ಅಸೋಸಿಯೇಷನ್ದಕುಲು ಎಂಕ್ ಸನ್ಮಾನ ಮಲ್ತೇರು ನಿಕ್ಲೆಗ್ ಯಾನು ಚಿರಋಣಿ ಆರ್ ಕೆ ಸುವರ್ಣರು ಅರು 22 ವರ್ಷೋಡ್ದಿಂಚಿ ಮುಲ್ಪ ಕಾರ್ಯಾಧ್ಯಕ್ಷರಾದ ಕೆಲಸ ಮಲ್ತೊಂದುಲ್ಲೇರು ಆರು ಖಂಡಿತವಾದ ಸಿಲ್ವರ್ ಜೂಬ್ಲಿ ಆಚರಣೆ ಮಲ್ಪುವೆರು ಅರೆಗ್ ದೇವರು ಎಡ್ಡೆ ಮಲ್ಪಡು ಆಯುಷ್ಯ ಆರೋಗ್ಯ ಕೊರಡಂದು ಯಾನು ದೇವರಡ ನಟ್ಟೊಂದುಲ್ಲೆ ನಿಕುಲು ಎಂಕ್ ಸನ್ಮಾನ ಮಲ್ತಾರೆ ಅವು ಯಾನು ಈ ಸನ್ಮಾನನು
ಅಯ್ಯಪ್ಪ ಸ್ವಾಮಿನ ಪ್ರಸಾದ ದಯಪಂಡ ಈ ಜಾಗಡಿ ಆಮ್ದೆ ತೊಂದೆ ಅವೇ ಅಂಚೆನೆ ನಿಕುಲು ಇನಿ ಪೂರ ಸೇರ್ದಿನ ಅಭಿಮಾನಿಲ ಕುದರಡು ಯಾನು ಸ್ವೀಕಾರ ಮಲ್ತೊಂದುಲ್ಲೆ ಹೆಚ್ಚ ಪಾತೆರೆ ಪೋಪುಜಿ ಮಾತೆರೆಗಳ ದೇವರು ಎಡ್ಡೆ ಆಯುಷ್ಯ ಆರೋಗ್ಯ ಸುಖ ಶಾಂತಿ ಕೊಡ್ದು ಕಾಪಾಡಡು ಪಂದು ದೇವರಡ ನಟ್ಟೊಂದು ಎನ್ನ ರಡ್ಡು ಪಾತೆರಗು ಯಾನು ಚುಕ್ಕಿದಿ ಒಂದುಲ್ಲ. ನಮಸ್ಕಾರ. ಧನ್ಯವಾದ ಆನಂದ್ ಶೆಟ್ರಿಗೆ. ಇತ್ತ ಈ ಸಂಸ್ಥೆದ ಸಲಹೆಗಾರರಾಯನ ಇಂದ್ರಾಣಿ ದಿವಾಕರ್ ಶೆಟ್ರಡ ರಡ್ಡು ಪಾತೆರ. ಸಿರಿನಾಡ ವೆಲ್ಫೇರ್ ಅಸೋಸಿಯೇಷನ್ದ ಆರಾಧ್ಯ ದೇವರಾಯನ ಸೊಂಡಿಲ ದೇವರ ನೆನೆತೊಂದು ಇನಿ ಬಾರಿ ಒಂಜಿ ಸಂತೋಷವನ್ನುಂಟು. ಸಿರಿನಾಡ ವೆಲ್ಫೇರ್ ಅಸೋಸಿಯೇಷನ್ 22ನೇ ವರ್ಷದ ವಾರ್ಷಿಕ ಉಚ್ಚ ವೇದಿಕೆ ತುವನಾಗ ಭಾರಿ ಖುಷಿಯವನ್ನುಂಟು. ಒಂಜಿ ಅದು ಭಾರಿ ಒಂಜಿ ಗಣಸಿರಿ ವೇದಿಕೆ ಇನ್ನಿತ ಮಲ್ಲ ಬಿನ್ನೇರ್ಲ ಮಾತ ಎನ್ನ ಆತ್ಮೀಯ ಸಹೋದರನಗರು ಅಧ್ಯಕ್ಷರೇನ ಆರ್ ಕೆ ಸುವರ್ಣರು, ಉಳ್ತೂರು ಮೋಹನ್ದಾಸ್ ಶೆಟ್ಟರು, CA ಸುರೇಂದ್ರಣ್ಣೆ, ಸತೀಶಣ್ಣೆ, ಅಂಚನೆ ರವೀಂದ್ರಣ್ಣೆ ಕೊಟ್ರಪಾಡಿ ಎನ್ನ ಆತ್ಮೀಯ ಸಹೋದರಿ ಪ್ರವೀಣಕ್ಕೆ ಒಳ್ಳೆಯರು, ಅಂಚನೆ ಮನೋರಿ ಆತ್ಮೀಯ ಸಹೋದರಿ ಪಾಂಗಾಳ ಅನಿಲಣ್ಣೆ, ಅಂಚನೆ ಇನಿ 2 ಜನ ಮಲ್ಲ ಗಣ್ಯರಿಗೆ ಸನ್ಮಾನ ಉಂಡು. ಸುಬ್ಬಣ್ಣೆ ಎನ್ನ ಮಲ್ಲ ಪದೇ ಇರುವೆಲ್ಲ ಪಲೆಯಲ್ಲೇ ಎಂಕು ಆನಂದಣ್ಣೆ, ಅಂಚನೆ ವೇದಿಕೆ ಡಿಪ್ಪನ ಮಾತ ಗೌರವಾನ್ವಿತ ಕಾರ್ಯಕಾರಿ ಸಮಿತಿದ ಸದಸ್ಯರು ಜಯಣ್ಣರು ಎನ್ನ ನಮ್ಮ ನೆಟ್ಟು ರಮೇಶ್ ಅಣ್ಣರು, ಅಂಚನೆ KK ಮೇರೆ ದಾಮೋದರ್ ಸುವರ್ಣರು, ಅಂಚನೆ ಮಹಿಳಾ ವಿಭಾಗದ ಉದಯಕ್ಕೆ ಉಳ್ಳರು, ಅಧ್ಯಕ್ಷರಾದ ಮಸ್ತು ವರ್ಷಗಳಿಂದ ಬೇಲೆ ಮತ್ತೊಂಡರು, ಸದಸ್ಯ ಸಾಲಂಡ್ರು, ಯುವ ವಿಭಾಗದ ಸಚಿನ್ ಉಳ್ಳರು, ಎದುರಿಲ್ಲ ಮಾತ ಹಿರಿಯರೇನ ವಿಠಲಣ್ಣೆ, ಅಂಚನೆ ನಮ್ಮ ರವಿ ಎಣ್ಣೆ, ನಮ್ಮ ಕರ್ನಾಟಕ ಮಲ್ಲದ ರವಿ ಅಂಚನೆ ಕಡೆ ಸುಬ್ಬಣ್ಣೆ ಬಂಡ್ಯರು ಅದನ್ನ ಪುದರ್ ಬುಂಡವರ ನಿರ್ಪರ ಉಂಟು, ಅಂಚನೆ ದಿವಾಕರ್ ಬೈದರು ಪ್ರಭಾಕರ್ ಎಣ್ಣೆ ಮಾತ ದೊಂಬಿಲಿದ ಇನಿ ನಿಜವಾದ ಪನ್ಪುಂಡ ಬಿನ್ನೇರು ಮಾತ ನಿಖಿಲು ದಯಪಂಡು ಈತ್ತು ಮಲ್ಲ ಸಂಖ್ಯೆಡು ಬೈದರು ನಿಖಿಲೆಗೆ ಅನು ಪ್ರಪ್ರಥಮವಾದ ಅಭಿನಂದನೆ ಸಲ್ಲಿಸೋನಿಲ್ಲ. ಬಂದಲೆ 22 ವರ್ಷ ಆಂಡು ಸಿರಿನಾಡ ವೆಲ್ಫೇರ್ ಅಸೋಸಿಯೇಷನ್ಗೆ ಒಂಜಿ ಒಂತೆ ಜನ ಒಂಜಿ ಸಮಾನ ಮನಸ್ಕರು ಹೃದಯವಂತೆರು ಸೇರ್ದು ಈ ಒಂಜಿ ಸಂಘ ಸ್ಥಾಪನೆ ಮಲ್ಪಡು ಪಣ್ಣಾಗ ಯಾನ್ಲ ಇತ್ತೆ ಆಗಲ್ಲ ಒಟ್ಟಿಗೆ. ನಮ್ಮ ಉದ್ದೇಶ ಎತ್ತಿನ ಈತೆ ನಮ್ಮ ಪುಟಿನೆಯೇ ಏರ್ಲ ಅಂಚನೆ ತಯ್ಯರೆ ಬಲ್ಲಿ ಏನಾಂಡ ಒಂಜಿ ಸಮಾಜ ಒಂಜಿ ಕೆಲಸ ಮಲ್ಪಡು ಸಮಾಜದಾಗಲೇ ಕಷ್ಟ ಅದು ಅಕಲ್ನಾಗಲ್ಲ ಬಂಜಿ ಪ್ರತಿಯೊಲ್ಲ ಜಿಂಜೊಂಬೇರು ಅವು ಮಲ್ಲ ವಿಷಯ ಇತ್ತು ಆಂಡ ನಮ್ಮ ಒಟ್ಟಿಗೂ ಎಂಚ ನಮ್ಮ ಬುಲೆ ಒಂದು ಪೋಪನ ಅಂಚನೆ ಸಮಾಜದಾಗಲೆಲ್ಲ ನಮ್ಮ ಒಟ್ಟಿಗೆ ಬುಲೆ ಪೋಡು ಇಂಪಿನೊಂಜಿ ಮಲ್ಲ ಉದ್ದೇಶ ಇತ್ತು ಅವು ನಿಜವಾದ ಇಂಚ ಸಂತೋಷವನ್ನುಂಡು. 22 ವರ್ಷೋಡಿಂಚಿ ಸಿರಿನಾಡ ವೆಲ್ಫೇರ್ ಅಸೋಸಿಯೇಷನ್ ಈ ನಮೂನಿ ಒಂಜಿ ಧಾರ್ಮಿಕ ಅವಡು ಸಾಂಸ್ಕೃತಿಕ ಶೈಕ್ಷಣಿಕ ಕಾರ್ಯಕ್ರಮ ಆತುಂಡ ಅವು ಸುವರ್ಣ ನಂಚಿನ ಒಂಜಿ ಮಲ್ಲ ಅಧ್ಯಕ್ಷರು ಒಂಜಿ ಹೃದಯವಂತ ಅಧ್ಯಕ್ಷರು ಅಂಚನೆ ಅರ್ನ ಮಲ್ಲ ಒಂಜಿ ಕಾರ್ಯಕಾರಿ ಸಮಿತಿ ಮಹಿಳಾ ವಿಭಾಗ ಬೊಕ್ಕ ಯೂತ್ ವಿಂಗ್ ಪ್ರತಿ ಒವ್ವೆ ಒಂಜಿ ಸಂಸ್ಥೆ ಅನ್ಪನ್ಪೆ ಓಲು ಮಹಿಳಾ ವಿಭಾಗ ಉಂಡ ಓಲು ಯುವ ವಿಭಾಗ ಉಂಡ ಆ ಸಂಸ್ಥೆ ಆಪ ಪಿರತಿರ್ಗು ತೂಪುಜಿ ನೆಟ್ಟ ಮಸ್ತ್ ಮಹಿಳಾ ಇರಲೇದು ಸಮಾಜಕ್ಕೂ ನಿಗಲ್ನ ಕೊಡುಗೆ ಭಾರಿ ಮಲ್ಲೆ ಉಂಡು. ಅಡುಗೆಗಂತೆ ಪಂಡ್ರೆಗಂತೆ ಗತ್ತು ಬಿಡ್ಪುಜಿ ಆಂಡ ಕೆಲಸ ಮಾಡ್ಕೊಂಡು ಪೊಡ್ಜೇವೆ ಪ್ರತಿ ಒಂಜಿ ಕಡೆಟ್ಲ ಆಗಲ್ಲ ಕೊಡುಗೆಲ್ಲ ಮಸ್ತ್ ಉಂಡು. ಅಂಚನೆ ಸಿರಿನಾಡ ವೆಲ್ಫೇರ್ ಅಸೋಸಿಯೇಷನ್ದಲ್ಲ ಮಹಿಳಾ ವಿಭಾಗ ಮಸ್ತ್ ಸ್ಟ್ರಾಂಗ್ ಉಂಡು, ಯೂತ್ ವಿಂಗ್ಲ ಮಸ್ತ್ ಸ್ಟ್ರಾಂಗ್ ಉಂಡು. ಕೆಲಸ ಎಲ್ಲ ಪ್ರವೀಣಕ್ಕೆ ಗೊತ್ತಿಪ್ಪಡು ಪ್ರವೀಣಕ್ಕೆ ದುಮ್ಮಲ ಬೈದೇರು ಮಸ್ತ್ ಬೇಲೆ ಮಾಡ್ತಂದು ಸಂಸ್ಥೆ ಪಂಪೇರು ಏನೇನು ಬೋರ್ಡ್ ಬಂದು ಮಸ್ತ್ ಜನ ಇತ್ತೆಲ್ಲ ಹೊಂಟೇರು ಆಗಲೆಲ್ಲ ಬೇಲೆಜ್ಜದ ನೆಂಚಿರ್ಬೋದು ಆ ಸಂಘ ಸಂಸ್ಥೆ ಎಂಕ್ ಮಸ್ತ್ ಜನ ಹೊಂಟೇರು. ಅರೆ ದಿನಕ್ಕೆ ಬೇಲೆ ನಿಂತಿತ್ತು ನೋಡಿ ಪೂರ ಸಂಘ ಸಂಸ್ಥೆ ಬೋದು ಬೇಲೆ ಅಂತೇಳಿ ಅದೇ ಜೀವಕರಣ ಆಂಡ ಸಂಸ್ಥೆ ದಾಯ ಬೋರ್ಡ್ ಪಂಡುಂಡತೆ ಐತ ಏರು ಪ್ರಯೋಜನ ಗೆತ್ತಂಬೇರು ಅಕಲೆ ಮಾತ್ರ ಗೊತ್ತುಂಡು. ಇಡೀ ಒಂಜಿ ಸಂಘ ಸಂಸ್ಥೆ ಇಪ್ಪೇರಬಹುದು ಎತ್ತೋ ಸಾವಿರಾರು ಜನಕ್ಕೆ ಉಪಕಾರ ಒಂದುಂಟು. ಇನ್ನು ಉದಾಹರಣೆ ಪಂಪೆ ಬನ್ಸಂಘ ನಮ್ಮ
ಸುಮಾರು ಯಾನು ಬನ್ಸಂಗ ಪೋಯ್ಬೇಕು 5 ಕೋಟಿ ರೂಪಾಯಿ ದೊಂಬಿಲಿ ಬೈದನು ಇತ್ನಂಟ ಬಜಿ ಶಾಲೆ ಜೋಕ್ಲಿ ಕಲ್ಪರಿಗೆ ಅಷ್ಟ ಅದು ಬೇಟೆಗಳೆಲ್ಲ ಬರೋದಿಲ್ಲ ಇನಿ ಈ ಚಿನ್ಮಯ ಇತ್ತೆ ಭಾರಿ ಪೊರ್ಲುಡು ಚಿನ್ಮಯ ಎಲ್ಲ ಲತ್ತಲ್ಲ ಭಾರಿ ಪೊರ್ಲುಡು ಮುಲ್ಪ ಕಂಪೇರ್ ಮಾಡ್ತಾ ಇರ್ತಾರೆ ಚಿನ್ಮಯ ಕಲ್ತಂದು ಇಪ್ಪು SM ಶೆಟ್ಟಿ ಸ್ಕೂಲುಡು ಶಿಲ್ಪ ಭಾರಿ ಪೊರ್ಲುಡು ಈತ ಪೊರ್ಲುಡು ಅಗಳ ಈತ ನಮ್ಮಂದು ಟ್ಯಾಲೆಂಟ್ ಉಂಡು ಅಂಚ ಆ SM ಶೆಟ್ಟಿ ಸ್ಕೂಲ್ ಕಲ್ತಂದು ಇರ್ತಿರಲ್ಲ ಯಾನಾರಿಗೆ ಮಸ್ತ್ ಪಂತ ಚಿನ್ಮೇಡ ಅಗಲಗ ಆ ಸ್ಕೂಲ್ ಭಾರಿ ಅಗಲಗ ಒಂಜಿ ಗೌರವ ನಿಗಲ್ ಒಂಜಿ ದೊಂಬಿಲ್ದ ಹುಡುಗಿಯಲ್ಲಿ ಮಾರ ಈತೊಂಜಿ ಟ್ಯಾಲೆಂಟ್ ಉಂಡೆ ಬಂದು ಅಗಲ್ ಪಡ್ಪೇರು ನಂಗೆ ಅವು ನಂಕು ದೊಂಬಿಲ್ದಾಗಲೇ ಒಂಜಿ ಭಾರಿ ಬಲ್ಲ ಪ್ರೌಡ್ ಪ್ರತಿಯೊಂದು ಕಡೆ ಅನ್ಕೊಂಡ ಮಡ್ಪಿನ ಉಂಡು ಒಂದು ಮಹಾರಾಷ್ಟ್ರದ ಒಂಜಿ ತುಳುನಾಡು ಬಂದು ದೊಂಬಿಲಿ ಬಂದು ನಿಜವಲ್ಲ ಒಂದು ಮೋಹನ್ ಸಾಲೆಂಡ್ರು ಬಂದ್ಬಾರ ಅಂದತ್ತೆ ಮೋಹನ್ ಸಾಲೆಂಡ್ರು ದಯಗೊಂಡ ಮುಲ್ಪ ಈ ತುಳುದಾಗಲು ಇತ್ತಿನ ಅನ್ಯೋನ್ಯತೆ ಈತೊಂಜಿ ಒಗ್ಗಟ್ಟು ಈತೊಂಜಿ ಸಂಘ ಸಂಸ್ಥೆ ಇತ್ತಿಂಡಲ್ಲ ಈತೊಂಜಿ ಪೊರ್ಲುಡು ಪ್ರತಿ ಒಂಜಿ ಕೆಲಸವನ್ನು ನಮ್ಮ ಈತ ಪೊರ್ಲುಡು ಮಲ್ತೊಂದು ಹೋದಿಲ್ಲ ಅಂಚಿನ ಒಂಜಿ ನಂಗೆ ಓಲ ಮಾತ ಬೇತೆ ಊರು ಈತ ಪೊರ್ಲುಡು ತಿವರೆ ತಿಕ್ಕನ್ ನನ್ನ ದೇವರಡು ಆದ್ಯ ನಟಮಿನಿ ನಮ್ಮ ಈ ಒಂಜಿ ಸಂಸ್ಕಾರ ಸಂಸ್ಕೃತಿ ಎಕ್ಕಡು ಮಗಳು ಪಣ್ಣಗ ಶಿಲ್ಪ ಭಕ್ತ ಪಂಡಲು ತುಳುನಾಡದ ವಿಷಯಗಳು ತುಳುನಾಡು ಪಂಡರತೆ ತುಳುನಾಡು ಪುಟ್ಟಿನೇ ಭಾರಿ ಒಂಜಿ ಪುಣ್ಯವಂತೆ ಐಟ್ಲ ಆ ತುಳುನಾಡದ ಮಹಾರಾಷ್ಟ್ರದ ತುಳುನಾಡು ಬಂದು ದೊಂಬಿಲಿ ಬಂಪ ನಮ್ಮ ದೊಂಬಿಲಿ ಇಪ್ಪನಾಗ ನಿಜವಾದ ಒಂಜಿ ಭಾಗ್ಯವಂತೆ ದೇಪಂಡ ಆತೊಂಜಿ ಅನ್ಯೋನ್ಯತೆ ಆತ ಧಾರ್ಮಿಕ ಕಾರ್ಯಕ್ರಮ ಪ್ರತಿಯೊಂದು ಸಾಂಸ್ಕೃತಿಕ ಕಾರ್ಯಕ್ರಮ ದೊಂಬಿಲಿ ಆತನ ಓದಲ ಪೂಜಿ ಅಂಚನೆ ಸಿರಿನಾಡ ವೆಲ್ಫೇರ್ ಅಸೋಸಿಯೇಷನ್ದ ಪ್ರತಿಯೊಂದು ಕಾರ್ಯಕ್ರಮ ಭಾರಿ ಪೊರ್ಲುಡು ಅಧ್ಯಕ್ಷರು ಇಂಚೆ ಪಂಡ್ಯರು ನನ್ನ 25ನೇ ವರ್ಷ ಸಿಲ್ವರ್ ಜುಬ್ಲಿ ಅರೆಗೆ ದೇವರಡ ಯಾನು ಈತೆ ನಟ್ಟುನು ಅರೆ ಒಂಜಿ ಎಡ್ಡ ಆಯುಷ್ಯ ಕೊರಡು ಭಾರಿ ಒಂಜಿ ಎಡ್ಡ ಗುಣತಾರ ಮಾತರೆಲ್ಲ ಪತೋಪೋಪಿನ ಒಂಜಿ ಮಲ್ಲ ಗುಣ ಐಕೆ ಪೂರಕವಾದ ಅರ್ನ ಒಂಜಿ ಟೀಮ್ ಉಂಡು ಭಾರಿ ಶೋಕದ ಜಯಣ್ಯವಾಡು ಮಾತ ಕಾರ್ಯಕಾರಿ ಸಮಿತಿದ ಪುದರ್ ಬಂಡ್ರೆ ಬೋಪುಜಾನ್ ಪ್ರತಿಯೊಲ್ಲ ಇನಿ ಎಂಕೊಂತ ಡೌಟ್ ಇತ್ತುಡು ಮಲ್ಲ ಬಿನ್ನೇರು ಬಾಂಬೆಡು ಮಲ್ಲವ ಸಮಾಜದ ಬೇತೆ ಕ್ಷೇತ್ರೋಡು ರವೀಂದ್ರಣ್ಣೆ ಪಾಪ ಮಿರಾ ರೋಡ್ ಹುಡ್ದು ಅರೆ 4 ಗಂಟೆ ಅಣ್ಣಿಗೆ ಬರ್ರಿ ಸುರೇಂದ್ರಣ್ಣೆ ಇನಿ ಮಾತರೆಗಳ ಫಂಕ್ಷನ್ ಹೊಡಿದ್ವಿ ಬಾರಿ ಮಲ್ಲ ಫಂಕ್ಷನ್ ಪೋಯರೊಂಡಿತ್ತು ಚೆಂಬೂರು ಮುಟ್ಟ ಪೋಯರೊಂಡು ಮೋಹನಸನ್ ನೆದಡಿಂಚಿ ಬೊಬ್ಬೆ ಹೊಡೆದಿಲ್ಲ ಏನನ್ನೋರು ಬೇಗ ಬುಡ್ಲೆ ಮಾರ ಬಂದು ದೇವಡು ಹೆಂಗೆ ಗೊತ್ತುಂಡು ಆ ಫಂಕ್ಷನ್ ಇಂಕ್ಲ ಪೋಯರೆತ್ತುಂಡು ಅಂಡ್ ಅಗಲಿಗೆ ಪೋಗಡು ಕಂಪಲ್ಸರಿ ಸತೀಶನ್ನೆಲ್ಲ ಮಸ್ತ್ ಮಾತ ಬಿಸಿ ತಗಲೆ ಮೇರು ಅನಿಲಣ್ಣಿ ಭಾರಿ ವಿಶೇಷ ಬಂಡ ಎಂಕಿನಿ ಸನ್ಮಾನ ಸ್ವೀಕಾರ ಮಂತ ಎನ್ನ 2 ಸಹೋದರನಗರು ನಿಗಲಿಗೆ ಸನ್ಮಾನ ಇಂಚೆ ನಿಗಲ ಉಂಜೆಕ್ಕು ಕೊಡ್ನೆತ್ತು ನಿಖಿಲ್ ಮಲ್ಪುನ ಬೇಲೆ ಏರ್ಲ ಮೆಚ್ಚೊಡೆಯನ್ನ ಬೇಲೆ ಸುಬ್ಬಣ್ಣೆ ಇಪ್ಪುನ ಕಲ್ಯಾಣ ಆರು ಹೆಚ್ಚಿಗೆ ಇಪ್ಪುನ ದೊಂಬಿಲಿಡೆ ಇರ್ಲ ಮಸ್ತ್ ಯೋಗದ ನೋಡು ದೊಂಬಿಲಿಗೆ ಅಂಚೆನೆ ಆನಂದನ್ನೇ ಒಂಜಿ ಭಾರಿ ಮಲ್ಲ ಒಂಜಿ ಹೃದಯವಂತೆ ಪ್ರತಿ ಒಂಜಿ ಸಂಘ ಸಂಸ್ಥೆಗಳು ನಿಕಟ ಒಂಜಿ ಸಂಬಂಧಿ ಒಂದಾರು ಇನಿ ಭಾರಿ ಖುಷಿ ಒಂದುಂಡು ಭಾರಿ ಪೊರ್ಲುದ ಇನಿ ಜೋಕುಲು ಪೊಡ್ಜೋ ಈತ್ ಪೊರ್ಲದ ಒಂಜಿ ಕಲ್ಚರಲ್ ಕಾರ್ಯಕ್ರಮ ಕೊರಿಯರು ಅಕಲೆಗೆ ನಾನು ಅಭಿನಂದನೆ ಸಲ್ಲಿಸುವುದಿಲ್ಲ ಭಾರಿ ಪೊರ್ಲದ ಒಂಜಿ ಕಾರ್ಯಕ್ರಮ ಅಂಚನೆ ನನ್ನ ದುಂಬುಗಳ ಸಿರಿನಾಡ ವೆಲ್ಫೇರ್ ಅಸೋಸಿಯೇಷನ್ ಅಗಲ್ ಒಂಜಿ ಮಲ್ಲ ಬೇಲೆ ಒಂದುಂಡು ಕನ್ನಡ ಕಲಿಕೆಗೆ ಮಸ್ತ್ ಸಪೋರ್ಟ್ ಮಾಡ್ತಂದಿಲ್ಲ ಬೊಕ್ಕ ದುಂಬಿಲ್ದ ಪರಿಸರಡು ಏರೆ ತೀರ್ಪೊಂಡಲ್ಲ ಸುರುಂಡು ಪೋದು ಅವೊಂಜಿ ಅಂತ್ಯ ಸಂಸ್ಕಾರ ಮಲ್ಪುನ ಕಾರ್ಯಕ್ರಮನು ಸಿರಿನಾಡ ವೆಲ್ಫೇರ್ ಅಸೋಸಿಯೇಷನ್ದಾಗಲು ಮಲ್ತೊಂದುಲ್ಲೆ ಬಂದರೆ ಮಸ್ತ್ ಸಂತೋಷ ಒಂದುಂಡು ಹೆಚ್ಚು ಪಾತೆರೆ ಪೋಪುಜಾನು ಮಸ್ತ್ ಜನ ನನ್ನ ಪಾತೆರಲ್ಲೇರು ಬೊಕ್ಕ ಪೊರ್ತಿಲಾಂಡು ಅಂಚೆ ಎಂಕಲ್ನ ఆయన ಆತ್ಮೀಯರೇನ ದೊಂಬಿಲ್ದ ಮುತ್ತು ಬಂದು ಬಿರುದಾಂಕಿತ ವಸಂತ ಸುವರ್ಣರಿಲ್ಲೇರು ಈ ಕಾರ್ಯಕ್ರಮದ ಪಿರವಡು ಅನ್ನ ಮಸ್ತ್ ಬೇಲೆ ಉಂಡು ಅದೆಲ್ಲ ನಾನು ಅಭಿನಂದನೆ ಸಲ್ಲಿಸೋದು ಯಾರು ಪಾತೆರ ಬಗ್ಗೆ ಧನ್ಯವಾದ ಯಾನು ಒಂತ ಅಮಾಸರು ಏನಕ್ಕಿನಾಗ ಪಂಜುರ್ಲಿ ನಾಟಕದ ನಿರ್ದೇಶಕರು ఆయన ಕರುಣಾಕರ್ ಕಾಪು ಬಂತೇರು ಎಂಕಡೆ ಒಂಜಿ ಕಡಿಮೆ ಅಂಡಲ್ಲಿ ಎಡಮ ಗಂಟೆಗೆ ಒಂಚು ಸ್ಟೇಜ್ ಕೊರ್ಲೇನು ಅಂಡ ಸಮಯ ಮೀರೊಂದುಂಡು ಅಂತ ಅದು ಯಾನು ಆಯ್ನಾತ್ ಬೇಗನೆ ಕಾರ್ಯಕ್ರಮ ಮಲ್ಪುನ ಮಲ್ತೊಂದುಲೆ ನೆಟ್ಟು ಒಂಜಿ ವಿಚಾರ ನಮ್ಮ ಸಂಘದ ಕುರಿತು ಒಂಜಿ ಕಾರ್ಯದರ್ಶಿ ವರದಿ ಕೊರ್ಪಿನ ಉಂಡು ಅವು ಕಾರ್ಯದರ್ಶಿನ ಒಪ್ಪಿಗೆ ಪಡೆದು ಅವು ಬರ್ಚಿ ಸಂಘದ ಬಗ್ಗೆ ಮಸ್ತ್ ಜನ ಪಾತಿರಿಯರೆ ಅಂಚಾದ ಕಾರ್ಯದರ್ಶಿ ಐಕ್ ಒಪ್ಪಿಗೆ ಕೊರಿಯರೆ ಐಕ್ ಕಾರ್ಯದರ್ಶಿ ಏನ ದಾಮೋದರ್ ಸೋರ್ಡೆ ಕೃತಜ್ಞತೆಯನ್ನು ಅರ್ಪಣೆ ಮಲ್ತದು ದುಂಬು 2 ಅತಿಥಿ ನಗಲು ಪೌರಡ್ಲೇರು ಸನ್ಮಾನ್ಯ ಮೋಹನ್ ದಾಸ್ ಶೆಟ್ಟಿ ಉಳ್ತೂರು ಆರ್ ದಯದಿಂದ ಬರ್ತದೆ ತನ್ನ ವಿಚಾರವನ್ನು ವ್ಯಕ್ತಪಡಿಸೋದು ಬಂದು ವಿನಂತಿ. ಮಾತರಿಗೆಲ್ಲ ನಮಸ್ಕಾರ. ಸಿರಿನಾಡ್ ವೆಲ್ಫೇರ್ ಅಸೋಸಿಯೇಷನ್ ಪ್ರೆಸಿಡೆಂಟ್ ಕೆ ಸುವರ್ಣ ಅವರೇ,
ಇನ್ನು ಗೆಸ್ಟ್ ಆದ ಬತ್ತಿನ CA ಸುರೇಂದ್ರ ಶೆಟ್ಟಿ, ಸತೀಶ್ ಎನ್ ಶೆಟ್ಟಿ, ಅನಿಲ್ ಶೆಟ್ಟಿ ಪಾಂಗಾಲ, ರವೀಂದ್ರ ಶೆಟ್ಟಿ ಕೊಟ್ರಪಾಡಿ, ಪ್ರವೀಣ ಪ್ರಕಾಶ್ ಶೆಟ್ಟಿ, ಸನ್ಮಾನಗೆ ತಂದನ ಎನ್ನ ಆತ್ಮೀಯ ಮಿತ್ರ ಎನ್ನ ಸುಭಯ್ ಶೆಟ್ಟಿ, ಅಂಚಿನೇ ಆನಂದ್ ಶೆಟ್ಟಿ. ಈ ಒಂದು ಸಂಸ್ಥೆದ ಅಡ್ವೈಸರ್ ಆದ ಭಾರಿ ಎಡ್ಡೆ ಕೆಲಸ ಮಲ್ಪನ ಇಂದ್ರಾಳಿ ದಿವಾಕರ್ ಶೆಟ್ಟಿ, ಲೇಡೀಸ್ ವಿಂಗ್ ದ ಚೇರ್ಪರ್ಸನ್ ಉದಯ ಜಯ ಶೆಟ್ಟಿ, ಯುವ ವಿಭಾಗದ ಚೇರ್ಪರ್ಸನ್ ಸಚಿನ್ ಸೇರಿದಿನ ಮಾತಾ ಅಕ್ಕನಕ್ಲೆ ಅಣ್ಣನಕ್ಲೆ. ಒಂಜಿ ಸಂಸ್ಥೆ 22 ವರ್ಷ ಇಂಚ ಕೆಲಸ ಮಲ್ಪರ ಪಂಡ ಉದಾಹರಣೆ ಪಂಡ ಓ ಒಂದು ಸಂಸ್ಥೆ ಅವಡು ಒಬ್ಬ ಅಧ್ಯಕ್ಷ ಉಪ್ಪಿರುವರಿ 5 ವರ್ಷ 10 ವರ್ಷ 20 ವರ್ಷ ಈ ಒಂಜಿ ನಿಖಲ್ನ ಮಾತಾ ಸಪೋರ್ಟೆಡ್ ಆರು 22 ವರ್ಷದ ಆ್ಯನಿವರ್ಸರಿ ಮಲ್ತೇರೆ. ನನ್ನ 3 ವರ್ಷದ 25th ಆ್ಯನಿವರ್ಸರಿ ಆರು ಮಲ್ಪೇರು ಪಂಡು ಮಾತು ಜನ ಪಂಡೇರಿ. ಈ ಒಂಜಿ ಸಂಸ್ಥೆದ ಶಿಸ್ತುಬದ್ಧವಾದ ಕಾರ್ಯಕ್ರಮ ಭಾರಿ ಶೋಕದ ಕಲ್ಚರಲ್ ಕಾರ್ಯಕ್ರಮ ಕೊರಿಯರು. ಅಂಜನೆ ಯಾನ್ ಬಂದಾಗ ದೇವಕರಣ್ಣ ಹೆಂಗೆ ಓಲ್ ಫಂಕ್ಷನ್ ದಾಲ ಪಂತಿಜ್ಜರು 3 ತಿಂಗಳು ದುಂಪಂಡರು. ಈ ಒಂದಿನ ದೊಂಬೇಲಿ ಬರು ಹೆಂಗೆ ಓ ಸಂಸ್ಥೆ ದಾಲ ಪಂತಿಜ್ಜರು. ಎನ್ನ ಇನಿ ಯಾನ ಮುಂಬೈ ಬಂಟರ ಸಂಗಡ ಉಪ್ಪನಾಗ ಜೊತೆ ಕಾರ್ಯದರ್ಶಿಯಾಗಿ ಎನ್ನ ಕಾರ್ಯದರ್ಶಿ ಆತನ ಸದಸ್ಯವಣ್ಣನ ಮಗನ ಮದ್ಮೆ ಐಕ್ಯಾನ ಬೇಗ ಪೋರೆತ್ತಂಡು ಬೊಕ್ಕ ಇಂಚಿನ ಒಂದು ಎಡ್ಡೆ ಸಭಾ ಕಾರ್ಯಕ್ರಮ ಭಾಗಿಯಾದ ನಿಖಲ್ನ ಈ ಒಂದು ಶಿಸ್ತದ ಕಾರ್ಯಕ್ರಮ ಆತಂಡು ಐಕೆ ನಿಖಲೆ ಮಾತರಗಳ ಅಭಿನಂದನೆ ಮಲ್ತಂದು ಈ ಒಂದು ಸಂಸ್ಥೆ 25 ವರ್ಷ ಬಾರಿ ಗೌಜಡ್ ಮಲ್ಪಡು ನಮ್ಮ ಡಾತಿನ ಸಹಾಯ ನಮ್ಮ ಯಾಪಲ ಮಲ್ಪುವ ಈ ಸಿರಿನಾಡ ವೆಲ್ಫೇರ್ ಅಸೋಸಿಯೇಷನ್ ಇಂಚಿನ ಒಗ್ಗಟ್ಟು ಕೊಡು. ಜೈ ಹಿಂದ್, ಜೈ ಮಹಾರಾಷ್ಟ್ರ. ಧನ್ಯವಾದ ಮೋಹನ್ ಶೆಟ್ಟಿ ಉಳ್ತೂರು. 3 ವರ್ಷದ ಪಕ್ಕ ರಜತ ಮಹೋತ್ಸವದ ಆಚರಣೆಗಳ ಮೋಹನ್ ಶೆಟ್ಟಿ ಉಳ್ತೂರು ಬರೋಡು ಪಡೆದೆಯಾನು ವಿನಂತಿ ಈ ಸಂದರ್ಭದಲ್ಲಿ ಮತ್ತೊಂದಿಲ್ಲ ಏನಕ್ಕೆ ಪೊರ್ಲು ಕಟ್ಟಿದ ಸಿಲ್ವರ್ ಜುಬ್ಲಿ ಅವಾರ್ಡ್ ಪಡೆದಾರು ಶುಭ ಕೋರಿಯರು ಇತ್ತ CA ಸುರೇಂದ್ರ ಶೆಟ್ಟಿ ರಡ್ಡು ಪಾತ್ರ. ವಕ್ರತುಂಡ ಮಹಾಕಾಯ ಸೂರ್ಯಕೋಟಿ ಸಮಪ್ರಭ ನಿರ್ವಿಘ್ನಂ ಕುರುಮೇ ದೇವ ಸರ್ವ ಕಾರ್ಯೇಶು ಸರ್ವದ ವಿಘ್ನ ನಿವಾರಕ ಗಣಪತಿ ದೇವರಿಗೆ ಅಡ್ಡ ಹೊಡೆದು ನಮ್ಮ ತುಳುನಾಡದ ಸಿರಿದೇವಿಗೆ ಸುಗಿತೊಂದು ಸಿರಿನಾಡ ವೆಲ್ಫೇರ್ ಡೊಂಬಿವಿಲಿನ 52ನೇ ವಾರ್ಷಿಕೋತ್ಸವದ ಈ ಘನವೇದಿಕದ ಅಧ್ಯಕ್ಷರನ್ನ RK ಶಿವಣ್ಣ ಅಂಚನೆ ಸಲಹೆಗಳನ್ನ ಆತ್ಮೀಯರಾಯನ ಇಂದ್ರಾಳಿ ದಿವಾಕರಣ್ಣ ಮಲ್ಲ ಬಿನ್ನಿರಾದ ಬೈದಂಜನ ಆತ್ಮೀಯರಾಯನ ಮಾತೃಭೂಮಿ ಕ್ರೀಡಾ ಸೊಸೈಟಿದ ಕಾರ್ಯಾಧ್ಯಕ್ಷರನ್ನ ಉಳ್ತೂರು ಮೋಹನ್ ಸಿಟ್ರೆ ಅಂಜನೆ ಕೂಡಲಿ ಬಿನ್ನೆ ಎನ್ನ ಆತ್ಮೀಯರಾಯನ ಸತೀಶ್ ಅಣ್ಣೆ ಕೊಟ್ರಪಾಡಿ ರವೀಂದ್ರ ಅಣ್ಣೆ ಸಿಸ್ಟರ್ ಪ್ರವೀಣ ಅಂಜನೆ ಅಡಿಲಣ್ಣೆ ಪಾಂಗಾಲ ಬೊಕ್ಕ ಸನ್ಮಾನವನ್ನು ಪಡೆಯಿನ ಸನ್ಮಾನ ಮೂರ್ತಿಲು ಎನ್ನ ಆತ್ಮೀಯರಾಯನ ಸುಬ್ಬಣ್ಣೆ ಅಂಜನೆ ಆನಂದಣ್ಣೆ ಅಂಜನೆ ಈ ಸಂಸ್ಥೆದ ಮಹಿಳಾ ವಿಭಾಗದ ಉದಯಕ್ಕ ಯುವ ವಿಭಾಗದ ಸಚಿನ್ ಮಾತ ಉಪಾಧ್ಯಕ್ಷರು ಜಯಣ್ಣ ಅಜಕಾರ ಮಾತ ಕಾರ್ಯಕಾರಿ ಸಮಿತಿಗಳಿಗೆ ಎನ್ನ ಆತ್ಮೀಯ ವಂದನೆ ಅಂಜನೆ ಮೂಲು ಸೇರಿದಿನ ಮಸ್ತ್ ಸಂಖ್ಯೆಡು ಮಹಿಳೆಯರು ತುಳುನಾಡದ ಸಿರಿ ಅಪ್ಪಿನ ಜೋಕುಲು ಪೂರ ಮೂಲು ಸೇರ್ತಾರೆ ಪಂಡ್ರೆ ಈಗ ಬಾರಿ ಸಂತೋಷ ಒಂದುಂಟು. ನಮ್ಮ ಮಾತ ನಮ್ಮ ಜನ್ಮಭೂಮಿ ಆ ತುಳುನಾಡದು ನಮ್ಮ ದೈವದೇವರನ್ನ ವಂಜೀರ ಗಂಧ ಪ್ರಸವದ ಪದ್ಧತಿ ನಮ್ಮ ಈ ಮಹಾರಾಷ್ಟ್ರ ಪದ್ಧತಿ ಮೂಲು ಬೇತೆ ಬೇತೆ ಕ್ಷೇತ್ರದ ಸಾಧನೆ ಮಾಡ್ತದೆ. ನಮ್ಮ ಒಂಜಿ ಸಂಘಟನೆ ಮೂಡು ಮನ್ಪಿನ ಒಂಜಿ ಇತ್ತಟ್ಟು ನಮ್ಮ ಸನಾತನ ಸಂಸ್ಕಾರ ಸಂಸ್ಕೃತಿ ಅವು ಕಲಾ ಪರಂಪರೆ ತುಳು ಈ ನಮ್ಮ ಮುಂಬೈ ಮಹಾನಗರೋಡು ಇಂಚಿನ ಈ ಸಂಘವನ್ನು ಕಡ್ದಿನ ಆ ಮಾತ ಸುರುತ್ತ ಫೌಂಡರ್ ಪದಾರ್ಥಗಳಿಗೆ ಏನ ಆತ್ಮೀಯ ಗೌರವವನ್ನು ಕೋರೋದಿಲ್ಲ. ಮನುಷ್ಯ ಜೀವನ ಬಂಡ ಅವನಿ ಮಡುಗಟ್ಟು ಹೊಂದಿದ ನೀಡಿದವರ ಅಂತ್ಯದಲ್ಲಿ ಅವು ಪರಪ್ಪನ ತುದೆಯಾದ ಪ್ರತಿಯೊರಿಗೆಲ್ಲ ನೀರು ಕೊಡ್ದು ಪ್ರತಿಯೊರಿಗೆಲ್ಲ ಆಶ್ರಯ ಕೊರ್ಪಿನಂಚಿನ ಜೀವನ ನಮ್ಮ ಜೀವನವಾಡು ನಮ್ಮ ಪೂರ ನಮ್ಮ ಜನ್ಮ ಬಂಡ ಮನುಷ್ಯ ಜನ್ಮ ಸತ್ಕಾರ್ಯ ಸತ್ಕರ್ಮ ಮಲ್ಪನ ಒಂದು ಕಾರ್ಯಾವಡು ಅಂಚಿನ ಕಾರ್ಯನು ಈ ಸಂಘ ಸಂಸ್ಥೆಗಳು ಜೋಕುಲು ಸುರುಟಿ ಜೋಕುಲೇ ಕಲ್ಪಡಾಪು ಅವ ನಮ್ಮ ದೇವರನ ಭಗವಂತನ ಚಿಂತನೆನ ಅತ್ತ ಅವನಿಗೆ ಆರಾಧ್ಯನ ಮಂತ್ರಿ ಹತ್ರ ನಂಗೆ ಮನ ಶಾಂತಿ ತಿಕ್ಕೊಂಡು ಅಂಚಿನ ನಂಗೆ ಆರೋಗ್ಯದ ತಿಕ್ಕೊಂಡು ದೇವರನ ಮಹಾ ಒಂಜಿ ಅನುಗ್ರಹ ತಿಕ್ಕೊಂಡು ಕನ್ನಡದ ಕವಿ ಪಾಟೀಲ ಪುಟ್ಟಪ್ಪ ಬಂದರೆ ನಮ್ಮ ಬಣ್ಣ ಮಾತ ಶೂನ್ಯ ಪೂರ್ಣಗಳ ಶೂನ್ಯ
ಆಂಡ ಕೆಲವೇರು ಶೂನ್ಯಾದ ಪುಟಿಯಲ್ಲ ಅಗಲ್ಲ ಸಾಧನೆ ಒಂಜಿ ಮಲ್ಲ ಸಂಖ್ಯಾದ ಅಗಲ್ಲ ಪುದರಡ ಜನ ಮಾನಸಡು ಅಜರಾಮರ ಮಂತ್ರ ಒಬ್ಬರು ಅಂಚೆ ನಮ್ಮ ಜೀವನ ಹುಡುಗೆ ನಮ್ಮ ಬದುಕಿ ಬೊಕ್ಕ ನಮ್ಮ ಒಂಜಿ ಅವೇನು ಪರರೆಗೆ ನಮ್ಮ ಕಾದ್ಲತ್ತು ಸಮಾಜ ಹತ್ರ ನಮ್ಮ ಒಂಜಿ ಅಂಶ ಕಮಾನೆಯನ್ನು ಕೊರಡು ಇಂಚಿನ ಸಂಘ ಸಂಸ್ಥೆಗೂ ಮತ್ತಿನ ಹತ್ರ ನಮ್ಮ ಸಂಸ್ಕಾರ ಸಂಸ್ಕೃತಿ ಜೋಕ್ಲೆಗೆ ಒರಿಯಡು ಈ ಸಂಸ್ಥೆಗೆ ಬರ್ರೆ ಭಾರಿ ಸಂತೋಷ ಆಡು ಇಂಚಿನ ಕಾರ್ಯಕ್ರಮ ಈ ಸಂಸ್ಥೆ ನಿರಂತರ ಅದು ಪಡೆ 22 ವರ್ಷ ಈ ಸಂಸ್ಥೆಯನ್ನು ಮುನ್ನಡೆ ಮುಂದಿನ ಆರ್ಕೆಸ್ಟ್ರಾಡಿಗೆ ಎಲ್ಲ ಒಂದು ಅಭಿಮಾನದ ಗೌರವವನ್ನು ಕೊರೆದು ಈ ಸಂಸ್ಥೆ ಉತ್ತರೋತ್ತರ ಅಭಿವೃದ್ಧಿ ಆಡು ಶ್ರೀರಾಮನ ಆ ಇತ್ತನೆ ಅಭಿಷೇಕ ಆಡು ನಮ್ಮ ಭಾರತಡು ಆ ಶ್ರೀರಾಮನ ಆದರ್ಶ ರಾಜ್ಯ ನಡಪಡೆ ಬಂದು ಪ್ರಾರ್ಥನೆ ಮಾಡ್ತದೆ ಪ್ರತಿಯೊಂದು ಇಲ್ಲಡು ಸುಖ ಶಾಂತಿ ಆಯ್ರ ಆರೋಗ್ಯ ನೆರೆಸಡು ಪ್ರತಿಯೊಂದು ಇಲ್ಲು ಬೆಳಗಡೆ ಬಂದು ಇಡ ಬೈದಿನಕ್ಕೆ ಈ ಸಂಸ್ಥೆಗೆ ಈಗ ಅಪಾರ ಒಂದು ಸನ್ಮಾನ ಹೊಂದಿನಕ್ಕೆ ಅಭಾರಿ ಅದುಲ್ಲ ಸರ್ವೇ ಜನ ಸುಖಿನೋ ಬಂದು ಜೈ ಹಿಂದ್ ಜೈ ಕರ್ನಾಟಕ ಜೈ ತುಳುನಾಡ್ ಜೈ ಮಹಾರಾಷ್ಟ್ರ. ಧನ್ಯವಾದ CA ಸುರೇಂದ್ರ ಶೆಟ್ಟರಿಗೆ. ಅಂಚನೆ ನಮ್ಮ ಅತಿಥಿ ಮಾನ್ಯರಿಗೆ ಓರೆಂಡು ಅದಕ್ಕೋಸ್ಕರ ಕಾರ್ಯಕ್ರಮವನ್ನು ಎಂಕುಲು ಅಗಲ ನಿರ್ಗಮನ ಆಯ್ ನಡ್ಬಕ್ಕ ದುಮ್ಮು ಮಲ್ತೊಂದಿಲ್ಲ. ಆದ್ಮೇಲೆ ಇತ್ತೆ ಅತಿಥಿ ಭಾಷಣನು ಮುಂದುವರಿಸವ ಯಾನ ಸಂಘದ ಅಧ್ಯಕ್ಷರ RK ಸುವರ್ಣರ ವೇದಿಕೆ ಮೇಲೆ ಅಂಚೆನೆ ದಿವಾಕರಣ್ಣಿಲ ನಮ್ಮ ಕಾರ್ಯಕ್ರಮವನ್ನು ಮುಂದುವರಿಸಾಗ ಇತ್ತೆ ಕಾರ್ಯಕ್ರಮದ ಬಿನ್ನೇರಾದ ಬೈದಿನ ಶ್ರೀಯುತ ಸತೀಶ್ ಎನ್ ಶೆಟ್ಟಿ ಮೆರಡ ರಡ್ಡು ಪಾತ್ರ. ನಮಸ್ಕಾರ. ಎನ್ನ ಇಚ್ಚಾನಂದ ಸ್ವಾಮಿಲಿಗೆ ಅಡ್ಡ ಬರೊಂದು ಅಂಚೆನೆ ಕಟೀಲಪ್ಪಗೆ ನಮಸ್ಕಾರ ಮತ್ತೊಂದು ಇನ್ನಿತ ಈ ಸಿರಿನಾಡು ವೆಲ್ಫೇರ್ ಅಸೋಸಿಯೇಷನ್ದ ವಾರ್ಷಿಕೋತ್ಸವ ಸಂದರ್ಭಗಳು ಈ ಒಂದು ವೇದಿಕೆ ಇತ್ತಿನ ನೆತ್ತ ಅಧ್ಯಕ್ಷರಾಯಿನ RK ಸುವರ್ಣರೆ ಅಂಚನೆ ಇನ್ನಿತ ಘನವೈಗಿಗೆಡು ಅಧ್ಯಕ್ಷರಾಯಿನ ಮೋಹನ್ ದಾಸ್ ಶೆಟ್ಟರೆ ಅಂಚನೆ ಸುರೇಂದ್ರ ಶೆಟ್ಟ ಅಂಚನೆ ನಮ್ಮ ಮಿತ್ರರಾಯಿನ ಅನಿಲ್ ಶೆಟ್ಟರು ಉಳ್ಳರು ಅಗಲೇ ಅಂಚನೆ ರವೀಂದ್ರಣ್ಣೆ ಉಳ್ಳರು ಅಂಚನೆ ಎನ್ನ ಸಹೋದರಿಯಾಯನ ಪ್ರವೀಣಕ್ಕ ಬೊಕ್ಕ ಇನ್ನಿತ ಸನ್ಮಾನ ಮೂರ್ತಿಗಳಾಯನ ಎನ್ನ ಸಹೋದರರಾಯನ ಸುಬ್ಬಣ್ಣಗ್ಲ ಬೊಕ್ಕ ಆನಂದ್ ಶೆಟ್ಟರಿಗ್ಲ ಅಂಚನೆ ಎನ್ನ ಓಯೋ ಒಂಜಿ ಕೆಲಸಗೂ ಸಹಾಯ ಸಲಹೆ ಕೊರ್ಪಿನ ಎನ್ನ ಅಣ್ಣಾಯಿನ ದಿವಾಕರಣ್ಣಗ್ಲ ಬೊಕ್ಕ ಪೂರ ಕಾರ್ಯಕಾರಿ ಸಮಿತಿಗಿಲ್ಲ ಅಂಚನೆ ನಮ್ಮ ಸುವರ್ಣರಿಗೆ ಬೊಕ್ಕ ಎದುರು ಕುಲ್ದಿನ ಪೂರ ಎನ್ನ ಬಂಧುಲೆಗಿಲ ನಮಸ್ಕಾರ ಮತ್ತು ಒಂಜಿ ಅಂಚ ಎನ್ನ ಸೋದರಿ ಈ ಸಂದರ್ಭಡು ಪಂಪಿನ ಪಣ್ಣಗ ಭಾರಿ ಶೋಕದ ಒಂಜಿ ಕಾರ್ಯಕ್ರಮ ದೀತೇರು ಇಂಚಿನ ಕಾರ್ಯಕ್ರಮಗೂ ಎಂಕಲಿನ ಲೆತ್ತದು ಲೆತ್ತಿನಕ್ಕೆ ಒಂಜಿ ಭಾರಿ ಖುಷಿ ಆಂಡು ನಮ್ಮ ಒಂಜಿ ಊರ್ದಾಗಲು ಊರು ಬೊಕ್ಕ ಒಂಜಿ ತುಳುನಾಡು ಬೊಕ್ಕ ಕರುನಾಡುದಾಗಲು ಯಾಪಲ ಒಂಜಿ ಜೇನು ನೊಣ ಇತ್ತಿನಕ್ಕಗೆ ಪಂಡ ಓಲೆ ಒಂಜಿ ಪೋಂಡಲ ಅಗಲು ಜೇನು ನೋಡ್ದಕ್ಕ ತಂಗಲ್ನ ಸಮಾಜೋಡು ಗೂಡು ಕಟ್ಟದು ಆ ಗೂಡು ಡೆಂಚ ಜೇನು ತುಪ್ಪನ್ನು ಸಂಗ್ರಹ ಮಲ್ಪಂಡ ಅಂಚನೆ ತನ್ನ ಪ್ರೀತಿನ ಸಮಾಜಗೂ ಈ ಊರ್ದಾಗಲು ಯಾಪಲ ಸಂಗ್ರಹ ಮಲ್ತೀಪೇರು ಅಂಚಿನ ಪೂರ ಸಂಗ್ರಹ ಸೇರಿದೆ ಇಂಚಿನ ಒಂಜಿ ಸಂಸ್ಥೆ ಆಪುನ ಪಂಡ್ರೆಗೆ ಆಪುನ ಪಣಂದು ಒಂದಿ ಅನು ಎಣ್ಣೆ ಅಂಚನೆ ಈ ಪ್ರೀತಿಗಾಸರಾದ ಬೈದಿನ ನಿಗಲಿಗೆ ಮಾತ್ರ
ಮಾತ ಆ ದೇವರು ಆಯುರಾರಿಗೆ ಐಶ್ವರ್ಯ ಕೊರಡು ಪಂಡದು ಈ ಸಂಘ ನನಾತ್ ಎಡ್ಡೆ ಅಭಿವೃದ್ಧಿ ಕೆಲಸ ಮಲ್ಪಾಡು ಬಂದು ಕೇಳಂದು ಎನ್ನ ರೆಡ್ಡು ಪಾತ್ರ ಮುಗಿಪೆ. ನಮಸ್ಕಾರ. ಧನ್ಯವಾದ ಸತೀಶಣ್ಣ. ಇತ್ತೆ ಸನ್ಮಾನ್ಯ ಸದಾಶಿವ ಸಾಲಿಯನ್ ಬಕ್ಕ ಪ್ರದೀಪ್ ಪೂಜಾರಿ ಮೊಗಲು ರಟ್ಟು ಜನಲ ಸಂಘದ ಕಚೇರಿಗೆ ಬೋರ್ಡಾಪಿನ ಕೆಲವು ಸಲಕರಣೆ ಕೆಲವು ವಸ್ತುಲೇನೆ ಕೊಡ್ತೇರು. ಅವು ದಿವಕರಣ್ಣನ ಮರಡಿ ಗೊತ್ತಾದ ದಿವಕರಣ್ಣ ಮಂಡ್ಯ ರಾಗಲಿನ ಗೌರವ ಮಲ್ಪೋಡು ಪಿನ್ನಲ್ಲ ಏನಕ್ಕಿನ್ನ ಎಡ್ಡೆ ವಿಚಾರವು ಅಂಚಿತ್ತಿನ ಒಂಜಿ ಸಹಾಯ ಸಹಕಾರ ಮಲ್ಪನ ವ್ಯಕ್ತಿ ನಮ್ಮ ಗುರುತಿಸೋರು ಆ ಒಂಜಿ ಕಾರ್ಯನಿತ್ಯ ಮಲ್ತೊಂದುಲ್ಲ. ಶ್ರೀಯುತ ಸದಾಶಿವ ಸಾಲಿಯನ್ನು ಗೌರವ ಮಲ್ಪೋಡು ಯಾನು ಇಂದ್ರಾಳಿ ದಿವಾಕರ್ ಶೆಟ್ರಡ ಅಂಚನೆ ಮಾತೆರಡಲ ವಿನಂತಿ ಬಂತು. ಪ್ರದೀಪ್ ಪೂಜಾರಲ್ಲ ಬೇಗ ಬಲೆ ವೇದಿಕೆ. ಪ್ರದೀಪ್ ಸದಾಶಿವ ಸಾಲಿಯನ್ನ ಧರ್ಮಪತ್ನಿಲ ವೇದಿಕೆ ಬರಡು. ಹೇಮಾ ಸಾಲಿಯನ್ ಪ್ರದೀಪ್ ಪೂಜಾರಿ ಧರ್ಮಪತ್ನಿ ಎತ್ತೆರಡು ಬರಡು 1 ನಿಮಿಷ ಉತ್ತಲೆ ಮೊಗಲ ಸನ್ಮಾನ ಅದು ಬಕ್ಕ ದಂಪತಿನಗಳಿಗೆ ಕೃತಜ್ಞತೆ ಅರ್ಪಣೆ ಅಂಚನೆ ಪ್ರದೀಪ್ ಪೂಜಾರಿ. ಧನ್ಯವಾದ ಪ್ರದೀಪ್ ಪೂಜಾರಿ ಬಕ್ಕ ದಂಪತಿನಗರಿ. ಆತ್ಮೀಯರೇ, ನಮ್ಮ ಸಿರಿನಾಡ ವೆಲ್ಫೇರ್ ಅಸೋಸಿಯೇಷನ್ ಬೇತೆ ಬೇತೆ ಕಾರ್ಯಕ್ರಮ ಪೋದು ನಮ್ಮನ್ನು ಪೂರಗುಲ್ಲ ಗೌರವ ಮಲ್ಪೇರು ಆಂಡ ನಮ್ಮಲ ಆದ್ಯ ಕರ್ತವ್ಯ ಡೊಂಬೋಲಿಡು ಸುಮಾರು 20-30 ಸಂಸ್ಥೆ ಉಂಡು. ಯಾನು ಅವಿನ ಹೆಚ್ಚಿ ಉಂತಂದೆ ಫಾಸ್ಟ್ ಅದು ಓದುಂಪೊಪ್ಪೆ ಸಂಘದ ಅಧ್ಯಕ್ಷರಾಗಲಿ ಗೌರವ ಮಲ್ಪೋಡು ಪಡೆದು ವಿನಂತಿ ಬರ್ತವೆ. ಪಶ್ಚಿಮ ವಿಭಾಗ ಸಾರ್ವಜನಿಕ ನವರಾತ್ರಿ ಉತ್ಸವ ಮಂಡಳಿ ಅಶೋಕಣ್ಣೆ ಬರ್ತೇರು. ಪಶ್ಚಿಮ ವಿಭಾಗ ಬೇತೆಯಲ್ಲ ಪ್ರತಿನಿಧಿ ತಂಡ ಬಲೆ ಮಹಿಳಾ ವಿಭಾಗದ ಗುಲ್ಲೊಲ್ಲೇರು ದಯದಿದೆ. ಕರ್ನಾಟಕ ಸಂಘ ಡೊಂಬೋಲಿ ಕರ್ನಾಟಕ ಸಂಘದ ಮೂಲೆಯುಳ್ಳೇರು ವೇದಿಕೆ ಮಲ್ಲಜ್ಜಿ. ಹೋಟೆಲ್ ಓನರ್ ಅಸೋಸಿಯೇಷನ್
ಬಂಟರ್ ಸಂಘ ಮುಂಬೈ ಡೊಂಬೋಲಿ ಪ್ರಾದೇಶಿಕ ಸಮಿತಿ, ಮೊಗವೀರ ವ್ಯವಸ್ಥಾಪಕ ಮಂಡಳಿ, ಬಿಲ್ಲವರ ಅಸೋಸಿಯೇಷನ್, ಕುಳಾಲ್ ಸಂಘ, ದೇವಾಡಿಗ ಸಂಘ, ರಜಕ ಸಂಘ, ಅಖಿಲ ಕರ್ನಾಟಕ ಜೈನ್ ಸಂಘ, ಅಯ್ಯಪ್ಪ ಭಕ್ತ ಮಂಡಳಿ ಹಸ್ದೇಪಾಡ, ಅಯ್ಯಪ್ಪ ಪೂಜಾ ಸಮಿತಿ, ಮೊಗವೀರ ಮಂಡಳಿದ ಹಸ್ದೇಪಾಡದ ಬತ್ತೇರು, ಪಶ್ಚಿಮ ವಿಭಾಗದ ಕಿಶೋರಣ್ಣೆಲ್ಲರು, ಜಗಜ್ಯೋತಿ ಕಲಾವೃಂದ, ಜಿಎಸ್ಪಿ ಸೇವಾ ಮಂಡಳಿ, ಭಂಡಾರಿ ಸೇವಾ ಸಮಿತಿ, ಜಿಎಸ್ಪಿ ಜೆಎಸ್ ನಾಯ್ಕ್, ಡಿವನ್ಸ್ ಪಾರ್ಕ್ ಸವಿತಾ ಕೊಲ್ಲೇರು, ಬಂಟರ್ ಸಂಘ, ಬಿಲ್ಲವರ ಅಸೋಸಿಯೇಷನ್ದ ಮಾಜಿ ಕಾರ್ಯನಿರ್ವಾಹಕ ಉಪಾಧ್ಯಕ್ಷರಾಯನ ಪುರಂದರಣ್ಣೆಲ್ಲರು, ಡಿವನ್ಸ್ ಪಾರ್ಕ್ದ ಸವಿತಕ್ಕ, ಮುಮ್ರ ಮಿತ್ರ ಭಜನಾ ಮಂಡಳಿ, ಮಹಾವಿಷ್ಣು ಮಂದಿರ, ರಾಧಾಕೃಷ್ಣ ಶನೇಶ್ವರ ಭಜನಾ ಮಂದಿರ, ಮೊಗವೀರ ಮಹಾಜನ ಸೇವಾ ಸಂಘ, ಸಿರಿನಾಡ ವೆಲ್ಫೇರ್ ಕ್ಷಮಿಸಿ ಯಕ್ಷ ಕಲಾ ಸಂಸ್ಥೆ, ತುಳು ವೆಲ್ಫೇರ್ ಅಸೋಸಿಯೇಷನ್, ಮಾತಾ ಅಮೃತಾನಂದಮಯ ಸತ್ಸಂಗ ಡೊಂಬೋಲಿ ರವಿಶಣ್ಣಲ್ ಏರುಳ್ಳೇರಿರುತ್ತೆ, ರಾಧಾಕೃಷ್ಣದ ಗೌರವ ಪ್ರಧಾನ ಕಾರ್ಯದರ್ಶಿ ರಾಜೇಶ್, ಅಂಚನೆ ಜಗದಮ್ಮ ಮಂದಿರದ ಸಂತೋಷ್, ಜಗದಮ್ಮ ಮಂದಿರ ಸಂತೋಷ್ ಉಳ್ಳೇರು, ತುಳುಕೂಟ ಡೊಂಬೋಲಿ, ಶ್ರೀ ಸಾಯಿನಾಥ ಮಿತ್ರ ಮಂಡಳಿ, ಮೂಕಾಂಬಿಕಾ ಸೋಷಲ್ ವೆಲ್ಫೇರ್ ಅಸೋಸಿಯೇಷನ್, ಮಹಾನಗರ ಕನ್ನಡ ಸಂಘ, ಜೈ ಭವಾನಿ ಶನೇಶ್ವರ ಮಂದಿರ, ಹರಿಓಂ ಅಯ್ಯಪ್ಪ ಭಕ್ತ ಮಂಡಳಿ, ಅನುಜ ಮಹಿಳಾ ಸಂಘ, ಬಸವೇಶ್ವರ ಸೇವಾ ಸಮಿತಿ, ಫ್ರೆಂಡ್ಸ್ ಸ್ವಾವಲಂಬನ ಕೇಂದ್ರ, ಸಾಯಿನಾಥ್ ಮೋಹನ್ ಸಾಲಿಯನ್, ಶ್ರೀ ಶ್ರೀ ಜಗದ್ಗುರು ಆದಿಶಂಕರಾಚಾರ್ಯ ಟ್ರಸ್ಟ್, ನಮ್ಮ ಸಂಘ, ಅವ್ಯಕ್ತ ಸಂಘ, ಡೊಂಬೋಲಿ ಫ್ರೆಂಡ್ಸ್, ಬಿಹುಂಡಿ ಬದಲಾಪುರದ ಮಹಿಳಾ ವಿಭಾಗದ ಶ್ರೀಮತಿ ಶೋಭಾ ಶೆಟ್ಟಿ ಬೇಂದರು ದಯವಿಟ್ಟು ವೇದಿಕೆ ಬರಡು, ಅಂಚನೆ ಜಗದಮ್ಮ ಮಂದಿರದ ಅಧ್ಯಕ್ಷರು ದಿವಾಕರ್ ರೈ ಬೈದರು, ಕವಿತಕ್ಕಲ ಒಟ್ಟು ಬಲೆ ಎಂಕಲ ನಟ ಡೊಂಬುಲಿದ ಬಿನ್ನೇರ್ನೆಗುಲು, ಯಾನೆ ಓಲ ಸಂಘ ಬಿಡ್ದು ತಡ ಕ್ಷಮಿಸಲಿ. ಜನಾರ್ದನ್ ಸುವರ್ಣ ಕಟಿಲೇಶ್ವರಿ ವಾಟರ್ಸ್, ಜನಾರ್ದನ್ ಸುವರ್ಣ ಮೇರು ಮರಣಿ ಸ್ಪೋರ್ಟ್ಸ್ ಆಯ್ನದಾಗ ಫ್ರೀ ಆದು ಅವ್ರು ಏತ್ ನೀರು ಬೋಡ ಅವು ಪೂರ ಕೊಡ್ತೀರ, ನೀರ್ದ ಬಾಟಲ್ ಏನ ಬೋಡ ಅಂಚನೆ. ಆದ್ಮೇಲೆ ನಮ್ಮ ಕುಡಂಜಿ ಸದಸ್ಯರೇ ಅನಿಲ್ ಪೂಜಾರಿ ಬಂಡದುಲ್ಲೇರು, ಜನಾರ್ದನ್ ಬಡ ಅನಿಲ್ ಪೂಜಾರಿ ಅರ್ನ ರಿಕ್ಷಾ ನಮ್ಮ ಏರ್ಲ ತೀರ್ಪು ಎರಡ ಆ ಕೆಲಸಗೂ ಸಿರಿನಾಡ ವೆಲ್ಫೇರ್ ಅಸೋಸಿಯೇಷನ್ ತುಂಬುಬೋದು ಕೆಲಸ ಮಲ್ಪುಂಡು. ಆ ಸಂದರ್ಭಡು ಅನಿಲ್ ಪೂಜಾರಿ ರಿಕ್ಷಾ ಬೋಡ ಅಂಡ ಇಡೀ ದಿನ ಬೋಡ್ಡೆಲ್ಲ ಅರ್ನ ಬಿಸ್ನೆಸ್ ಬಂದ್ ಮಂತದ ಅಗಲ್ ಟೂಕ್ಪೇರು ಈತ ಮಲ್ಲ ಒಂದು ಕೊಡುಗೆಯನ್ನು ಕೊಡ್ಪೇರು ಅನಿಲ್ ಪೂಜಾರ್ಲು ಅರಿಗೆ ಸಂಘದ ವತಿಯಿಂದ ಗೌರವ. ಅಂಚನೆ ಕರ್ನಾಟಕ ಸಂಘದ ಸುಷ್ಮಕ್ಕ ದಯದಿದ್ದು ವೇದಿಕೆ ಬನ್ನಿ. ಕರ್ನಾಟಕ ಸಂಘದ ಮಹಿಳಾ ವಿಭಾಗದ ಮಾಜಿ ಕಾರ್ಯಾಧ್ಯಕ್ಷೆ ಇತ್ತೆ ಲಲಿತಾ ಕಲಾ ವಿಭಾಗದ ಕಾರ್ಯಾಧ್ಯಕ್ಷೆಯಾದ ಕಾರ್ಯನಿರ್ವಹಣೆ ಮಂತ್ರು ಪತ್ತಿನ ಒಟ್ಟುಗು ಪತ್ತಿಲ ಬೋಡಾಯಿನಾಥ್ ಸಮಾಜ ಪರ ಕೆಲಸೋಡು ಉಳ್ಳೇರು ಯಾನ್ಯರೆಲ್ಲ ಮದತು ದಿಜಿ ಮುಖ್ಯವಾದ ಯಾಪಲ ರವಿ ಅಂಚನ್ ಪಡುಬಿದ್ರಿ
ಅವು ಆರು ಡೊಂಬಲಿದ ಪ್ರತಿ ಒಂಜಿ ಸಂಘ ಸಂಸ್ಥೆದ ಕರ್ನಾಟಕ ಮಲ್ಲೋಡಿ ಇನಿ ಮಲ್ಲ ವಿಚಾರ ಅದು ಬರೋಡ್ಡ ಐಕ್ ಮೂಲ ರವಿ ಅಂಚಂದ್ರು ಅರ್ನ ಕೊಡುಗೆ ಉಂಟು ಆರ್ಲ ದಯದಿದು ವೇದಿಕೆ ಬಂದು ಅಧ್ಯಕ್ಷರ ಗೌರವ ಸ್ವೀಕಾರ ಮಲ್ಪಡು ದಿವಾಕರ್ ರವಿ ಸನಿಲ್ ಪೋದ ನಾನು ರವಿ ಸನಿಲ್ ತುಳು ವೆಲ್ಫೇರ್ ಅಸೋಸಿಯೇಷನ್ ಪುದರ್ಬಂಡ ಇದ್ದೇನೆ. ಧನ್ಯವಾದ. ಒಂಜಿ ಯಾನ್ ಸುರೂಟಾದ ಕಾರ್ಯಕಾರಿ ಸಮಿತಿದಾಗಲ್ನ ಅನುಮತಿನ ಪಡೆಯುಂಡೆ ಯುವ ವಿಭಾಗದಾಗಲು ಅಂಚುಡ್ಕೊಳ್ತೀರಿ ಅಂತ ಕೇಂಜಿ ನಮ್ಮವಳು ಪ್ರೈಸ್ ಮಸ್ತುಂಡು ಅವೇನು ನಮಕ್ ಸಮಯದ ಅಭಾವಂತಿನ ಸಂಘದ ಕಚೇರಿ ನಮ್ಮ ಕೊರ್ಕ ಬಲ್ಪಿನ ನಿರ್ಣಯನು ಅಧ್ಯಕ್ಷರು ಕಾರ್ಯಕಾರಿ ಸಮಿತಿ ಪಂಡೇರು ದಯದೀದು ಒಂಚೂರು ಅಡ್ಜಸ್ಟ್ ಆಲಿ ಎಂಗಲಿ ಗೊತ್ತುಂಡು ಭಾರಿ ಬಂಗೋಡು ಇಡೀ ದಿನ ದೆಂಬುದ ಪೆಟ್ಟು ತಿಂದ ಅವ್ರು ಗುಂತಾರೆ ಆಂಡ ಕಷ್ಟ ಗೊತ್ತಾಪುಡು ಆಂಡ ಅನಿವಾರ್ಯ ಕಾರಣ ಎಂಗುಲಿನ ಅವೇನು ಒಂಜಿ ದುಮ್ಮು ಮಲ್ಪೋಡಾಂಡು ದಯದೀದ ಆಫೀಸಡು ಒಂಜಿ ಎಲ್ಲ ಕಾರ್ಯಕ್ರಮ ಅಂತದ್ದು ಆನಿ ಒಂಜಿ ಎಲ್ಲ ಕಾರ್ಯಕ್ರಮ ನಮ್ಮ ಮಲ್ಪುಗ ಪೊರ್ಲು ಗಟ್ಟಿದ ಆನಿ ನಮ್ಮ ಪ್ರೈಸ್ ಕೊರ್ಕ ಏರ್ಲ ಬೇಸರ ಮಲ್ಪೊಚ್ಚಿ ಅಂಚೆನೆ ಕಲೆಕ್ಷನ್ ಮಲ್ದಿನಗಲೆಲ್ಲ ಆನಿ ಪ್ರೈಸ್ ಕೊರ್ಕ ಅಂಚೆನೆ ನಮ್ಮ ಫೋಟೋಗ್ರಾಫರ್ ಆಯ್ನ ಧನಂಜಯರ ವೇದಿಕೆ ಬಂದು ಪುಷ್ಪ ಗೌರವ ಸ್ವೀಕಾರ ಮಲ್ಪೋಡು. ಇನ್ನಿತ ಸಭಾ ಕಾರ್ಯಕ್ರಮದ ಪೊರ್ಲುಗಂಡದ ನಿರೂಪಣೆ ಬರ್ತೀನ ಅಂಚನೆ ಸಂಘದ ಸಲಹೆಗಾರರಾಯಿನ ವಸಂತ ಸುವರ್ಣರಿಗೆ ಪುಷ್ಪಗುಚ್ಛಗೌಡ ಬಂದು ಸಂಘದ ಅಧ್ಯಕ್ಷರ ವಿನಂತಿ ಮಾಡ್ತದಲ್ಲ. ವಸಂತ ಸುವರ್ಣರೇ ಆದ್ಮೇಲೆ ಭಾರಿ ಸೋಕುದ ಪಂಜುರ್ಲಿ ಪನ್ಪಿನ ನಾಟಕಂಡು ಕರುಣಾಕರ್ ಕಾಪು ದಯದೀದು ವೇದಿಕೆ ಬರ್ತದೆ ಆ ಸಂಸ್ಥೆದ ಪರವಾದ ಪುಷ್ಪಗುಚ್ಛವನ್ನು ಸ್ವೀಕಾರ ಮಾಡಿಕೊಡೋದು ವಿನಂತಿ. ಬಾಲಕೃಷ್ಣ ಶೆಟ್ಟಿ ಅದೇ ಪಾಡಿ ಅವರು ಯಾರು ಬರ್ತದೆ ಗೆತ್ತು ನೋಡು. ಬಾಲಕೃಷ್ಣ ನೆಲ ಒಂಜಿ ಮಲ್ಲ ಕಲಾವಿದೆ ಬಾಲಣ್ಣೆ ಬಲೆ ಮೇರು ಏನಕ್ಕಿನ್ನ ಯಾನ್ ಕರುಣಾಕರ್ ಕಾಪ್ನಗಳ ಮಸ್ತ್ ನಾಟಕದ ಸಂಸ್ಕೃತ ಬರೋದು ಗೌರವ ಬಾಲಣ್ಣೆಲ ಎಡ್ಡೆ ಒಂಜಿ ಕಲಾವಿದೆ ಅದು ಕರುಣಾಕರಡೆ ಬಡ್ಡೇರು ಆರು ಬತ್ತದ ಪುಷ್ಪ ಗೌರವ ಸ್ವೀಕಾರ ಮಲ್ಪೇರು ಸಂಸ್ಥದ ಬರವಾದ ಕರುಣಾಕರ್ ಕಾಪುಲ ಬರೋಡು ದಯದಿದ್ದು ಇವರೊಂಜಿ ನಿರ್ದೇಶಕರು ಪೂರ ಒಟ್ಟು ಸಂದೇಶ್ ನಾಯ್ಕ್ ವಿಡಿಯೋ ನಮ್ಮ ಉನ್ನತ ಪೂರ ವ್ಯವಸ್ಥೆ ಮಲ್ದಿನ ಅದು ಬೇರೆ ಹೆಚ್ಚಿ ಸಮಯಕ್ಕೆ ತೋನುಜಿ ನನ್ನ ಸನ್ಮಾನ್ಯ ರವೀಂದ್ರ ಶೆಟ್ಟರು ಕೊಟ್ರ ಪಾಡಿ ಗುತ್ತು ದಯದೀದು ಅರ್ನ ವಿಚಾರನು ದುಮ್ಮುದಿ ಕೊಡು ಪಡೆದು ವಿನಂತಿ ಬಂದು ಕಾದು ವಿದ್ಯಾದೇವತೆಯನ ಶಾರದಾಂಬೆಗೂ ಅಡ್ಡಬೂರೊಂದು ಈ ಕ್ಷೇತ್ರ ರಕ್ಷಣೆ ಮಲ್ಪನಂಚಿನ ಜಗದಾಂಬೆಗಳ ಅಡ್ಡಬೂರೊಂದು ಸಿರಿನಾಡ ವೆಲ್ಫೇರ್ ಅಸೋಸಿಯೇಷನ್ ದೊಂಬೆಲ್ದ ಮೊದಲನ ಇನ್ನಿತ 22ನೇ ವಾರ್ಷಿಕೋತ್ಸವವು ಶಾರದಾ ಪೀಠದ ಈ ಮತ್ತಮ್ಮೆಡು ಕುಲ್ದಿನಂಚಿನ ಅಧ್ಯಕ್ಷರು RK ಸುವರ್ಣ ಮೇರು ಅಂಚನೆ ಇತ್ತ ಅಗತ್ಯ ನಮ್ಮ ಬಂಡ್ ಸಂಘದ ಮಾತೃಭೂಮಿದ ಕಾರ್ಯಾಧ್ಯಕ್ಷರಾಯನ ಒಲ್ಟೂರು ಮೋಹನ್ದಾಸ್ ಶೆಟ್ರು CA ಸುರೇಂದ್ರ ಶೆಟ್ರು ಎನ್ನ ಆತ್ಮೀಯರಾಯನ ಸತೀಶ್ ಶೆಟ್ರೆ ಅನಿಲ್ ಶೆಟ್ಟಿ ಪಾಂಗಲ ಎನ್ನ ಸಹೋದರಿಯಾಯನ ಪ್ರವೀಣಾ ಶೆಟ್ಟಿ ಅಂಚನೆ ಮಹಿಳಾ ಅಧ್ಯಕ್ಷರಾಯನ ಉದಯಕ್ಕ ಅಂಚನೆ ಎಂಕಲ್ನೇ ಒವ್ವೆ ಒಂಜಿ ಬೇಲೆ ಮಲ್ಕೊಂಡು ಆಯ್ತು ಮಲ್ಲ ಒಂಜಿ ಸಲಹೆ ಸೂಚನೆ ಕೊರ್ಪುನಾರು ದಿವಾಕರ್ ಶೆಟ್ಟಿ ಇಂದ್ರಾಳಿ
ಸುಬ್ಬಾಯಿ ಶೆಟ್ಟಿ ಎಂಕಲ ಹಿರಿಯನಾರು ಎಂಕ್ಲೆಗ್ ಒವೆ ಒಂಜಿ ಬೇಲೆ ಮಲ್ಕೊಂಡಲ್ಲ ಎಂಕುಲ ಅಡ್ಡನೆ ಸಲಹೆ ಸೂಚನೆಗೆ ತೊನ್ನು ಅಂಚೆ ನನ್ನ ಆತ್ಮೀಯರು ಮುಲ್ತ ಕಾರ್ಯಾಧ್ಯಕ್ಷರು ಬಂಡ್ ಸಂಘ ಮುಂಬೈ ದೊಂಬೇಲಿದ ರೀಜನ್ದ ಕಾರ್ಯಾಧ್ಯಕ್ಷನ ಆನಂದ್ ಶೆಟ್ಟಿ ಎಕ್ಕರ್ ಅಂಚನೆ ಯುವ ವಿಭಾಗ ಸೇರಿದಿನ ಎನ್ನ ಬಂಧುಲೆ ಅಂಚನೆ ಎನ್ನ ಆತ್ಮೀಯರೇನ ಸುರೇಶಣ್ಣ ಇಡೇಜೊಂಜಿ ಅತಿಥಿಯಾದ ಬರೋಡುಂದಾಂಡ ಸುರೇಶಣ್ಣನ ಮಸ್ತ್ ಐಟು ಬೇಲಂಡು ಏಪರ್ನಿ ಪಣಂದುಲ್ಲೆ ಎಂಗಲ ಡೊಂಬಿಗೆ ಬರೋಡುಂದು ಎಂಕುಲು ಹೆಚ್ಚಿ ಪಿದಾಯಿ ಒಲ್ಲ ಅತಿಥಿಯಾದ ಪೋಪನ್ ಬಾರಿ ಕಮ್ಮಿ ಎಂಗಲ್ನ ಕ್ಷೇತ್ರೋಡೆ ಜಾಸ್ತಿ ಆದಿಪ್ಪ ಅವಳೇ ಮಸ್ತ್ ಬೇಲೆ ಒಪ್ಪುಂಡು ಎಂಗ್ಲಿಗೆ ಪಿದಾಯಿ ಪೋರ ಸಮಯಲ ಬಾರಿ ಕಮ್ಮಿ ಇಪ್ಪುಂಡು ಮಸ್ತ್ ಬೇಲೆ ಒಪ್ಪುಂಡು ಅಂಡ ಡೊಂಬಿಲಿಗೆ ಒಂಜಿ ದ್ಯಾ ಬರ್ಪುಂಡ ಒಂದು 2ನೇ ಸರಿ ಬರ್ಪುಣೆ ದುಂಬು ಜಗಜ್ಯೋತಿದ ಒಂಜಿ ಅತಿಥಿಯಾದ ಬರ್ತಿತ್ತು ದುಂಬೋರ ಡೊಂಬೆಲ್ದ ಮಿತ್ತೊಂಗೆ ಭಾರಿ ಅಭಿಮಾನ ಯಾನು ಮುಂಬೈಡ್ ಪುಟ್ಟಿದಿನ ಅಂಡಲ 2 ವರ್ಷದ ಬಾಲ್ಯನು ಆ ತುಳುನಾಡ ಸಿರಿನ ಜಕ್ಕೇಳು ಪಾಡು ಎನ್ನ ಅಜ್ಜಿ ನಾನು ತಾಂಕದೀನಿ ಹಿರಾಯಾನು ಒಂದ್ಸಲ ಒಮ್ಮನತ್ತ ಸಂಪತ್ತಿನ ಪಿರಬತ್ತಿನೇ ಸುರುಟು ಕಾರ್ದಿದ್ದೀನಿ ಡೊಂಬೆಲ್ದ ಈ ಪುಣ್ಯಕ್ಷೇತ್ರ ಅಂಚಾದ ಹೆಂಗೆ ನೋಕೆ ಯಾನು ಎಪ್ಪಗಲ ಡೊಂಬೆಲ್ದ ಮಾತ್ರ ಕಾರ್ಯಕ್ರಮ ಬರ್ಪಣದ ಬೇತ ವಾ ಕಾರ್ಯಕ್ರಮ ಹೋಗ್ಬಿದ್ದಾನೆ ಎಂಗ್ಲಿಗೆ ಅವಳೇ ಮಸ್ತು ಪುಣ್ಯ ಬಂದುಲೆ ಸಂಘ ದ್ಯಾಗ್ ಬೋರ್ಡು ಉನೇಕ್ ವಿಸ್ತಾರವಾದ CS ಸುರೇಂದ್ರಣ್ಣ ಪಂಡೇರು ದಿವಾಕರ್ ಶೆಟ್ಟಿ ಇಂದ್ರಲ್ಲ ಪಂಡೇರು ಅಂದು ಬಂದುಲೆ ಸಂಘ ಪಟ್ನಾಗ ಮಾತೆಲ್ಲ ಪಂಪೇರು ರಾಯದಾನೆ ಮರಳು ಬತ್ತದ ನಮ್ಮ ರಾಯದಲ್ಲ ಬೇಲೆಜ್ಜಿ ಒಂಜಿ ಕಲೆಕ್ಷನ್ದ ಬುಕ್ಕು ಬತ್ತ ತಿರ್ಗೊಂದು ಉಪ್ಪು ಆಯ ಕೊಡೋದು ಆಯನ ಸ್ವಾರ್ಥದಾಲ ಒಪ್ಪುಜಿ ಓವೇವರಿ ಸಂಘ ಕಟ್ಟದ ಒಂದು ಅಧ್ಯಕ್ಷ ಪೇಡ ಆಯನ ಸ್ವಾರ್ಥದಾಲ ಒಪ್ಪುಜಿ ಆಯ್ತು ಒಂಜಿ 10 ಜನಕ್ಕೆ ಉಪಕಾರಡೊಂದು ಪಣದು ಒಂಜಿ ಸಂಘ ಕಟ್ಟುವೆ ನಮ್ಮ ಇಂಚೆನ ಒರಿ ಏರ್ಲ ಒರಿಬೋದು ಕೇಂದ್ರ ಏರ್ಲ ಅನ್ನ ಎಂಕೊಂದೆ ಸಹಾಯ ಮಲ್ಪಲೆ ಪಂಡ ಏರ್ಲ ಕೊರ್ಪಿಗೆ ಸಂಘದ ಮುಖೇನವಾದ ಪೋಣಂದಂಡ ಮಾತೆರ್ಲ 1 ರೂಪಾಯಿ ಕೊರ್ಪಿನ 10 ರೂಪಾಯಿ ಕೊರ್ಪೆ ದಯ ಪಂಡ ಉತ್ತರ ನೆತ್ತ ಅನುಭವ ಎಂಕುಂಡು ಯಾನ್ಲ ಸಂಘ ಸಂಸ್ಥೆಡೀನಿ 18 ವರ್ಷದಿಂಚಿ ಬೇನೊಂದುಲ್ಲೆ ಒಂಜಿ ಸಂಘೋಡ್ಯಾನು 14 ವರ್ಷ ಆಯ್ತಾ ಅಧ್ಯಕ್ಷದ ಮಾಡಿದೆ ಮಸ್ತ್ ಬಂಗ ಬೈದೆ ಅದಾಗ ಸುರು ಹಿಂಗೆ ಮಾತೆಲ್ಲ ಪಣಂತೀರು ಬೇಗ ಬೇಲೆಜ್ಜಿ ದೋಜೋಡು ಮೇಂಜಿ ಕಲೆಕ್ಷನ್ದ ಬುಕ್ ಪತ್ತು ಬಿದೋಡ್ವಿ ಬೇಗ ಅವೇ ಬೇಲೆ ಬೇತದಾಲ ಬೇಲೆನೇ ಇಜ್ಜಿ ಮೇನಂದು ಹಣ ಎಂಕುಲು ಕಲೆಕ್ಷನ್ ಮಲ್ದಿನ ಕಾಸನ್ನು 1 ರೂಪಾಯಿ ಒಂಜಿ ತೊಟ್ಟೆ ಪೇರ್ಲ ಇಲ್ಲ ಬತ್ತ ಬೋದುಪ್ಪಂದು ಅವೇನು ಏರೆಗೆ ಅಗತ್ಯ ಉಂಡ ಅಕ್ಲೆಗೆ ಮುಟ್ಟವನ ಬೇಲೆ ಮಲ್ದ ಸಂಘ ಸಂಸ್ಥೆ ಎಂಕ್ಲೆಗೆ ಬೇಲೆ ಮಲ್ತು ಮಸ್ತ್ ಅನುಭವಲ ಐದು ಕೂಡ ಸಂತೋಷಲ ಉಂಟು ಎಂಕ್ಲೆಗೆ ಒಂಜಿ ಉದಾಹರಣೆ ಏನು ಪಂಪೆ ಗಿರೀಶ್ ಶೆಟ್ಟಿ ತೆಲ್ಲದ ಎಂಕಲ್ನ ಕಾರ್ಯಾಧ್ಯಕ್ಷರನ್ನಾಗ ಏನು ಅಲ್ತ ಕಾರ್ಯದರ್ಶಿ ಆದ ಮಿರಾಬಾಯಿಂದರ್ದ ಬಂಡರ್ ಸಂಘದ ರೀಜನ್ ಏನು ಕಾರ್ಯದರ್ಶಿ ಆದ ಬೇಲೆ ಮಲ್ತು ಅಂತೆ ಅದಾಗ ಒಂಜಿ ಪೊಂಜು ಎನ್ನಡೆ ಒಂಜಿ ಬಾಲ್ಯದ ಕಿಡ್ನಿದ ಪೇಷಂಟ್ ಇಲ್ಲಿ ಸಂಬರ್ತೀನಿ ಅದ ಗಿರೀಶ್ ಶೆಟ್ಟಿದ ಎಲ್ಲರ ಬಂಡೇರು ಕೊಟ್ರಬಾಟೆ ಒಂದು ಪಣ್ಣಂದ ಬೇಲೆ ಹಾಪಣೇನು ಅದ ಅಕಲ್ಲ ಇಚ್ಛೆ ಇತ್ತೀನಿ ಎನ್ನಡ ಖಾಲಿ 50,000 ಹೆಂಗೆ ಓಟು ಮಲ್ತು ಕೊಡಲಿ ಎಂಕುಲು ಎಂಚಾಂಡ ಬೊಕ್ಕದ ಬೇಲೆ ಒಲ್ತಾಂಡ ಮಲ್ಪು ಅನ್ನು ಅದೇ ಅಕ್ಲಿ 9 ಲಕ್ಷ ಓಡಿತ್ತನು ಅದಾಗ ನಾನು ಜತ್ತೆ ನೆಕ್ಕು ಮಾತಾಡಲ್ಲ ಏರೇರು ಗಾಸ್ ಕೊರ್ಪೇರು ಎಡ್ಡೆ ದಾಣಿಲ್ ನಡೆ ಪೋರ ಪೋನಾಗ ಮಾತಾಡಲ್ಲ ಮಲ್ಲ ಮನಸ್ಸು ಮಲ್ತದು 500 ಲಕ್ಷ ರೂಪಾಯಿ ಹೆಂಗೆ ಒಂಜಿ ವಾರೋಡು ಕಲೆಕ್ಷನ್ ಆಗ ಆ ಫ್ಯಾಮಿಲಿಗೊಂದು ಮುಟ್ಟೆ ಇನ್ನೇ ಆ ಪೊಣ್ಣು ಬಾಲೆಗೆ ಮದ್ಮೆ ಆಡು ಒಂಜಿ 6 ತಿಂಗಳು ತುಂಬು ಆ ಪೊಣ್ಣು ಬಾಲೆ ಮದ್ಮೇಲಾಣ ಅಪ್ಪೇನೆ ಕಿಡ್ನಿ ಕೊಡ್ದು ಪೊಣ್ಣು ಬಾಲೆ ಮದ್ಮೆ ನೀನು ಬಾರಿ ಕೊರಲು ಎಡ್ಡೆ ಸಂಸಾರ ಮಲ್ತೊಂದಿಲ್ಲ ಭಾರಿ ಖುಷಿ ಆಪನ್ ಪಣರ ಹಂಗೆ ಮಸ್ತ್ ಬೇಲೆ ನೆಂಕುಲು ಈ ಸಂಘ ಮುಖೇನವಾದ ಮಲ್ತ ಯಾನು ಹೆಚ್ಚಿ ಪಾತ್ರ ಬೋಬುಜಿ ನಮ್ಮ ಮಾತೆರ್ಲ ವೈದಿನಿ ಅವಿಭಾಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆದ ಉಡುಪಿ ಬೊಕ್ಕ ದಕ್ಷಿಣ ಕನ್ನಡ ಜಿಲ್ಲೆದ ಸಿರಿನಾಡಿರ್ದೇ ಬೈದಿನಕು ನಮ್ಮ ಸತ್ಯನಾಪುರತ ಸಿರಿ ನಂಗೆ ಎಂಚ ಬದುಕೋಡು ಒಂಜಿ ಮಹಿಳೆ ಎಂಚ ಬದುಕೋಡು ಮಹಿಳೆನ ಅಧಿಕಾರ ಎಂಚಿನ ಮಹಿಳೆ ಅಬಲೆ ಹತ್ತು ಆಲೆ ಎಣ್ಣೆಯಲ್ಲೊಂದಾಂಡ ಏನಳ ಮಲ್ಪದ ಸಾಧ್ಯ ಉಂಡು ಬಂದು ತೋಜದ ಕೊಡ್ತಿನ ಒಂಜಿ ಕಾರ್ಮಿಕ ಮಹಿಳೆ ಬಂದಂದಾಂಡ ಅವು ಸಿರಿಗೆ ಆ ಸಿರಿನ ಪುದರ್ಡು ನಿಕ್ಲೇನು ಈ ಸಂಘ ಮಾಡ್ತದ್ದು 22 ವರ್ಷ ಈ ಸಂಘ ನಡಪಡೊಂದಿಲ್ಲರು ಭಾರಿ ಎಡ್ಡ ವಿಷಯ ಈ ಸಂಘವು ನನಾತ್ ಸೂರ್ಯ ಚಂದ್ರ ಪುನಟ ಈ ಸಂಘ ಬೆಳಗಾಡು ನೆಟ್ ಅಧ್ಯಕ್ಷರು ಪದಾಧಿಕಾರಿಗಳು ಮಹಿಳಾ ವಿಭಾಗ ಯುವ ವಿಭಾಗ ಮಹಾತ್ಯರಿಗಳ ದೇವರು ಆರೋಗ್ಯ ಐಶ್ವರ್ಯ ಸಂಪತ್ತು ಕೊರಡು ಬಂದು ದೇವರ ನಟ್ಟು ನಾನು 2 ಪಾತ್ರ ಮುಕ್ತಾಯ ಮಾಡ್ತೇವೆ. ಜೈ ಹಿಂದ್, ಜೈ ಶ್ರೀರಾಮ್. ಧನ್ಯವಾದ ರವೀಂದ್ರ ಶೆಟ್ರೆ. ಪಾರಿ ಪೊರ್ಲುದ ನಗ ನಮ್ಮ ಸಂಘ ದೇಗ ಬೋರ್ಡು ಇಂಪಿನ ವಿಚಾರವನ್ನು ವ್ಯಕ್ತಪಡಿಸರು. ಸಹಾಯ ಮಂದಿನ ವಿಚಾರವನ್ನು ಬನ್ನಗ ನಿಜವಾದ ಸಂಘ ಬೋರ್ಡು ಅಂಚಿನ ಮಸ್ತ್ ಘಟನೆ ಆಪುಡು ನಮ್ಮ ಸಂಘ ಜೀವಿ ಆದ ಉಪ್ಪುಗ ಪನ್ನೊಂದುಲ್ಲ ಅಂಡ ಒಂಜಿಂಚರ ಸದಸ್ಯ ಬಾಂಧವರ ವಿನಂತಿ ದಯದೀದು ನಿಗುಲು ಲಘು ಉಪಹಾರ ಸ್ವೀಕಾರ ಮಲ್ಪಲೆ ಬಾಯಿಲ ಕೈಲ ಯಾವ ಪಾತ್ರೆನ ಒಂಚೂರು ಕಡಿಮೆ ಅನ್ಪಲೆ ಇದು ಸರಿಕೇನೊಂದುಂಡು ಕೊಡೊಂಜಿನಿಗಲೆ ಪಾತ್ರೆ ಬರೋ ಸುಖ ಕಷ್ಟ ಪಾತ್ರೆ ಈ ಸಭಾ ಕಾರ್ಯಕ್ರಮ ಆಯ್ನೋಡಕ್ಕೆ ಒಂದು ಅರ್ಧ ಗಂಟೆ ಸಮಯ ಉಂಟು.
ಅದಕ್ಕೆ ಪಾತೆರುಳಿ ಬೋಡಾರದು ಅಂಚಾದ ಸರಿ ಸ್ಟೇಜಿಗೆ ಏನುಂಡು ದಯದಿದ್ದು ಒಂಚೂರು ಎದುರುದಾಗಲು ಪಾತೆರುಚಿ ಆದ್ಮೇಲೆ ಇತ್ತೆ ಅನಿಲ್ ಶೆಟ್ರು ಪಾಂಗಾಳ ಮೇರಡ ರಡ್ಡು ಪಾತ್ರ ಡೊಂಬುಲಿದ ಮಾತಾ ಸರ್ವಶಕ್ತಿಲಿ ಅಡ್ಡ ಬರುವುದು ಅಂಚೆನೆ ನಮ್ಮ 22ನೇ ವರ್ಷದ ವಾರ್ಷಿಕ ಶ್ರೀನಾಡು ವೆಲ್ಫೇರ್ ಅಸೋಸಿಯೇಷನ್ ಪ್ರೋಗ್ರಾಮ್ಗೆ ಏನಾನು ಒಂದು ಗೆಸ್ಟ್ ಆದ ಲೆತ್ತಿನೇಗೆ ನಿಗಲೆ ಮಾತೆರೆಗೆ ಸುರುಟಾದ ಪ್ರೆಸಿಡೆಂಟ್ ಆರ್.ಕೆ. ಸುವರ್ಣರೆ ಇರೆಗೆ ಪ್ರಥಮವಾದ ಧನ್ಯವಾದ ಅಂಚೆನೆ ಇನ್ನಿತ ಗೆಸ್ಟ್ ಇತ್ತೆ ಅಗತ್ಯ ಅಗೋಲ್ ಮೋಹನ್ ದಾಸ್ ಶೆಟ್ಟಿ ಉಲ್ತೂರು ಸಿ.ಎಸ್. ರವೀಂದ್ರ ಶೆಟ್ಟಿ ಅಂಚೆನೆ ಎಂಕಲ್ನ ಆತ್ಮೀಯ ಮಿತ್ರರು ಸತೀಶ್ ಅಣ್ಣೆ ಉಳ್ಳೇರು ಅಂಚನೆ ರವೀಂದ್ರ ಶೆಟ್ಟಿ ಕೊಟ್ರಪಾಡಿ ಉಳ್ಳೇರು ಅಂಚನೆ ಪ್ರವೀಣಕ್ಕ ಉಳ್ಳೇರು ಅಂಚನೆ ಇನ್ನಿದ ರಡ್ಡು ಬಾರಿ ಪೊರ್ಲುದ ಸನ್ಮಾನ ಮೂರ್ತಿಲು ಸುಬ್ಬಣ್ಣೆಲ ಆನಂದ್ ಶೆಟ್ಟಿ ಎಕ್ಕಾರ್ ಮಗುಲ ವೇದಿಕೆ ಉಳ್ಳೇರು ಹಗಲೇನು ಅಂಚನೆ ನಮ್ಮ ಏನಾನು ಗೆಸ್ಟ್ ಆದ ಬಂದು ಲೆತ್ತಿನಾರು ನಮ್ಮ ಇಂದ್ರಾಳಿ ದಿವಾಕರಣ್ಣೆ ಆರೊಂದು ದಿವಾಕರಣ್ಣೆ ಎಂಚಿನಲ್ಲ ಒಂಜಿ ಪಂಡೆಡ ಅರೆಗೆ ಹತ್ತೊಂದು ಪಂಡೆಗೆ ಎಂಕಲೆ ಮನಸ್ಸು ಬರ್ಬೋದು ದೇವನಾರ್ನ ಚೇ ಮೋನೆ ತುವನೇ ಅರೆಗೆ ಓಲ ಬೊಡ್ಚಿನ ಪನ್ಪಿನ ಎಂಕಲೆ ಮನಸ್ಸು ಬರ್ಬೋದು ಇತ್ತೆ ನಾನು ಈಡೆ ಬರ್ನಾಗ ಬರೋದು ಮತ್ತು ಉದಯ ಕಡೆ ಕೇಂಡೆ ನಮ್ಮ ಶ್ರೀನಾಡ್ ವೆಲ್ಫೇರ್ ಪಣ್ಣಕ್ಕೆ ಹೆಂಚ ಅಂದ ಆರ್ಪಂಡೆ ಶ್ರೀನಾಡ್ ವೆಲ್ಫೇರ್ ಎಂಕಲ್ನ ಭಾರಿ ಕಿಂಜ ಬೊಕ್ಕ ಪಾಪದಗಲ್ನ ನಿಗಲ್ನ ಭಾರಿ ಕಿಂಜ ಬೊಕ್ಕ ಪಾಪದಗಲ್ನ ಹತ್ತು ನಿಗಲ್ನ ಭಾರಿ ಹೃದಯವಂತಿಗೆ ಬಾಕಿ ಮಸ್ತ್ ಮೋಕೆ ದೀಪಿನ ನಿಗಲ್ನ ಸಂಸ್ಥೆ ನಿಗಲ್ನ ದೇಪಂಡೆ ಪನ್ನಾಗ ಓಲ ಸಂಸ್ಥೆ ಹಿಡಿದು ಒಂದು 2 ವರ್ಷ ಇಜಿನ 3 ವರ್ಷ ಒಂದು ಅಧ್ಯಕ್ಷರು ಇಜಿನ 5 ವರ್ಷ ಜಾಸ್ತಿ ಅದು 22 ವರ್ಷದ ದಿಂಚಿ ಅಧ್ಯಕ್ಷರು ಇಂಚಿನ ಬೇಲೆ ಮಲ್ತೊಂದು ತೂವಾರೇಗಿ ನಿಗಲ ಈ ಸಭೆನ್ ತೂರು ಈ ಕೊರ್ತು ಲೇಟ್ ಆಂಡಲ್ಲ ನಿಗುಲು ಈ ಸಭೆಟ್ ಪ್ರತಿ ಮಸ್ತ್ ಶಿಸ್ತುಬದ್ಧ ಆದ ಕುಲೊಂದು ನಿಗುಲು ಈ ಕಾರ್ಯಕ್ರಮಕ್ಕೆ ಪ್ರೋತ್ಸಾಹ ಕೊರೊಂದು ಪನ್ನಾಗ ನೆತ್ತ ಪಿರಾವಡಿತ್ತಿನ ಅಧ್ಯಕ್ಷರು ನೆತ್ತ ಪಿರಾವಡಿತ್ತಿನ ಪೂರ ನಿಗಲ ಕಾರ್ಯಕಾರಿ ಸಮಿತಿ ಅಂಚನೆ ನಿಗುಲು ಮಲ್ಪುನ ಪೂರ ಬೇಲೆನು ತೂವನಗ ಬಾರಿ ಇಚ್ಛಿಸೋಡು 5ನೇ ವರ್ಷೋಡೆ ನಿಗುಲು ಕಚೇರಿ ಮಲ್ದೇರು ಪನ್ನಾಗ ನಿಗುಲು ನಿಜಾದ್ಲ ಪಾಪದಗುಲತ್ತು ನಿಗಲ್ಡ ಮಸ್ತ್ ಮಾತ ನಿಗುಲು ಪಾಪದಗುಲು ಪನ್ನಾಗ ಕೆಲವೆರಡು ಒಪ್ಪುಂಡು ಅಗುಲು ಕೊರ್ಪಿನ ಮನಸ್ಸು ಪೂಜಿ ನಿಗುಲು ಮಸ್ತ್ ಕೊರೊಂದು ಬರ್ಪಿನ ಅಗುಲು ಇತ್ತೆ ಎಕ್ಕಡ ದಿವಕರಣ್ಣೆ ಪಂಡೆ 2 ಜನಕ್ಕೆ ಸನ್ಮಾನ ಆಂಡು ಅಗುಲು ಸನ್ಮಾನ ಆಗುಲು ಒಂದು ಪಾಪದಗುಲು ಬಜ್ಜಿ ಮಸ್ತ್ ಕೆಲಸ ಮಲ್ಪುನಗುಲು ಕಿಂಜ ಉಂದೇಟು ಉದ್ದೇಡು ಮಲ್ಪುನಗುಲು ಮಾತ್ರ ಅಗಲ್ಡ ಆಜಿಡಲಾಗುಲು ಒಂಜಿ ಅಗಳ ಪೂರ ದುಡ್ಡನ್ನು ಒಟ್ಟು ಮಲ್ತದ್ದು ಸಂಸ್ಥೆಗೆ ಪನ್ನ ಕಚೇರಿಗೆ 1.5 ಲಕ್ಷದ ವಸ್ತುನ ಕೊಡ್ತೀರಿ ಪನ್ನಾಗ ಭಾರಿ ಹೆಮ್ಮೆ ಹಾಕೋದು ಅಂಚಿನ ಕಲೆಗೆ ನಮ್ಮ ಸನ್ಮಾನ ಮಲ್ತೊಂದು ಪೋಡು ಮಲ್ಪೋಡೆ ಅಂಚಿನ ಎಂಕಲ್ಲ ಐರೋಲಿ ತುಳುಕೂಟ ಬಂದು ಐರೋಲಿ ತುಳುಕೂಟ ಬಂದಾಗ ಎಂಕಲ್ಲ ಎದುರುಳ್ಳೆ ರವೀನ ಅಂಚನ್ ಮೇರೆ ಪತ್ರಕರ್ತೆ ಬಂದಾಗ ಎಂಕಲ್ಲ ಅದು ತುಳುಕೂಟದ ಫಸ್ಟ್ ಮೆಂಬರ್ ಎಂಕಲ್ಲ ಹರೀಶ್ ಪಡುಬಿದ್ರಿ ಯಾಪಲ ಪಂಡ್ರೆ ಉಂಡು ಆರ್ಲ ಪಡುಬಿದ್ರಿ ಮೇರ್ಲ ಪಡುಬಿದ್ರಿದಾರೆ ತುಳುಕೂಟ ಐರೋಲಿನ ಒಂದು ಪ್ಲಾಟ್ಫಾರ್ಮ್ ಕಂದಿನ ಪಣ್ಣಾಗ ಮೇರೆ ರವಿ ಅಂಚನ್ ಇನ್ನೇನು ಪನೋಡು ದೇ ಬಂದಾಗ ಆರು ಎದುರುಳ್ಳೇರು ತುಳುಕೂಟದ ಪಾತ್ರೆ ಬತ್ತನ್ನು ಐಕ್ ಬನ್ನಿ ಪೂರ ಏತ್ ಎಂಕಲ್ನಾದಾಗ ಪತ್ರಕರ್ತದ ಏತ್ ತುಳುಕೂಟನ ಆಯ್ನಾತ್ ಅಡ್ವರ್ಟೈಸ್ ಮಲ್ಪರಿಗೆ ಮಸ್ತ್ ಬೇರೆ ಸಹಾಯ ಮಲ್ತು ಕೊಡ್ತೀನಾರು ಬಂದಾಗ ಮೇರು ಅಂಚನೆ ಉಳ್ಳೇರು ಎದುರು ಅಂಚನೆ ನಿಗಲಲ್ಲ ಸಂಸ್ಥೆ ಭಾರಿ ಎಡ್ಡೆಡ್ ಕೆಲಸ ಮಲ್ತೊಂದು ಇಕ್ಕಿನೇಕ ದ್ಯಾ ಪಣ್ಣಾಗ ನೆಕ್ಕ ಅಂಚಿನ ಸಲಹೆಕಾರ ಉಳ್ಳೇರು ದಿವಕರಣ್ಣೆ ನಮ್ಮ ಓಲ್ಲ ಸೋಷಲ್ ಕೆಲಸ ಮಲ್ಪೊಡು ಪಣ್ಣಾಗ ಅಂಚನೆ ನಮಕ್ ಇತ್ತಿನ ನಮ್ಮ ಬೆನ್ಪ ಪತ್ತುವ ನಮ್ಮಡ ಕಾಸು ಬರ್ಕೊಂಡು ಕಾಸು ಬತ್ತಿ ಬೊಕ್ಕ ಕಾಸಿಗೆ ಅವಜಿ ಕಾಸು ಬತ್ತಿ ಬೊಕ್ಕ ಮನುಷ್ಯನ ಗುರ್ತಾವು ಸಮಾಜದ ಒಂದು ಗುರ್ತ ಅದು ಸಮಾಜಕ್ಕೆ ಹೆಂಚಿನಾಂಡ ಆಯ್ ಕೊರೋಡು ಆ ಕೊರ್ಪಿನ ಒಂಜಿ ಉದ್ದೇಶ ಬಂದಾಗ ಆಯ್ನಿ ಕೊರ್ನೇನೆ ವಸ್ತು ಪ್ರತಿವರೆಗ್ಲ ಪಾಪದಾಗಲೇಗ ಅಗಲೇಗ ಪೂರ ಅಗಲ ಮುಟ್ಟುದು ಅಗಲ್ನ ಇಂಚಿನ ಅಗಲ ಸುಖ ದುಃಖ ಇಂಚಿನ ಕಷ್ಟ ಉಂಡ ಅವೇ ನಮ್ಮ ಈ ಸಂಸ್ಥೆಡ ಅದು ನಮಗೆ ನಿರ್ಪ್ರದೇಶ ಹಾಕೊಂಡು ಅಂಚೆನೆ ನಮ್ಮ ಇತ್ತೆ ಏನು ಒಂದು ಉದ್ದೇಡುಲ್ಲೆ ಬಣ್ ಸಂಘ ಮೆಂಬರ್ಶಿಪ್ ಡ್ರೈವ್ದ ಆ ಮೆಂಬರ್ಶಿಪ್ ಡ್ರೈವ್ಡು ಇನಿ ಮೂಲ ಬಣ್ ಸಂಘದ ಕೆಲವು ಮೆಂಬರ್ ಉಪ್ಪೇರು ಇನ್ನು ಮೆಂಬರ್ ಆವಂದಿನ ಗುಳು ಆಂಡ ಅಗಲು ಮೆಂಬರ್ ಆವಲಿ ಐಟ್ಲ ಪಾಪದ ಗುಳುಲ್ಲೆರಡ ನಿಗಲ ರೀಜನ್ಗೆ ಪ್ರತಿ ವರ್ಷ 25,000 ಅಂಚೆನೆ 3 ವರ್ಷಕ್ಕೆ 75,000 ನಿಗಲಿಗೆ ಫ್ರೀ ಮೆಂಬರ್ಶಿಪ್ದ ಅಮೌಂಟ್ ಉಂಟು ಅಂಚಿನ ವರ್ಮ ರೀಜನ್ಗಳ ಉಂಟು ಮಾತ್ರ ನಿಗಲ ರೀಜನ್ಗಳ 75,000 ಅದ ನಿಗಲ ಎಲ್ಲ ಒರಿ ಮೆಂಬರ್ ಆತ ಇಡಲ್ಲ ಪಾಪದ ಗುಳು ಬೆತ್ತಗುಳು ಆತ ಇಡಲ್ಲ ಅಗುಲ್ಲ ಅವಲಿ ಅಂಚದಲ್ಲ ಇಜ್ಜಿ ಬನ್ನ ಒಂಜಿ ಮೆಂಬರ್ ಆಂಡ ಅಲ್ಪ 6 ಹತ್ತು 12 ವರ್ಷದ ಮಿತ್ತ ಜೋಕುಲು ನಿಗಲ್ ಮೀನು ಒಂಜಿ ಮೆಂಬರ್ ಆಗ್ತಿಲ್ಲ ಫ್ಯಾಮಿಲಿ ಮೆಂಬರ್ ಗೊಪ್ಪೋರಿಲ್ಲ ಅಂಚೆ ನೀವು 4 ಜನ ಉಳ್ಳಾಡ 4 ಜನ ಮೆಂಬರ್ ಆದ ನಮಗೆ ಏನಪ್ಪ ನಾಗ ಐತೆ ಬಣ್ ಸಂಗೋಡು ನಮ್ಮ ಮಸ್ತ್ ಮೆಂಬರ್ಶಿಪ್ ಕಮ್ಮಿ ಉಂಡು ನಮ್ಮ ಇನ್ನು ಮುಂಬೈಡ್ ಒಂಜಿ ಉಳ್ಳಾಡ ನಮ್ಮ ಮೆಂಬರ್ಶಿಪ್ ತೋಜಾಪೋಡ್ ಪನ್ನ ಈತ ನಮ್ಮ ಜನಸಂಖ್ಯೆ ಉಂಡು ಆ ಜನಸಂಖ್ಯೆ ಬತ್ತಂಡ ನಮ್ಮ ಓಲ ಕಾರ್ಯ ಕಚೇರಿ ಮಲ್ಪೊಲಿ ಪನೊಂದು ಎನ್ನ ಈ ರೆಡ್ ಪಾತ್ರೆ ಮುಕ್ತಾಯ ಮಲ್ತೊಂದು ನಿಗಲೇನು ಇಡೀ ಗೆಸ್ಟ್ ಆದ್ಲೇನೆ ಲೆತ್ತಿನೇಕ್ ಕೊಡೋರ ಎನ್ನ ಮನಪೂರ್ವಕ ಹೃದಯದ ಧನ್ಯವಾದ ಕೊಡೋದಿಲ್ಲ ಧನ್ಯವಾದ ಆಯ್ನ ಪಕ್ಕ ಸಭಾ ಕಾರ್ಯಕ್ರಮ ಮುಕ್ತಾಯ ಮಲ್ಪ ನನ್ನ
ಒರಿಜಿನ ಬಿನ್ನೇರೆಣ್ಣಗ ಪ್ರವೀಣಕ್ಕ ಏನಕ್ಕೆ ಪ್ರವೀಣಕ್ಕೆ ನಾನು ಎಕ್ಕಡೆ ಬಂಡೆ ಎಡ್ಡೆ ವಾಗ್ಮಿ ಆಂಡ ಇನ್ಯಾರಿಗೆ ಒಂಚೂರು ಸಮಯ ಕಡಿಮೆ ಕೊರೊಂದಿಲ್ಲ ಏನಕ್ಕೆ ಅರಿಗೆ ಆರಿನ್ನೇರಿ ಎಂಕ ಲಾಸ್ಟ್ ಬತ್ತಿನಡಕ್ಕೆ ಅನ್ನ ಪೂರ ಪಾತ್ಯರ್ನ ಬರೋ ಒರಿದು ಬೋಡೊಂದು ಪಾತ್ಯರ್ನ ಮಾತ್ಯರ್ಲ ಪಾತ್ಯರೇನು ಬನ್ವೇರು ಆಂಡ ಕರುಣಾಕರ್ ಕಾಪ ಎಕ್ಕಾಡು ದಿಂಚಿ ಇಶಾರ ಕೊರೊಂದಿಲ್ಲೇರು ಆ ಕಡೆ ಸಮಯ ಕೊರಡು ಆಯ್ನಾತ್ ಪಕ್ಕ ಕಾರ್ಯಕ್ರಮ ಮುಕ್ತಾಯ ದಯದಿದ್ದು ಬರ್ರಿ. ಒನಸದ ಕಡೆಕ್ ಅಲೆ ಬರ್ಪುಂಗೆ ತೆರಿಯೊನ್ಲೆ ಬಂದುಲೆ ಅಲೆತ್ತಾತು ರುಚಿಯ ಒನಸುಗು ಪೂಜಿಂದು ಇತ್ತೆ ಅನ್ಪೊನೊಂದುಲ್ಲೆ. ಈ ಗನಸಿರಿ ವೇದಿಕೆದ ಅಧ್ಯಕ್ಷರಾಯಿನ R.K. ಸುವರ್ಣರೆ ಅಂಚನೆಯನ್ನ ಮೋಕೆದ ಉದಯಕ್ಕ ಅಂಚನೆ ಮೂರು ಸೇರ್ದಿನ ಮಾತೆರೆಗಳ ತುಳುವಪ್ಪೆ ಜೋಕ್ಲೆಗಳ ಎನ್ನ ಉಡಲ್ದಿಂಜಿನ ಮೋಕೆದ ಸೊಲ್ಮೇಲು. ಈ ಗನಸಿರಿ ವೇದಿಕೆಡು ಇನಿ ಮಾನಾದಿಗೆದ ಮನೆಟ್ಟು ಮಸ್ತ್ ಜನ ಬಿನ್ನೇರು ಕುಲ್ದೇರು ಎನ್ನ ಮಾತ ಪಲೆಯಲ್ಲನ ನಡುಟ್ಟು ಏನಲ್ಲ ಕುಲ್ಲಾದು ಎನ್ನ ಮೋಕೆದ ಗೌರವ ಮಲ್ತಿನ ಈ ಸಂಘದ ಮಾತ ಪದುಕೆರೆಗಳ ಎನ್ನ ತೆರೆತಗ್ಗಾದ ಯಾನು ಸೊಲ್ಮೇಲನ್ನು ಸಂದೈತ ಮಲ್ತೊಂದುಲ್ಲೆ. ತುಳುನಾಡ ಆಚಾರ ವಿಚಾರ ಸಂಸ್ಕಾರ ಸಂಸ್ಕೃತಿ ಒರಿಯೋಡು ಮಲ್ಪಿನ ಮೆಲೆಟ್ಟು ಒಂದು ಅವೇತೋ ವರ್ಷೋಡ್ದು ದುಂಬು ನಮ್ಮ ವಿಠಲನ ಕೈಟ್ ಬಾರಿ ಪೊರ್ಲುಡು ಸತ್ಯಗಾದು ಪುನೈನ ಸತ್ಯದ ಸಿರಿನ ಪುದರೆಡು ಈ ಸಂಘ ಕಟಿಯರು ಇನ್ನು 22 ವರ್ಷದ నుంచి ಒಂದು ಅಧ್ಯಕ್ಷೆ ಪುಟುದು ಮದ್ಮೆ ಮಲ್ಪುರಡೆ ಮುಟ್ಟ ಒಂಜಿ ಪೊಣ್ಣ ಗಂಡ ಮದ್ಮೆಪಿನ ಪ್ರಾಯ ಮುಟ್ಟ ಒಂಜಿ ಅಧ್ಯಕ್ಷರು ಪುನನ್ ಪಂಡ ಆರ್ನ ಆ ತಾಳ್ಮೆ ಆರ್ನ ಪುರ್ಲ ಕಂಟದ ಒಂಜಿ ಒಡನಾಡ ಏತು ಪುಣುಂದು ಇನಿಯಾನು ತೆರಿಯೊಂಡೆ. ಇನಿ ಈ ಮಹಿಳಾ ವಿಭಾಗ ಒಪ್ಪಡು ಅತ್ ಜವನರ್ನ ವಿಭಾಗ ಒಪ್ಪಡು ಅವೇನ ಮಾತೆರೆಲ್ಲ ಪುರ್ಲುಡು ಪತೊಂದು ಪೋಪಿನ ಆತ ಕೆಪಾಸಿಟಿ ಆ R.K. ಸುವರ್ಣರಿಗೆ ಉಂಡುಂದಾಂಡ ದೇವೇರು ಅರಿಗೆ ನನಾತ ಆರೋಗ್ಯ ಕೊರ್ದು ನಮ್ಮ 2 ಜನ ವ್ಯಕ್ತಿಲು ಮೂರು ಶಕ್ತಿಯಾದುಲ್ಲೇರು ಒರಿ ಇಂದ್ರಾಳಿ ದಿವಾಕರಣ್ಣೆ ಬೊಕ್ಕೊಂಜಿ R.K. ಸುವರ್ಣೇರು ಮುಕುಲು ತನ್ನ ಪುದರು ಬೊಕ್ಕ ಅವಡು ಸಂಘದ ಪುದರು ದುಂಬು ಬರಡು ಮನ್ಪಿನ ನಿಟ್ಟಿಡು ಬೆನೊಂದಿತ್ತಿ ನಡೆದಾತ್ರ ಇನಿ ಈ ಸಂಘ 25ನೇ ವರ್ಷಗೂ ನನ್ನ 3 ವರ್ಷೋಡು ಬೊಕ್ಕ ಬರ್ರೆ ಉಂಡು. ಆನಿದ ದಿನ ಇಂದ್ರಾಳಿ ದಿವಾಕರಣ್ಣನ ಆ ಸಾರಥ್ಯಡು R.K. ಸುವರ್ಣ ಅಕ್ಷರಡು ಪೊರ್ಲುದ ಬೊಳ್ಳಿ ಪರ್ಬನು ಆಚರಣೆ ಮಲ್ಪಡು ಐಕೆಂಕುಲು ಮಾತ ಇಂಚೆನೆ ಬತ್ತದು ಈತ ಪೊರ್ಲುದ ಸಂಭ್ರಮವು ಎಂಕುಲು ಒಡನಾಡ ಪಂದು ಯಾನ್ ಈ ಪೊರ್ತುಡು ಪಂದುಲ್ಲೆ. ಸತೀಶಣ್ಣೆ ದುಂಬೆ ಪಂಡೇರು ಅಕ್ಕ ಚೂರು ಪಾತಿರಲಿ ಇರು ಕಡೆಕ್ ಪಾತಿರುಂದುಲ್ಲಾರು ಅಣ್ಣ ಯಾನಿನಿ ಅತಿಥಿಯಾದ ಬೈದಿನತ್ತು 10 ವರ್ಷದ ದುಂಬು ಇಂದೇ ವೇದಿಕೆಗೆ ಬಂದಾಗ ಯಾನೊಂಜಿ ಪರಪುನ ಬಾರದ ಲೆಕ್ಕತ್ತೆ ಇನಿ ಆ ನಡಪರೆ ಕಲ್ಪಾಯ ದಾಯ ಪಂಡ ಎಂಗ್ ಪಾತೆರೆಲ್ಲ ಗೊತ್ತುಜ್ಜಿ ಇಂದ್ರಾಳಿ ದಿವಾಕರಣ್ಣೆ ಏರ್ ಬಂದಲ್ಲ ಗೊತ್ತುಜ್ಜಿ ಜನಕ್ಲೆಂತೂ ನಾಗ ಒಂಚೂರು ಅಂಚಿಂಚಿ ಪೋಡಿಗೆ ಒಂದಿತ್ತುಂಡು ಆಂಡೆ ಇನ್ನು ಧೈರ್ಯಡು ಸಿರಿನ ಅಪ್ಪನ ಆಶೀರ್ವಾದೋಡು ಯಾನ್ ಮುಲ್ತು ಉಂಟುದು ಯಾನ್ ಪಾತೆರುವೆಂದಾಂಡ ಯಾನ್ ಈ ಸಿರಿನಾಡ ಸಂಗೋಗಿ ಯಾನು ಚಿರರುಣಿ ಅಂಚನೆ ಆಕಳು ಆನಿ ಕೊರ್ತಿನ ಒಂಜೊಂಜಿ ತಾಟಿದ ಪ್ರೋತ್ಸಾಹ ಇನಿ ಯಾನು ನಿಕಲ್ಲೇದೋಡು ಈತ ಧೈರ್ಯಡು ಪಾತೆರುಂದುಲ್ಲೆ ಕುಡರ ನಿಕಲೆಗೆ ತರೆತಗ್ಗ ಒಂದು ರಡ್ಡು ಅಯ್ಯನಕುಲೇರು ದುಂಬೆ ಪಂಡೇನಕಲು ಒಟ್ಟೊಟ್ಟುಗಾದು ಬಂದುಲು ಒಟ್ಟೊಟ್ಟು ಸನ್ಮಾನ ಸ್ವೀಕರಿಸ ಒಂದು ಸುಬ್ಬಣ್ಣ ಒಂಜೀರು ಕಲ್ಯಾಣದಯ್ಯ ಬೊಕ್ಕೊರಿ ಡೊಂಬಲಿದಯ್ಯ ಅಂಚನೆ ಆನಂದಣ್ಣೆಲ್ಲ ಸುಬ್ಬಣ್ಣಗಳ ಬಾರಿ ಪೊರ್ಲುದ ಕೊಡುಗೈದ ಅನಿಲ್ ನಿಕ್ಲಿಗಳು ಬಾರಿ ಪೊರ್ಲುದ ಪ್ರೋತ್ಸಾಹದ ಗೌರವ ಮಲ್ತರು ಮೊಕಲೆಗೆ ಅಭಿನಂದನೆ ಸಲ್ಲಿಸ ಒಂದು ನಿಕಲ ಈ ಸಂಘ ನನಾತ್ ಉತ್ತರೋತ್ತರ ಅಭಿವೃದ್ಧಿ ಆಡು 25ನೇ ವರ್ಷದ ಬೊಳ್ಳಿ ಪರ್ಬಗು ನನಾತ್ ಜನಕ್ಲೇನು ಸೇರಿಸಾದು ಊರೊರ್ಮೆ ಪುಗಾರ್ತೆನ ಈ ಸಂಘ ಪರಡೆಯೊಡು ಪಂದು ಎನ್ನ ರಡ್ಡು ಪಾತೆರನ್ನು ಯಾನ್ ಮುಗಿತಂದು ಬೊಳ್ಳಿ ಪರ್ಬಗು ಶುಭಾಶಯನು ಇತ್ತೇನೆ ಕೊರಿಯರು ಪ್ರವೀಣಕ್ಕ ಕೊರ್ಲು ಗಂಟೆದ ಪಾತೆರಿಯರು ಅರಿಗೆ ಕೃತಜ್ಞತೆ ಅರ್ಪಣೆ ಮಲ್ತದು ಯಾನು ಒಂಜಿ ಪ್ರಾರ್ಥನೆ ಮಲ್ದಿನ ಬಾಲೆಯನ್ನು ಬಿಡ್ದು ಬಿಡುತ್ತೆ ಕ್ಷಮಿಸಲಿ. ತ್ರಿಷಾ ಆಳ್ವ ದಯದೀದು ವೇದಿಕೆ ಬರ್ತದು ಪುಷ್ಪ ಗೌರವ ಸ್ವೀಕಾರ ಮಲ್ಪಡು. ಇಂದ್ರಾಳಿ ದಿವಾಕರ್ ಶೆಟ್ಟಡ ಪುಷ್ಪಗುಚ್ಛ ಸರಿ ಧನ್ಯವಾದ. ಇತ್ತೆ ಕೊನೆದಾದ ಸಿರಿನಾಡ ವೆಲ್ಫೇರ್ ಅಸೋಸಿಯೇಷನ್ದ 22ನೇ ವಾರ್ಷಿಕೋತ್ಸವದ ಸಮಾರಂಭದ ಅಧ್ಯಕ್ಷತೆ ವಹಿಸಿದ ಸಂಘದ ಅಧ್ಯಕ್ಷರಾಯಿನ ಶ್ರೀಯುತ R.K. ಸುವರ್ಣರು ತಮ್ಮ ಅಧ್ಯಕ್ಷೀಯ ಭಾಷಣ ಮಲ್ಪಡಬಾರ್ದು ವಿನಂತಿ. ಆರೋಗ್ಯ ಸರಿಜ್ಜಿ ಸ್ವರ ಬರೊಂದುಜ್ಜಿ ಅರ್ನ ಅಧ್ಯಕ್ಷ ಭಾಷಣವ್ರಿಗೆ 6 ಪನೊಂದುತ್ತಿನ ವಿಚಾರ ಇದೆ. ಸಿರಿನಾಡ ಸಂಘದ ಮಾತಾ ಸಂಘ ಸದಸ್ಯರನ್ನ ಮಹಿಳಾ ವಿಭಾಗದ ಯುವ ವಿಭಾಗದ
ಸಹಕಾರುಡು ಪೊರ್ಲುಕಂಟ ಕಾರ್ಯಕ್ರಮ ಆಡು ಸಂಘದ ಪರವಾದ ಅಧ್ಯಕ್ಷರ ನುಡಿಯೀತೆ ನಿಗಲಿ ಮಾತೆರ್ಲಾರು ಧನ್ಯವಾದ ಕೊರೊಂದುಲ್ಲೇರು ಅಂಚಾದು ಆರು ಸ್ವರಬತ್ತಿನದಾಗ ಇನಿತ ಪಾತೆರನ್ನು ಕೂಡ ಸಂಗೋಡಾರು ಎಲ್ಲೊಂಜಿ ಪನ್ನುವೇರು ಅಂಚಾದು ಅರ್ನ ಪಾತೆರನ್ನು ಯಾನೆ ಪನೊಂದುಲ್ಲೆ ಬೊಕ್ಕ ಕುಡಂಜಿವನ್ ಪೇರು ಬೈದಿನ ಬಿನ್ನೆರಿಗೆ ಕೃತಜ್ಞತೆಯನ್ನು ಅರ್ಪಣೆ ಸಂಘದ ವತಿಯಿಂದ ಅಂಚನೆ ನಿಗುಲ್ ಮಾತೆರ್ಲ ಬೈದೇರು ನಿಗಲಿಗ್ಲ ಅಧ್ಯಕ್ಷರನ್ನ ನಾವು ವಂದನೆಯನ್ನು ಮಲ್ತೊಂದು ಇತ್ತೆ ಈ ಕಾರ್ಯಕ್ರಮದ ಸಭಾಧ್ಯಕ್ಷತೆಯನ್ನು ವಹಿಸಿದ ಅಧ್ಯಕ್ಷರಿಗ್ಲ ಬೊಕ್ಕ ವೇದಿಕೆಡಿತ್ತಿನ ಮಾತಗಣ್ಯರಿಗ್ಲ ಸಿರಿನಾಡ ವೆಲ್ಫೇರ್ ಅಸೋಸಿಯೇಷನ್ ಪರವಾದ ಧನ್ಯವಾದ ಅಂಚನೆ ಪತ್ರಕರ್ತರಿಗಳ ಧನ್ಯವಾದ ಅಂಚನೆ ಸೇರ್ತಿನ ಮಾತೆರಿಗಳ ಧನ್ಯವಾದ ಅಂಚನೆ ಕರುಣಾಕರ್ ಕಾಪಡ ಕ್ಷಮೆ ಏನೊಂದು ಆಯ್ನಾತು ಪಕ್ಕ ಪಂಜುರ್ಲಿ ಪನ್ಪಿನ ಬಾರಿ ಪೊರ್ಲು ಗಂಟಿದ ನಾಟಕನು ಲಾಸ್ಟ್ ಮುಟ್ಟ ಒತ್ತುದು ತೂದು ಆ ಕಲಾವಿದರಿಗೆ ಪ್ರೋತ್ಸಾಹ ಕೊರಡು ಪಡೆದು ನಿಗಳ ರಡ್ಡು ಕೈಲ ಜೋಡಿಸದು ಕೇನೊಂದುಲ್ಲ ನಿಗಳು ಖಂಡಿತವಾದ ಅವೇನು ಮಲ್ಪುವರ ಪನ್ಪಿನ ವಿಶ್ವಾಸ ಎಕ್ಕೊಂಡು ಇನಿ ರಡ್ಡು ಪ್ರಕಟಣೆ ಒಂಜಿ 14 ತಾರೀಕು ಮಾರ್ಚಿಗೆ ನಮ್ಮ ಪರಿಟೆ ಇತ್ತಿನಂಚಿತ್ತಿನ ಮುಂಬ್ರ ಮಿತ್ರ ಭಜನಾ ಮಂಡಳಿದ ಶ್ರೀ ವಿಷ್ಣು ದೇವಸ್ಥಾನದ ವಾರ್ಷಿಕೋತ್ಸವ ಶನಿವಾರದಲ್ಲಿ ಕಾಂಡೆ ಸತ್ಯನಾರಾಯಣ ಪೂಜೆ ಉಂಡು ಮಧ್ಯಾಹ್ನಗೂ 1-1:30 ಗಂಟೆಗೆ ಶನಿದೇವರನ ಗ್ರಂಥಪಾರಾಯಣ ಉಂಡು ಬಯ್ಯಗ ಮಹಾರತಿ ಅಂಚನೆ ಮಹಾ ಅನ್ನ ಸಂತರ್ಪಣೆ ಜರುಗಿಸರುಂಡು ಅಂಚನೆ ಕುಡಜಿ ಪ್ರಕಟಣೆ ಎಲ್ಲ ಲೇವೆ ಭವಂಡು ಮೊಗಬೀರ ಮಹಾಜನ ಸೇವಾ ಸಂಘ ಬೊಗ್ವಡಿ ಹೋಬಳಿ ಅಗಲ್ನ ವಾರ್ಷಿಕೋತ್ಸವ ಉಂಡು 4 ಗಂಟೆಗೆ ಸರಿಯಾದ ನಮ್ಮ ಠಾಕೂರ್ ಹಾಲ್ದ ಬರೀ ದುಂಬಿ ಇತ್ತಿನಂಚಿಂದ ಲೇವೋ ಭವನ್ ಹಾಲ್ ದಯದೀದು ಈ 2 ಕಾರ್ಯಕ್ರಮಗಳು ಅನಿಗಳು ಉಪಸ್ಥಿತರಿದ್ದು ಇತ್ತದು ಸಹಕಾರ ಮಲ್ಕೊಡು ಪಡೆದು ಯಾನ 2 ಸಂಸದ ಪರವಾದ ನಿಗಳ್ದ ಕೇನುದಿಲ್ಲ ನಮಸ್ಕಾರ